ಮಾನಿ ಮಲ್ದೆಲೆ ಜೀವ ಕಾಪುನಾಗೇನ ಪಿಚಿಡು ವೃತ್ತಿ ಬಾರಿ ಮಲ್ಲಾವು ನಮ್ಮ ವೈದ್ಯರಿಂದ ಮನ್ ಪೇರು ಪಂಡಿತರಿಂದ ಮಾನದಾಂತೆನೆ ಸತ್ಯ ಪನೊಡು ವೈದ್ಯರದನಿ ಮರ್ದದ ಈ ಆಸ್ಪತ್ರೆ ನಮ್ಮ ಮಲ್ತಿನ ಇಂಜಿನಿಕ್ ಬಂಡ ಎಂಡ ದುಂಬು ಗಡಂಗುತ್ತಿಂದು ಅಪಗ ಮಾತ ಎನ್ನ ಗಡಂಗಡು ಗಂಗಸರವರ್ನಾಕ್ಲನ ಮಾತ ಸೈತ್ನಕ್ಲನ ಬುಡೆದ್ಯಲ್ಲು ಪರಕ್ಕೆ ಅನ್ನೊಂದು ಇತ್ತಿರ್ಗೆ ಈ ಕುಣದ ಆಸ್ಪತ್ರೆಗೆ ಪಾಡು ಆಸ್ಪತ್ರೆ ಐಕ ಅಕ್ಲನ ಪಾತೆರ ಪೊಟ್ಟಾರೆ ಅಲ್ಲಿಂದ ಇತ್ ಮಲ್ಲ ಕಟ್ಟದ್ ಪಾಡು ಇರ್ಲವರ ಇರ್ನವರ ಶ್ವಾಸಕೋಶದವರ ತೋಜಲೆ ಮುಲ್ಪ ಇರಗ ಪ್ಲಾಸ್ಟಿಕ್ ಅಂಶದ ಕೊರತೆ ಅಂಶ ಎರಾವರಿ ಅಂಜಿ ಆನ್ ಎರಾ ಒಂಜಿ ಪೊಣ್ಣಗು ಉಪದ್ರ ಮಲ್ತದೆ ದಾಯ್ತನ ಹೆಚ್ಚು ಕಮ್ಮಿ ಆದ ಕಡೆ ಕಾಯನ ಪತ್ತದು ಉಲಾಯ್ ಕುಲ್ಲದು ಗುದ್ದುನ ಗಾಯ ಪನ್ಪುನಿ ಓ ದೇವರೇ ದಾಯೆ ಈ ಮಿಂಚ ಮಲ್ತ ಅಪ್ಪ ದೇವೇರು ಪನ್ಪುನಿ ಓ ಮೂಜಿ ಕಾಸ್ತಾಯ ಮಲ್ಪುನ ಮತ ಈ ಮಲ್ತದ ಎಂಕ್ ಪನ್ಪತ್ತ ಯಾನೇಪ ಮಲ್ಪೇರು ಇನ್ನ ಶ್ವಾಸಕೋಶದ ನಮ್ಮ ಹೃದಯಗೂ ನೆತ್ತೇರು ಬರ್ಪುನ ಒಂಜಿ ನರಂಬು ಒಂಜಿ ñಕ್ಕೆ ಅವತ್ತೆ ಮುರಾನಿ ಅರೆಗ್ಗಲುಡುಲ್ಲ ಪಸೆ ಆಜಿನಗ ಉಲ್ಲ ಆಡಿಗೆ ಬೆಚ್ಚಾದ ñಕ್ಕೆ ಐನಾದಿ ಅಂಚ ಬರ್ಸಾರಿಯರ್ ಸುರಂಡತ ಉರೋನಿ ನೆತ್ತೇರು ಬಣ್ಣಗ ಜಾಗಜ್ಜಿ ಗೊತ್ತಾನ ಐಕ್ ದಾಲದ್ದಿ ರಡ್ಡು ಜನ ಅಲ್ಪ್ಲೆ ಒಂಜಿ ಕೊಟ್ಟು ಬತ್ತಂಬುದು ಐಕ್ ಕೆರೆತ್ತಿದ್ದು ಮುಸುಂಬಿ ಮುಸುಂಬಿ ಕೊಡ್ತಾನ ನಾವು ಅವ್ ನೆತ್ತಿರ್ ದಪ್ಪನಿಗೆ ಇಂಚ ಪುಂಟೇರೆ ಚೆಂಡು ಕೊಡ್ತಾನೆ ಇರ್ ತಿಂದಾರ ಮುಸುಂಬಿ ಎಂಕ್ಲ ಮಲ್ಪನಂಚಿನ ಪ್ರಯತ್ನನು ಎಂಕ್ಲ ಮಲ್ಪು ಅಣ್ಣ ಪ್ರತಿ ಒಂಜಿಲ ನಮ್ಮನ್ನು ಕಾಪುನಂಚಿನ ದೇವೇರ್ನ ಕೈಟುಪ್ಪು ನನ್ನ ಆಯುಷ್ಯ ಪನ್ಪುನವು ದೇವೇರು ಬರೆಪುನು ಗೊತ್ತಂಡತೆ ಪಂಡಿತೇರ್ ನಕಲು ಒರಿಯಾಗ ಹುಷಾರಿದ್ಯಂದ ಆಯನ ಹುಷಾರಿದ್ಯಂದ ಮಾತ ಗುಣ ಮಲ್ಪುನತ್ತನ್ನ ಒರೋನೆ ನೀರು ಬಣ್ಣಗ ಒರೋನೆ ಜಾಲ್ಗೆ ಬರ್ಪುನ ಬೊರ್ಚಿ ಬಣ್ಣದ ನಮ್ಮ ಕನಿ ಮಲ್ತದ ಎಂಚ ಕೊರ್ಪಣ ಅಂಚನೆ ಹುಷಾರಿದ್ಯಂದನಾಗ ಐಕ್ ಬೋಡಾಯಿನ ಒಂಜಿ ವಿಧಾನವನ್ನು ಮಲ್ತದ ಹುಷಾರಿದ್ಯಂದಾರನ ರೋಗವನ್ನು ದೂರ ಮಲ್ತದ ಕೊರ್ಪುನ ಮಾತ್ರ ಪಂಡಿತೇರ್ನ ಬೇಲೆ. Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. FS Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ವಾಣಿ ಬ್ರಹ್ಮನ ರಾಣಿ ಕೋಕಿಲವಾಣಿ ವಾಣಿ ಬ್ರಹ್ಮನ ರಾಣಿ ವಾಣಿ ವೀಣಾಪಾಣಿ ಕೊಡುಮತಿ ನಿರತ ಕಲ್ಯಾಣಿ ಕೊಡುಮತಿ ನಿರತ ಕಲ್ಯಾಣಿ ವಾಣಿ ಬ್ರಹ್ಮನ ರಾಣಿ ಕಲ್ಯಾಣಿ ವಾಣಿ ಬ್ರಹ್ಮನ ರಾಣಿ ಕೋಕಿಲ ವಾಣಿ ಸುಗುಣ ಶ್ರೇಣಿ ವೀಣ ಮೊಗಸಿಯ ಕಬ್ಬಮಿದ ಆಳುಗೆಯ ನೀನಿ ಸರೀಸಬೇಣಿ ಮೊಗಸಿಯ ಕಬ್ಬಮಿದ ರುದ್ರಾಣಿ ಸಂಪೂರ್ಣತೆಯ ನೆಸಗುವ ತೆರದಿ ಶರ್ವಾಣಿ ರುದ್ರಾಣಿ ಸಂಪೂರ್ಣತೆಯ ನೆಸಗುವ ತೆರದಿ ಶರ್ವಾಣಿ ವಾಣಿ ಬ್ರಹ್ಮನ ರಾಣಿ ಕೋಕಿಲವಾಣಿ ಸುಗುಣ ಶ್ರೇಣಿ ವೀಣಾಪಾಣಿ ಕೊಡುಮತಿ ನಿರತ ಕಲ್ಯಾಣಿ ವಾಣಿ ಬ್ರಹ್ಮನ ರಾಣಿ ಕಲ್ಯಾಣಿ. ಎನ್ನ ಬೊಲಪೂತಾಂತಿ ಊರುಂಡ ನನ್ನ ಜಾತ್ರೆ ಕೋಲ ನಡಪುಂಡ ಎನ್ನ ಪೊಲಪೂತಾಂತಿ ಊರುಂಡ ನನ್ನ ಜಾತ್ರೆ ಕೋಲ ನಡಪುಂಡ ಅವಳುಲ್ಲೇ ಸತ್ಯ ಸಂಕಪ್ಪೆ ಎನ್ನ ಪೊಲಪೂತಾಂತಿ ಊರುಂಡ ನನ್ನ ಜಾತ್ರೆ ಕೋಲ ನಡಪುಂಡ ಅವಳುಲ್ಲೇ ಸತ್ಯ ಸಂಕಪ್ಪೆ ನಮಸ್ಕಾರ ಇಜ್ಜಿ ಸಂಕಬೈಲ್ದ ಸಂಕಪ್ಪೆ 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 ಸಂಕಬಾಲಿ ಸಂಕಬಾಲತ್ತಿ ಸಂಕಪ್ಪೆ ಸಂತೆ ಓಲೆ ಇಪ್ಪಾಡು ನಮ್ಮ ಅಲ್ಪ ಉಲ್ಲ ಸಂತೆ ಸಂಕಪ್ಪೆ ಸಂತೆ ಬಜಿ ಸಂತೆ ಸಂಕಪ್ಪೆ ಸಂತೆ ಸಂತೆ ಇತ್ತಿನ ಅಲ್ಪ ಸಂಕಪ್ಪೆ ಉಲ್ಲಿ ಪುಗ್ಗೆದ ಬೇರ ಪುಗ್ಗೆ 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 ಒತ್ತುಲೆ ಪುಗ್ಗೆನ ಒತ್ತುಲೆ ಪುಗ್ಗೆದ ಪುಟಾವನೊಂದು ಗೊತ್ತುಂಡು ಉಪ್ಪು ದಕ್ಕುಡು ಪುಡ ಉಪ್ಪು ದಕ್ಕುಡು ಪುಡ ಉಂಡು ಪುಗ್ಗೆ ಬಂಡ ಬೊರ್ಚನ್ನ ಎತ್ತಲನ್ನು ಅಕ್ಷರನ ಒತ್ತುಲೆ ಬನ್ನಿ ಒಂಚೂರು ತರೆಟ್ಟು ಗುಬ್ಬಿ ಬೋಡು ಪುಗ್ಗೆ ಗುಬ್ಬಿ ಬೋಡಿಯೇ ಬುದ್ಧಿ ಬುದ್ಧಿ ಆಂಡೆ ಗಾಳಿ ಮಲ್ಲೆ ಪುಂಡು ಐಕ ಪುಗ್ಗೆ ಅನ್ ಅನ್ಪುಂಡು ಎಂಕಲ್ ಅಲ್ಪ ಪುಗ್ಗೆ ಅನ್ ಅನ್ಪುಂಡು ನಿಕಲ್ ಅಲ್ಪ ಅನ್ಪೇರು ಅಂಚೆ ಬೊಕ ಎಂಚಿನ ಇದೇ ಜಾನ ಎಂಜಿನ ಪಿಲಿಕುಲರ್ದು ಬತ್ತನ ಮಂಗದ ಲೆಕ್ಕ ತೋಜುವೆನ ಅಂಚ ಪಂಡ್ರೆ ಅಂಚ ಆಂಡಲ ಸಂತೆದ ಸಂಕಪ್ಪೆ ಓಳು ಜಾತ್ರೆ ಆವಡು ಓಳು ಅಂಕ ಆವಡು ಓಳು ಆಯನ ಆವಡು ಓಳು ನೇಮ ಆವಡು ಓಳು ಕೋಲ ಆವಡು ನಮ್ಮ ಸಂತೆ ಉಂಡು ಒಂದು ಪರಂಪರೆ ಹಿಡಿದು ಬತ್ತನೋ ಸಂತೆ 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 ಬಂಡ ಎನ್ನ ಅಮ್ಮೇರು ಚರ್ಮುರಿ ಮಂತು ಆಟದ ಅಲ್ಪ ಅವರ ಚರ್ಮುರಿ ಮಾರುವಂತೆ ಎನ್ನ ಅಜ್ಜಿ ಒಂಜಿ ನಿಕ್ಕಲ ಬಾರಿ ಯಾರು ದುಂಬು ಅಲ್ಪ ಪುರಭವನದ ಎದುರು ಕಡ್ಲೆ ಮಾರಂತ ಇರುತ್ತೆ ಅವು ಎನ್ನ ಅಮ್ಮೇರ್ನ ಪೊಯ್ಯಡ್ ಬೆಚ್ಚ ಅಂತ ಮಾರಂತ ಅಂಚ ಎಂಕಲ್ನ ವಂಶನೇ ಇದಕ್ಕೆ ಬೋಡಾದು ಓ ಜಾತ್ರೆಗೆ ಬೋಡಾದು ಎಂಕಲ್ನ ವಂಶನೇ ತರೆತ್ತನ ವಂಶ ಅಂಚ ಆ ಪುಗ್ಗೆದ ಬೇರಬರ ಲಾಯಕ್ ಸ್ವಾಮಿ. ಕೆಲವರ ಮಾತ್ರ ದಾನೆ ಹಾಪುಂಡು ಗೊತ್ತಾಪುಜಿ. ಪುಗ್ಗೆ ಕೆಲವು ಜೋಕುಲು ಕೊನಪ್ಪ ಕೊನೋದು ಅಮ್ಮೆ ಬರ್ಪೇರಿಂದ ನಮ್ಮ ಕಾತಲೆ ಕಣೆ ಪುಗ್ಗೆ ಲಜ್ಜಿ ಬಾಲೆ ಲಜ್ಜಿ ಅಂಚ ಹಾಪುಂಡು. ಕೆಲವರ ಎಡ್ಡೆಂತ್ರ ಅಮ್ಮನಕ್ಲು ಬರ್ತದೆ ಪಣವು ಕೊರ್ದು ಪೋಪೇರು ಆಂಡೆ ಅಂಚೆ ಜೋಕುಲೆಗಂತೂ ಬಾರಿ ಮುಟ್ಟ ಅಂದ್ ಲೆಕ್ಕ ಯಾನು ಅಂಡ ಒಂಜಿ ಪನ್ಪುಣಿ ಪತ್ತನಾಜೇರ್ದು ಬೊಕ್ಕ ದಾಲಜ್ಜತ್ತ ಬೊಕ್ಕ ಪುಗ್ಗೆಡ್ ದಾಲಜ್ಜತ್ತು ಜಾತ್ರೆ ದಾಲಜ್ಜತ್ತ ಅವನಿ ಪುಗ್ಗೆಡ್ ದಾದ ಇಪ್ಪುಣ ಪುಗ್ಗೆಡ್ ನಾಳು ಬಿತ್ತು ದಾಲ ದಕ್ಕಂಡ ಇಪ್ಪು ಬೊಕ್ಕ ಅಂಜಿನ ಪುಣಿ ಐದೊಕ್ಕ ಕೂಲಿ ಬೇಲೆ ಬೋಪುನ ಅಲ್ಪ ಮುಲ್ಪ ಅಂದು ಓ ಪತ್ತನಾಜೆ ಕರೆಂಟ್ ಕೂಲಿ ಬೇನೆ ಕೂಲಿ ಬೇನೆ ಎತ್ತ ಮಾರ್ಯಾರ ಕೂಲಿ ಬೇಲೆಗೆ ಗೊಬ್ಬರ ತುಂಬಾರ್ನ ಕಲ್ಲು ಮಣ್ಣು ಪೊಯ್ಯಪುರ ತುಂಬರ ಬೋಪುನಿ ಅಂದಪ್ಪ ಅಲ್ಲ ಇತ್ತ ದುಂಬುದ ಲೆಕ್ಕ ತಾನೇ ಗೊತ್ತಿಜ್ಜು ಮಾರಿರೆ ಬೆನಿಯಾರಲ ಹೌದಾನೆ ಅವು ಇತ್ತೊಂಜಿ ಸುಮಾರು ಜಡ ಜಡ ಅತ್ತಿ ಜಡ ಅಂಚಾಪುಜಿ ಅಣ್ಣ ಮುರಾನಿ ಬೊಕ್ಕ ದಾದ ಗೊತ್ತಿಜ್ಜಿ ಒಂಜಿ 15 20 ದಿನ ಒಂಜಿ ನಮ್ಮ ಒಂಚೂರು ಎಡತ್ತ ಬರಿಟ್ಟು ತಿಗಲೆ ಬೇನೆ ಅಂದು ಅಂದು ಅವು ಎಂಚಿನ ಕಂತಲೆ ಕಾಪುಣಿ ಎಂಜಿನ ಕಜಿಪಿನಿ ಕಜಿಪು ಎಟ್ಟಿ ಆಂಡ ಎನ್ನ ಇಲ್ಲದಕ್ಕಲು ಪನ್ಪುಣಿ ಈರಾಯಿನಿಕ್ಕೋರ ಪಂಡಿತರ ನಡೆ ಬೋಲೆ ಪಂಡಿತರ ನಡೆ ಬೋಲೆ ಅಂದ ಇಲ್ಲದಕ್ಕಲು ಪನ್ನಾಗಲ ಬೇಜಾರಾಪುಣ ಮಾರ ಅಕ್ಕಲು ಬುಕ್ಕಾನ ನೀರು ವಾಡ್ರ ಶುರು ಮಲ್ಪೆ ಪಂಡಿತರ ನಡೆ ಪೋಯ ಪಂಡಿತರ ನಡೆ ಪೋನಾಗ ಅಕಲು ನನ್ನ ಒಂಜಿ ತುದ್ದದ ಪಟ್ಟಿ ಈರ್ನ ನೆತ್ತೇರ್ ಪರೀಕ್ಷೆ ಮಲ್ಪಲೆ ಈರ್ನ ಉಲಾಯ್ದ ಕರ್ಲನ್ ಪರೀಕ್ಷೆ ಮಲ್ಪಲೆ ಈರ್ನ ಹೃದಯನ ಬಿಚ್ಚಾಲೆ ಈರ್ನ ಬಂಜಿನ ಭಾಗ ಅಲ್ಪಲೆ ಪಕ್ಕಡೆ ಜನ ಅಕ್ಲೆಗಳ ಪಾಪ ಕಲ್ತನ ಉಬ್ರ ಬರಡ್ಚ ವಾಯು ಪ್ರಕೋಪ ವಾಯು ಪ್ರಕೋಪ ವಾಯುದ ದೋಸಡು ನಮಕ ವಾರ ಇಡೀ ಕೈಯಪತುಳ್ಳ ಉಂದುವೆ ಉಷ್ಣದೇನೆ ತಿನ್ಪುಂಡು ನಮ ಬೊಕ ಮುಲ್ತಿಗಲವೇ ನಾವಂದ ಕುಲ್ಲುವ ಅಂಚಂದಿತ್ತ ಕೋಡೆ ಮಗಲ್ ನೆರಿಯರ ಸುಮಲ್ತಲ್ ಅಪ್ಪ ಎಂಚಿನಂಡ್ಲಾವಡು ಈರ ಪೋದು ಬಲೆ ಪಂಡಿತ ಅಂದು ಒಂಜಿ ಪೋದು ಬಲೆ ಈರು ಪೊಕ್ಕಡಿ ಜಂದ ವೈದ್ಯಕೀಯ ಕಲ್ಪಂದ ಈರು ಮಲ್ಲ ವೈದ್ಯ ಅಪ್ಪನ ಒಚ್ಚಿ ಮರ್ದು ಪೋದು ಬಲೆ ಅಂಚಾದ ಪೋಯ್ಜಿನ ಸಂತೆ ಉಂಡು ದಾಲೇಜ್ ಬೊಕ ಮಲ್ಲ ಜಾತ್ರೆ ಪುರ ಒಳ್ಳೆಜ್ಜಿತ್ತೆ ಅಂಚ ಬೊಕ ದುಂಬುದ ಲೆಕ್ಕ ಇತ್ತೆ ಬೇರಲ ಆಪುಜಿ 15 ಕಾಣ್ಲ ಇತ್ತೆ ಪುರ ಉಂಡತೆ ಕುಲ್ಲಿನ ಅಲ್ಪಡ್ದೆ ಪುರ ತರ್ಪುಡವನ ವ್ಯವಸ್ಥೆ ಬರ್ತದೆ ನಮ್ಮೆಕ್ಕ ಪುರ ಮಲ್ಲ ಬೇರಜ್ಜಿ ಮಲ್ಲಜ್ಜಿ ಒಯ್ಕಲ ಯಾನೋರ ಅಂಪನಗಟ್ಟೆ ಮುಟ್ಟಬಹುದು ಏನ ಬಲಬಹುದಾತಿ ಊರುಂಡ ನನ್ನ ಜಾತ್ರೆ ಕೋಲ ನಡಪುಂಡ ಸಂತ ಸಂಕಪ್ಪೆ ಸಂತ ಸಂಕಪ್ಪೆ ಮಾನಿ ಮಲ್ದೆಲೆ ಜೀವ ಕಾಪುನಾಗೇನ ಬಿಚ್ಚಿಡು ಆ ಪೂಜಾನೆ ಪರಮೇಶ್ವರಿ ಪರಮೇಶ್ವರಿ ಉದರಡಿಗೆ ಮಾನದಾತೇನೆ ಸತ್ಯ ಪನೊಡು ವೈದ್ಯರದನಿ ಮಾನದಾತೇನೆ ಸತ್ಯ ಪನೊಡು ವೈದ್ಯರದು ಪರಮೇಶ್ವರಿ ಸರ್ವಮಂಗಳ ಮಾಂಗಲ್ಯೆ ಶಿವೇ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಜಯ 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 ಜಯ. ಎಂಚಿನಿ ದೇವಿ ಪ್ರತ್ಯಕ್ಷ ಯಾನು ದೇವಿರ್ನ ಪರಮ ಭಕ್ತಿ ಅಂಚಂದೆ ವೃತ್ತಿ ಬಾರಿ ಮಲ್ಲಾವು ನಮ್ಮ ವೈದ್ಯರಿಂದ ಮನ್ ಪೇರು ಪಂಡಿತರಿಂದ ವೈದ್ಯ ಮಂಡ ನಮ್ಮ ಅಂಚಿಂಚಿನ ವೈದ್ಯತ್ತು ಹೃದ್ರೋಗ ತಜ್ಞೆ ಹೃದ್ರೋಗ ತಜ್ಞೆ ಗೊತ್ತಣ್ಣ. ಹೃದ್ರೋಗ ಮನ್ಪುಂಡೆ ಪಣ್ಣಗನೆ ಅವು ತಿಗಲೆ ಬೆಳೆತು ಬಿದ್ದಾಯಿ ಹೃದ್ರೋಗ ತಜ್ಞೆ ಇರ್ನ ತಿಗಲೆಡು ಎಂಚಿನ ಮಾತ ಸಮಸ್ಯೆ ನಮ್ಮ ಸರಿ ಮಲ್ಪ ಇರ್ನಂದ ತೊಂಜಿ ಪಾತೆರೋಗ ಬಂಡನೆ ಎಂಕ್ ಒಡೆ ಮುಟ್ಟ ಬಂಡವರಿ ಪಾತೆರ್ನ ಸ್ವರಕ್ಕೆ ಉಳಾಯ್ಡಿ ಎಂಚಿನ ಉಂಡು ಗೊತ್ತಾಪುಂಡ ಆ ಪಂಡ ನಮ್ಮ ಆತ ಅನುಭವ ಬೇರೆ ಮುಲ್ಪ ಕಲ್ತನತ್ಯಾನೆ ಯಾನು ಮುಲ್ಪತ್ತು ಉಡುಪಿಡಿ ಕಲ್ತನೆ ಮೂಳು ಬುಡ್ಚಿಂದ ಅಪಗ ವ್ಯವಸ್ಥೆ ಇದ್ದಾನೆ ಮುಲ್ಪ ಅಲ್ಪನೆ ಇತ್ತೆ ಅಂಚ ಅಲ್ಪ ಕಲ್ತದೆ ಇತ್ತೆ ನಮ್ಮ ಬಾರಿ ಒಂಜಿ ಇತ್ತೆ ಊರುಡು ಬಾರಿ ಪ್ರಚಾರ ಉಳ್ಳೆ ಬೇರೆ ಎಂಕ್ ಮಾತ ಇತ್ತೆ ಅಪಗ ಪಗ ಬತ್ತರ ಮತ್ತೆ ನಮ್ಮ ಮುಲ್ಪ ಪಾತೆರೆ ತಿಕ್ಕುನು ಬಾರಿ ಕಷ್ಟ. ಮೂಜಿ ದಿನಕ್ಕೂ ದುಂಬು ಬತ್ತದ ಮುಲ್ಪ ಬರೆಪಾದ ಬೋರ್ಡ್ ಜನ ದಿಲ್ಲ ಪೊಕ್ಕಡೆಲ್ಲ ಬರೆಪ್ಪ ಸತ್ಯ ಸತ್ಯ ಬುಕ್ಕ ದಯ ಗೊತ್ತುಂಡಿ ಇತ್ತೆ ತುಳಿ ಪುರ್ಸೋತನ ಪಕ್ಕ ಬತ್ತಿಡೆ ಪಕ್ಕ ಮರ್ದು ಗಡಪು ಕೊರ್ದು ಗಡಪುನ ದಾಯ್ತಾನ್ ಪೇರು ಏರಿಯಾ ಪಂಡಿತಾಗ ಜನನೇ ಪುರ್ಸೋತುಳ್ಳಿ ಒಂಜಿ ನರ ನಾಯಿಲ ಮುಸುಚಿ ತೋಜೋಡಿ ಏ ಪೋಂಡಲ್ ತಿಕ್ಕು ಯಾನ್ ಬೋತು ಮಾತ್ರ ಎತ್ತೊಂದು ಬತ್ತೇನ್ ಅವೇನು ಮೂಜಿ ದಿನೊಟ್ಟು ಕಾಪದು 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 ಕಡೇ ಕಾಯನ ಉಲಾಯಿ ಬುಡ್ನ ಎಂಜಿನ ಅನ್ಬನು ಬಾ ಅದು ಎಂಚಿನ ಮಾರೆ ಒಂಜಿ ಗಲಿಗೆ ಪುರ್ಸೋತು ಮೂಜಿ ದಿನಕ್ಕೂ ದುಂಬು ಬರೆ ಪೋಡು ಮುಲ್ಪಡ್ದತ್ತು ಪಿದಾಯಿರೋಡ್ದು ಮಾತ ಬರ್ಪೇರು ಆರು ಬಾರಿ ಆರು ಭಯಂಕರ ನರ ನಾನು ಒಂಜಿ ಸತ್ಯ ಗೊತ್ತುಂಡೆ ಅಣ್ಣ ನರಮ್ಮನ ಬಾಯಿದ ಪ್ರಚಾರ ಉಂಡತಿ ಬಾಯಿದ ಪ್ರಚಾರ ಮಲ್ಲ ಪ್ರಚಾರ ಈ ಪ್ರಪಂಚೋಡು ಬೇತೆದ್ದಿ ಈರ್ ಏತೆ ಬರೆದು ಮಾಡ್ಲಿ ಈರ್ ಏತೆ ಮಲ್ಲ ಪತ್ತು ಪತ್ತೆ ತಲ್ಪ ಈತ ಮಲ್ಲ ಬರೆಪ್ಪ ತಲ್ಪ ಉಂತಾಲಿ ಆ ಹಿಡ್ದು ಹೆಚ್ಚ ನಾಲ ಹಿಡ್ದು ನಾಲ ಈ ಕೆಬಿ ಕೆಬಿ ಪೋಪುಂಡತಿ ಐತಾತ್ ಮಲ್ಲ ಪ್ರಚಾರ ಬೇತೆ ಎಡ್ಡೆನ ಆತ ಹಾಲಿನಿ ಮುಟ್ಟ ನಮ್ಮ ಮಲ್ತೀಜ ದಾಯ ಪಂಡು ನೋಡಿತೆ ವೈದ್ಯೋ ನಾರಾಯಣೋ ಹರಿ ಎಂದು ತೇರಿ ನಕಲು ಪಂಡಿ ಪಂಡ ಮರ್ದು ಕೊರ್ಪು ನಕಲು ಎಂಚ ಪಂಡ ದೇವೇರ್ ಲೆಕ್ಕ ಬುಡೆದ್ದಿಡ ಸತ್ಯ ಬನ್ನೇರವಲ್ಲಿ ವೈದ್ಯಡ ಸುಳ್ಳು ಬನ್ನೇರವಲ್ಲಿ ದಯ ಗೊತ್ತುಂಡಿ ಬುಡೆದ್ದಿಡ ಸತ್ಯ ಬಣ್ಣ ದಂಡ ಮೇಡ ಮನದ ಕಿಸೆಟ್ಟು ದಾಲಪ್ಪ ಅಂದ ಅವೇ ವೈದ್ಯಡ ಸುಳ್ಳು ಬಣ್ಣ ದಂಡ ಮೇಡ ಜುವನೆಪ್ಪ ಅಂದ ಬಗ ನಮ್ಮ ಒಂಜಿ ವೈದ್ಯರ್ಡ ಬುಕ್ಕೊಂಜಿ ನ್ಯಾಯಾಧೀಶರ ನಕಲ್ಡ ಅಂದು ನ್ಯಾಯಾಧೀಶರ ನಕಲ್ಡ ಇನ್ನು ಮುಕ್ಕುಲ್ಡ ಮಾತ ಸುಳ್ಳು ಬನ್ನೇರ ಬಲ್ಲಿ ದಯ ಬಲ್ಲಿ ಅವಳು ಮಾನ ಒಕ್ಕ ಮಾನ ಮರ್ಯಾದೆ ಮಾತಾ ಬಿಡೋಡು ಗೊತ್ತನ ಈ ರೀತಿ ಕೆಲವು ಉಪ್ಪೇರು ಇಂಚ ನೆಟೆ ಮತ ಬನ್ನೇರ ಬಾ ಅಂದು ವಿಷಯ ಅಂದು ನೆಟೆ ಮಾತ ಬೀರೌಡಿ ನೆಟಿ ಸುಡೆತ್ತ ಬರಿತೆ ಮತ ದಾಯ್ತಲ್ಲ ಗಾಯ ಅದ ಇಂಚಿನಲ್ಲ ಆದಿತ್ತನ ಬರಿತಾಡ ಪನಿಯರ ಆಚಿಗೆ ಆಪುಂಡು ಅಂಚಂದ ಪಂಡಿತೇರ್ನಲ್ಪ ಪಂಡಿಜಿನ ಎಂಜಿನ ಅಲ್ಪ ಎಂಕ್ಲ ತೂವರ್ಚ ಎಂಕ್ಲ ಎಂಕ್ಲ ಮಾನ ಮರ್ಯಾದೆ ಬುಡೋಡು ಆಪುನ ಎಂಕ್ಲ ಬೊಕ ಆ ಎಂಚ ದೇರ್ತೋಜನ ಎಂಕ್ಲ ತೂವಂದ ಆಪುನ ಎಂಕನ ಆಚಿಗೆ ಆಪುನ ತೂವಂದ ಕರ್ತವ್ಯಂ ಕರ್ತವ್ಯಂ ದೈವಮಾಂತಿಕಂ ಬೊಕ ರಾಮದೇವರೇ ವಿಶ್ವಾಮಿತ್ರರ ಬನ್ನೆ ವಿಶ್ವಾಮಿತ್ರ ರಾಮ ಎರಡಲ್ಲ ಪನ್ನಡು ವಿಷಯ ಅಂದತ ಅಂದತೆ ಅಂಚಾದ ಪುನಗ ಕರ್ತವ್ಯ ಪಂಡ ದೇವೇರು ಬೇರೆ ನನಂಜಿ ಗೊತ್ತುಂಡೆಲ್ಲ ದೇವೇರು ತೆಲಿಪುನೆ ಏಪ ಮಾತಾಗೆ ಗೊತ್ತುಂಡೆ ದೇವೇರು ತೆಲಿಪುನ ಕೆಲವು ಗಳಿಗೆ ಜಾಗಲುಲ್ಲ ಒಂಜಿ ಜೋಕುಲು ಜೋಕುಲು ಲಡೈ ಮಲ್ತೊನ್ನುಗೆ ಆಪೆದೆ ಆ ಜಾಗ ಎನ್ನಾವು ಎನ್ನಾವು ಅಮ್ಮೇರು ಎಂಕ ಬುಡ್ದು ಬರ್ತೇರು ಎನ್ನಾವು ಇಂಚಿದೆನ್ನ ಆಪಗ ದೇವೇರು ಮಿತ್ತುಂತ ತಿಳಿಪು ಓ ಬುಜಿಗಾಸ್ತಾಯ ಇಡೀ ಪ್ರಪಂಚನೇ ಎನ್ನಾವು ನಿನ್ನ ಈತ ಗೆಳದ ಜಾಗ ಎನ್ನೆನ್ನ ಪನ್ಪತ್ತ ದಾಯಿ ದೇವೇರು ತಿಳಿಪು ನನ್ನವರ ದೇವೇರು ತಿಳಿಪುನ ಏಪ ಗೊತ್ತುಂಡೆ ಎಂಕ್ಲತೆ ಪಂಡಿತರು ವೈದ್ಯರ ನಕಲು ಮತ್ತೆ ಉಳ್ಳತೆ ಎಂಕ್ಲತೆ ಒಂಜಿ ಏರಾನ್ಲ ರೋಗಿ ಬತ್ತಿ ಒಟ್ಟಿಗೆ ಓ ಮುರಿಯೋ ಮುರಿಯೋ ಬುಲ್ತೊಂದು ಪೇರು ಬುಲ್ಪುನಗೆ ಎಂಕ್ಲವನ ಬುಲ್ಪಡ್ಚಿ ಬುಲ್ಪಡ್ಚಿ ಯಾನುಲ್ಲಿ ಯಾನ್ ಬದುಕ ಬೆಂದಿ ಯಾನ್ ಬದುಕಬೆ ಉಳ್ಪಡ್ತೀರಿ ಯಾನ್ ಬದುಕಬೆ ಅಪ್ಪಗ ದೇವೇರು ತಿಳಿಪವನಿಗೆ ನಿನ್ನನೇ ಬದುಕವ್ ಯಾನು ಮಗ ಈ ಆಯನೆಂಜಿ ನೀನು ಬದುಕವನು ಅಂಡ ಎಂಕ್ಲವ್ ಧೈರ್ಯ ಕೊರ್ಪು ನಿಮ್ ಬೇರೆ ಧೈರ್ಯ ಕೊರ್ಪುನು ಬುಕ್ಕ ನನ್ನೊಂಜಿ ಗೊತ್ತು ನೇರಿಗೆ ಬುಕ್ಕೋರ ದೇವೇರು ತಿಳಿಪುನೇಪ ಅವು ವಿಶೇಷ ಪುಣೆ ಎರಾವರಿ ಅಂಜಿ ಆನ್ ಎರಾ ಒಂಜಿ ಪೊನ್ನಾಗ ಉಪದ್ರ ಮಲ್ತದೆ ದಾಯ್ತನ ಹೆಚ್ಚು ಕಮ್ಮಿ ಆದ ಕಡೆ ಕಾಯನ ಪತ್ತದು ಉಲಾಯಿ ಕುಲ್ಲದು ಗುದ್ದುನ ಗಾಯ ಪನ್ಪುನಿ ಓ ದೇವೇರೇ ದಾಯ ಈ ಇಂಚ ಮಲ್ತ ಅಪ್ಪ ದೇವೇರು ಪನ್ಪುನಿ ಓ ಮೂಜಿ ಕಾಸ್ತಾಯ ಮಲ್ಪುನ ಮತ ಈ ಮಲ್ತದ ಎಂಕ್ ಪನ್ಪತ್ತ ಯಾನೇಪ ಮಲ್ಪೇರು ಅಂಚ ಗೊತ್ತಾನ ಬುಕ್ಕ ನನ್ನ ಇತ್ತೆ ಈರಿಗೆ ವೈರಾಗ್ಯಗಳು ಗೊತ್ತುಂಡ ಒಂಜಿ ಸ್ಮಶಾನ ವೈರಾಗ್ಯ ಒಂಜಿ ಪ್ರಸೂತ ವೈರಾಗ್ಯ ಬುಕ್ಕ ಒಂಜಿ ಪುರಾಣ ವೈರಾಗ್ಯ ಇಂಚಿತ್ತನ ಮಾತ ನರಮನೆಡ ವೈರಾಗ್ಯಗಳು ಇತ್ತೆ ಪುರಾಣ ವೈರಾಗ್ಯ ಬಂಡೆ ಎಂಚ ಪುರಾಣ ನಮ್ಮ ಓದುಬ ಧರ್ಮರಾಯ ಇತ್ತೆ ಧರ್ಮೋಡೇ ನಡತಿ ಸತ್ಯ ಹರಿಶ್ಚಂದ್ರ ಇತ್ತೆ ಸತ್ಯನೇ ಪಣೊಂದಿತ್ತೆ ಕರ್ಣೆ ಇತ್ತೆ ದಾನ ಮಲ್ತೊಂದಿತ್ತೆ ಅಪ್ಪಗ ನಂಗೆ ಆಪುಂಡು ಓದುನ ಚ ಯಾನ ಸತ್ಯ ಹರಿಶ್ಚಂದ್ರ ಕಪ್ಪುಡು ಯಾನು ಸತ್ಯ ಹರಿಶ್ಚಂದ್ರ ಕಡೆ ಇನ್ನಿಡ್ದು ಬುಕ್ಕ ಸತ್ಯನೇ ಮನ್ಪೆ ಅದು ಹೊರತು ಬುಡೇ ದಿನ ಅಲ್ಪಾರ್ದಲ್ಲೇ ಪೂ ಅರ್ಪುಂಡು ಒಳ್ಳರಿಯೇ ಆಯಂಬಿಯ ಗಡಂಗಡತ್ತಲಂತೆ ಯಾನದೆ ಮೂಲೆ ಇಲ್ಲದಲ್ಪ ಮಿತ್ತು ಪಡ್ಪುಡುಲ್ಲೆ ಪೋಯ್ಜಾ ಅಂಚ ಅವು ಒಂಜಿ ಗಳಿಗೆದ ವೈರಾಗ್ಯ ಅವು ಮತ್ತ ಜೀವನೋಡು ಪೂರ್ತಿ ನಮ್ಮ ಪತ್ತೊಂಬನ ಬದುಕೇರೆ ಕಷ್ಟ ನಾನೊಂಜಿ ಸ್ಮಶಾನ ವೈರಾಗ್ಯ ಏರವರಿ ಸೈತ ನಾನು ಪೊತ್ತಾಯರ ಪಣಗ ನಂಗೆ ಕಾಪುಂಡು ನಿಜ ಒಂದು ಆಪುನ ವಿಷಯ ಆಯ್ ಪೊತ್ತನ ಕಾಪುಂಡು ಛೇ ಕಡೇ ಕೀತು ಪೊತ್ತುದು ಬುನ್ಯಾದ ಪೋಪುನ ತೇನ್ ದಾಯೆ ಜಾಗ ಬೇಲೆ ಅಂದ್ ಮನ್ಪುಡು ಛೇ ದಾಲ ಬಡ್ಚಿ ದಾಲ ಬಡ್ಚಿ ಆತ ಬರ್ತಕ ಬುಡಿಯ ದಿನಲ್ಲೇ ಪೋರ್ಪುಂದೆ ಆಪೆದೆ ಬೇಲಿದ ರಡ್ಡು ಕೋಳು ಇಂಚು ಗುತ್ತದೆ ಈಟದ ಕೋಳು ಅಂದ ಬತ್ತೆ ಮಗ ನಿನ್ನ ಅಲ್ಪತ್ತ ಮುಲ್ಪದೆ ಐನೇ ಪತ್ತೊಂದು ಬದುಕೆರೆ ಕಷ್ಟ ಕೊಂಚ ಪ್ರಸೂತ ವೈರಾಗ್ಯ ಪೊನ್ನಾಯಿನಾಳು ಪೆದ್ದನ ಗಾಲೆಗಾಪನಿಗೆ ಓ ದೇವರೇ ಜನ್ಮುಡು ನನ್ನ ಕಿಂಚಿತ್ತಿನ ಬೇನೆ ಬುಡ್ಚಿ ನನ್ನ ಕಂಡನೇ ಕೈತಡೆ ಬೋಯ ಕಂಡನೇ ಕೈತಡೆ ಬರೇ ಬುಡೆ ಅಂಚಂದ ಮದಿಮೆ ಅದು ಬಾಳೆ ಗಂಜಿ ರಡ್ಡು ತಿಂಗಳು ಅನ್ನಗ ಕೂಡ ಅವು ಮಾತ ಪತಂ ಪೋಂಡ ಪ್ರಪಂಚ ನಡೆಪೆರೆ ಸಾಧ್ಯ ದಿನ ದಯ ಬನ್ನಿ ಗೊತ್ತುಂಡೆ ಕೆಲವುದವು ನೆನೆಪುನು ಮಾತ ನಮ್ಮ ಮರಪಡ ಮರಪಡ ನನ್ನ ನಮ್ಮ ಅಕ್ಕಳಂಚ ಪನ್ನಡ ನಿನ್ನ ಮೇರೆ ದಾಳಪ್ಪ ಯಾನುಲೆ ಯಾನ್ ಬದುಕಪ್ಪ ಇಂಚಿತ್ತಿನ ಮಾತ ಬುಕ್ಕ ಪ್ರತಿಯೊಂಜಿಲ ವಿಷಯ ಇಂಚಿನ ಗೊತ್ತು ನನ್ನ ಮಾತಲ ಉಂಡತೆ ಈ ನೆಟ್ ಎಂಜಿನಿಯರ್ ಪೋಪುನ್ ಮಂಡ ಎಂಜಿನ ಎಂಚಿನ ಶಬ್ದ ಗಾಡಿನ ಪೋಪುನ ಅಕ್ಕಿ ಓಡೋಡತ್ತಿ ಈ ಜೀವನ ಮತ್ತೆ ಎಂಚ ಗೊತ್ತುಂಡೆ ಒಂಜಿ ಗೊಬ್ಬು ಲೇಕ ಅವು ನಮ್ಮ ಮಂಡೆ ಖರ್ಚಿட்டு ನಮ್ಮ ಇನ್ನು ಗೊಬ್ಬೊಂದು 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 ಪೋಡು ನನ್ನೋರು ಎಲ್ಲಂಚನೆ ನಮ್ಮ ಪಾತೆರಡು ಮಂಗೆ ಮಲ್ತೊಂದು ಮಾತೆ ಎಂಕಲ ಮರ್ದಿಡೆ ಆಪುನತ್ತಿ ಚದುರಂಗ ಮಾತೆ ಎಂಕಲ ಮರ್ದಿಡೆ ಆಪುನತ್ತಿ ಎಂಕಲ್ನ ಒಂಜಿ 30% ದಾತ ಮರ್ದು ಬಲ್ತಿಂದಾಂಡ 70% ದಾತ ಎಂಕಲ್ನ ಪಾತೆರಡು ಅಕಲ್ನ ಮನಸ್ಸಿಗೆ ಧೈರ್ಯ ಕೊರ್ದನಗ ಸರಿ ಆಪುನು ಮಾನಸಿಕವಾದ ಬೊಕ ಬುಕ್ಕ ನನ ಕೆಲವು ಎಂಕಲ್ನ ವೈದ್ಯರ್ನಕಲ್ನ ಉಲೈದ ಕೆಲವು ಗುಟ್ಟುಂಡು ಎರಡೆಲ್ಲ ಪನಿಯರೇ ಬೋಡ್ಚಿ ಕೋಟಿ ಗಟ್ಟಲೆ ಖರ್ಚು ಮಲ್ತದಿ ಎಂಕಲ ಕಲ್ಪುನತ್ತನ್ನ ಐನ ಎಂಕಲ ದೆಪ್ಪೊಡ್ಚ ಐಕ್ ಬೋಡದು ಎಂಕಲ್ನ ಕೆಲವು ಎಣ್ಣೆ ತಂದು ಚಿಕಿತ್ಸಾಲಯ ಮಲ್ಲ ನೆಟ್ಟು ಜಪ್ಪು ನಂಚಿನ ಒಂಜಿ 50 ಜನಕ್ಕೂ ಜಪ್ಪು ನಂಚಿನ ವ್ಯವಸ್ಥೆ ಮಾತೊಂಡು ಮಂಚದ ಅಗತ್ಯ ಉಸರ್ಜಂದು ಜೋರ್ ಬತ್ನ 50 ಜನ ಜಪ್ಪುಡಾವಣ ವ್ಯವಸ್ಥೆ ಉಂಡು ಬುಕ್ಕ ಹೃದಯ ಮಾತೊಂದು ಮಾತದ ಇಲ್ಲಿ ಜನಕ್ಲೆ ಜಪ್ಪು ಡೈರಂಚಿನ ಅನಾಥಾಶ್ರಮನ ಅವತ್ತು ಉಸಾರಿದ್ದೇನೆ ಇಂಚ ಅಕಲಿದ್ದೇನೆ ಬತ್ತಿನಕ್ಲೆ ಮೂಲ ಜಪ್ಪುಡಾದೆ ಮರ್ದುಗಂತಾವ್ನು ಮರ್ದುಗಂತಾವ್ ಅಂಚ ಸ್ವಿಚ್ ಮಾತ್ ಮಾತ ಕೊರ್ಪು ಅಂಚ ಅಂಚಿತ್ರ ಮಾತ ಉಂಟು ಸ್ವಿಚ್ ಮಾತ್ ಬುಕ್ಕ ಸಸ್ಯ ಶಸ್ತ್ರ ಚಿಕಿತ್ಸೆ ಮಲ್ಪಣ ಈ ವೈದ್ಯ ಬೇರೆ ಎಂಕ್ಲ ಬೇತೆ ಭಾಷೆ ಪಾತೇರ್ನು ಬೊಕ್ಕ ಯಾನೆ ತೊಳುತ್ತ ಅಭಿಮಾನಿ ಅಂಚ ಇತ್ ಪಾತೇರ್ನು ಬೊಕ್ಕ ಎಂಕ್ಲ ತೆಂಕ್ಲ ಜೋಕು ಮತ ಜನ ಕಲ್ಪನ ಮತ ಐಕ್ಲನಾತ ಬೇಸೇನೆ ಬೇತೇನೆ ಆತ ಡೈಂಕುಡು ಇಂಕುಂದೇ ವಾತೇರ್ನು ನಮ್ಮ ಅವನಿಕ್ಲೆಗ ಅರ್ಥ ಒಂದು ಅಂಚ ನಾನೊಂಜಿ ಗೊತ್ತು ವ್ಯವಸ್ಥೆ ಮಾತ ನಮ್ಮಡ ಉಂಡು ಬೇತೆ ಉಳ್ಪಲ ನೆಟೆ ಇದ್ದಿ ಅಂಚ ಅದು ತಿಗಲೆ ಬಿಚ್ಚವನ ಬೇತೆ ತಿಗಲೆ ಕೊಡತನ ದಿಗ್ಗಿ ದೀಪುನ ಹೃದಯ ದೀಪುನ ಮತ್ತ ವ್ಯವಸ್ಥೆ ನಮ್ಮಡ ಉಂಡು ಅಂಚ ಅದು ನಾನೊಂಜಿ ಎಂಕ್ಲ ಮುಖ್ಯ ಗೊತ್ತುಂಡೆ ಏರೇ ಒರಿ ಬರಡು ಆಯ ಬುಡನ ಬಂಜಿ ಬೇನೆಂದೆ ಬರಡು ನೆತ್ತೇರು ಪರೀಕ್ಷೆ ಒಂಜಿ ಮಲ್ಪೋಡು ಬೇತೆ ಪಂಡಿತರನಕ್ಲೆ ಮತ್ತ ಎಂಕ್ಲ ಇತ್ತು ದಿನೊಟ್ಟು ಈತ ನೆತ್ತೇರು ಪರೀಕ್ಷೆದ ಬರೋಡು ಮತ್ತೆ ಬಂತೆ ತರಬೇನೆ ನೆತ್ತೇರು ಪರೀಕ್ಷೆ ಅಲ್ಪ ಎರண்டு ಅವ ಯಾಕೇನೆ ದಾಯ್ತಕ್ಕೆ ನಾವು ನಿಕ್ ಮರ್ದು ಪತ್ತುಂಡತ್ತಿ ಅಂತೂ ಏರೆ ಎಂಕ್ಲಿಗ್ ಬಂಡ ತುಲೆ ನೆತ್ತೇರು ಮುಲಾಯನೋರಿ ಜಾ ತಿಕ್ಕುಜಾ ಅವು ಕೈ ನೆತ್ತೇರು ತುಯರುಂಡು ಈರ್ನ ನೆತ್ತೇರು ಆರ್ನ ನೆತ್ತೇರು ಬೇತೆ ಈರ್ನ ಬೇತೆ ಬೇರೆ ಬೇತೆ ಇಂಚ ಮತ್ತಪ್ಪುಂಡು ಐಕ ತೆಲ್ಪುದ ನೆತ್ತೇರು ತೆಲ್ಪುದಕ್ಕೆ ಮೈತಿ ದೀಪು ನೆಂಜಿ ಕುಪ್ಪಿದೆ ದಪ್ಪದೇನು ದಪ್ಪದಕ್ಕೆ ಮೈತಿ ದೀಪುನೆ ಅಂಚ ಪಚ್ಚೆ ಐನೇನು ಪಚ್ಚೆದಕ್ಕೆ ಮೈತಿ ಐನು ಬುಕ್ಕ ಬೇತೆ ಗಾಡಿಗೆ ಅಂಚ ಅಂಚ ಮತ ಉಂಡವು ಆ ಅಂಚ ಬುಕ್ಕ ಕೆಲವು ಮತ ಪನ್ಪೇರಿ ಸಾಹಿತ್ಯ ನೆಲ್ಲ ರಡ್ಡು ದಿನ ಐಟ ಐಟು ದೀದು ಅಂಚ ದೀದು ಕಾಸು ಮಲ್ಪರಿ ಮಾತ ದಿಕ್ಕಿದು ಮಲ್ಪುಜಿ ಬೇರೆ ಅಂಚಂದ ಕೆಲವು ಎಂಕ್ಲಲ ಮುಲ್ಪ ಸಂಬಳ ಕೊರ್ಪತೆ ಬುಕ್ಕದ ಬುಕ್ಕ ಎಂಕ್ಲಲ ಕೋಟಿ ಕೊರ್ದುಪ್ಪತೆ ಕಲ್ಪುನಗ ಅಂಚ ಮಾತ ಇಪ್ಪೋಡು ಏನ ದುಂಬು ಮಾತ ಅಂದು ಒತ್ತು ಬೇರೆ ಯಾನೊಂದು ಮಾತ ಕಟ್ಟಾಯಿನ ದಾಯ ಗೊತ್ತುಂಡಿ ಮರ್ದದ ಈ ಆಸ್ಪತ್ರೆ ನಮ್ಮ ಮಲ್ತಿನ ಎಂಜಿನಿಕ್ ಪಂಡ ಎಂಡ ದುಂಬು ಗಡಂಗ್ ತಿಂದು ಗಡಂಗ್ ಯಾನ ದುಂಬು ಗಡಂಗದ ಬೇರೆ ಅಪಗ ಮಾತ ಎನ್ನ ಗಡಂಗಡಿ ಗಂಗಸರವರ್ನಕ್ಲನ ಮಾತ ಸೈತ್ಯನಕ್ಲನ ಬುಡೆದ್ಯಲ್ಲು ಪರಕ್ಕೆ ಅನ್ನೊಂದು ಇತ್ತಿರಿಗೆ ಈ ಕುಣದ ಆಸ್ಪತ್ರೆಗೆ ಪಾಡು ಆಸ್ಪತ್ರೆ ಐಕ ಅಕ್ಲನ ಪಾತೆರ ಪೊಟ್ಟಾರೆ ಅಲ್ಲಿಂದ ಇತ್ ಮಲ್ಲ ಕಟ್ಟದ್ ಪಾಡು ಅಂಚ ಅಂಚ ತುಕ ಹರಿಹರ ಎನ್ನ ಪರಮೇಶ್ವರ ಹರಿಹರ ಪರಮೇಶ್ವರ ಪಂಡಿತ ಪರಮೇಶ್ವರ ಪಂಡ ಹರಿಹರ ಅವಂಚ ಹರಿಹರ ನಾವು ಎನ್ನ ದೊಡ್ಡ ಬಣ್ಣವಾಗಿ ಬರೋದಿಲ್ಲ ತೋಜು ಎನ್ನ ಬಲಭೂತಾತಿ ಊರುಂಡ ನನ್ನ ಜಾತ್ರೆ ಕೋಲ ನಡಪುಂಡ ಅವಳಲ್ಲೇ ಸಂತ ಸಂಕಪ್ಪೆ ಅವಳಲ್ಲೇ ಸಂತ ಸಂಕಪ್ಪೆ ಸಂಕಪ್ಪೆ ಸಂಕ ಪಂಡಿತರೇ ಪಂಡಿತರು ಒಳ್ಳೆ ಓ ಪಂಡಿತರು ಒಳ್ಳೆ ಪಂಡಿತರು ತೀರಿಯರು ಕೊಡೆ ಏರೆಗಳ ಪಂತಿಜ ಇಜ್ಜಿಜ್ಜಿ ಪಂಡಿತ ತೀರಿಯರು ಎಂಚಿನವು ಮದ್ವೆ ಪುನ್ನಾರು ಸೈತ್ನೆ ಸಾವುಗಾನ ಪಂಡ್ರಿ ಬರ್ಲೇ ಯಾನತೆ ಪಂಡಿತಿ ಪಂಡೇರು ನಾನಂದೆ ಎಡತ್ತಗ ಪೋಲಿ ಬಲತ್ತಗದೆ ತೊಲ್ಲೆ ಪದ್ನೆನ್ಮ ಕೋನೆಡು ನಂದು ಪದ್ನೆನ್ಮ ಕೋನುಡು ಪೇರೆ ಎಂಚಿನೆ ಕೊಪ್ಪರಿಗೆನೆ ಪದ್ನೆನ್ಮ ಆಯ್ತಾ ಪದ್ನೆನ್ಮನೆ ಸಂಖ್ಯೆದ ಕೋನೆಡು ಬಂದಾಗ ಅಲ್ಪ ಒಂಜಿ ಕಟ್ಟದು ಒಂಜಿ ಚೀಟು ಮಲ್ಪ ದಾನಂಡೇರಿ ಉಲಾಯಿ ಪೋಲೆ ಬಂಡೇರು ಆರು ಅಂದ ಮುಖ್ಯ ವೈದ್ಯರು ಉಲ್ಲೇರು ಅದೇ ಪೋಲೆ ಒಂಜಿ ಕುಳ್ಳುನ ಕೊರ್ಲೆ ಬೇರೆ ಕುಳ್ಳುನ ಕೊರ್ಲೆ ಅಂದು ದಾನೆ ವಿಷಯ ವಿಷಯ ಇಂಚೆನೆ ಪೊಕ್ಕಡೆ ಅಂದ ಪೊಕ್ಕಡೆ ವರಿಯರು ಎಂಚಿನ ಮೃಗಾಲಯನ ಪುಲಿ ಪುಲಿ ಅಂಚತ್ತು ಜನ ಉಂಡೆ ಅಲ್ಪ ಸಂಕಲಪು ಪಂಡಿತರೆ ಸಂಕಲಪ ಸಂಕಲಪ ಜೀವಗು ಜೀವಗು ಮಲ್ಲ ಉಲ್ಲಾಸ ಇಜ್ಜಿ ಜೀವಗು ಮಲ್ಲ ಉಲ್ಲಾಸ ಇಜ್ಜಿ ಅಜ್ಜಿ ಜಿಯೋ ಇಜ್ಜಿಲ್ಲ ಅಜ್ಜಿ ತಿಂಗಳು ಅಕೇರಿ ಆನಗ ಅಂಜಿ ಮರ್ಲೆರ್ ಲೆಕ್ಕ ಬರ್ಪುಂಡು 29 29 ದಿನನೇ ಬರ್ಪು ನಾವು 29 ಕೂಡ ದುಡ್ಡು ಆಡೋದು ಎಂಚಿ ನಾವು ಎಂಜಿನ ಮಂಡಾರಿ ಜಿಯೋ ಮಲ್ಲ 29 ಜೀವಗು ಜೀವಗು ಎನ್ನ ಜೀವಗು ಮಲ್ಲ ಸುಖ ಇಜ್ಜಿ ಸುಖದಿ ಗುಜ ಸುಖದ್ಯ ಸಂಕಲ್ಪ ಸಂಕಲ್ಪ ಬೊಕ್ಕ ಈ ಜೀವನ್ ಬತ್ತೊಂಡ ಓಡಿ ಸುಖ ದಿಕ್ಕು ಒಂಜಿ ಮಲ್ಲ ದಾಲ ಒಂಜಿ ಒಂಜಿ ಒಂದು ನೀರು ಬಾಡ್ಲೆಕ್ಕ ಆಯ್ತಾ ಎಂಚಿನ ಎಂಚಿನ ನೀರು ದಾಲಜ್ಜಿ ಒಂಜಿ ಓ ಓ ಮೂಲು ಓಲು ಉಳಾಯಿಡ್ದು ಉಳಾಯಿಡ್ದು ಮೇಲಿಡ್ದು ಅತ್ತು ಉಳಾಯಿಡ್ದು ಕಂತು ಲೆಕ್ಕ ಕಂತಿಡು ಕಂತಿಡ್ದು ಅತ್ತಿ ಕಂತು ಲೆಕ್ಕ ಕಂತು ಲೆಕ್ಕ ಏತ್ ಕಂತು ಲೆಕ್ಕ ಅವು ಏತ್ ಕಂತು ಲೆಕ್ಕ ಎಲ್ಲ ಒಂಜಿ ಸೇರಿ ಎಂಕುಲು ಒಂಜಿ ಎರಡು ಮುಜ್ಜಿ ಪುದರ್ ಸೇರಿ ಎಂಚಿನ ಕಂತದ ಲೆಕ್ಕ ಏತ್ ಲಕ್ಷದವು ವೈದ್ಯರೇ ಅತ್ತು ಕಂತು ಲೆಕ್ಕ ಕಂತು ಲೆಕ್ಕ ಅತ್ತು ಕಂತು ಲೆಕ್ಕ ಬಂದ ಕಂತತ್ತು ಉಳಾಯಿಡ್ದು ಕಂತು ಮುಳ್ಳು ಮುಳ್ಳು ಕಂತು ಲೆಕ್ಕ ಕಂತಾಯಿ ಲೆಕ್ಕ ಕಂತಾಯಿ ಲೆಕ್ಕ ಜುಮ್ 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 ಅನ್ಪುಂಡು ಜುಮ್ ಜುಮ್ಮಯ್ಯ ಜುಮ್ ಜುಮ್ ಅವ್ವ ಅವತ್ತು ಜುಮ್ ಅವತ್ತ ಬಂದಿದ್ದಾರೆ ಜುಮ್ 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 ಉಲ ಹಿಡಿದು ಜುಮ್ ಜುಮ್ ಅಂತ ಜುಮ್ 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 ಒಂದು ಅತ್ತಿ ಜುಮ್ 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 ಇಂಚ ಮಲ್ಪುನ ಪತ್ತೊಂದು ಲೆಕ್ಕ ಪತ್ತೊಂದು ಲೆಕ್ಕ ಆಪುನಿ ಐದೊಕ್ಕ ಶ್ವಾಸ ದೆಪ್ಪರದಾದ ಅಂದು ಗೊತ್ತಿಜ್ಜಿ ಒಂಜಿ 15 ದಿನ ಅಂಡು ಶ್ವಾಸ ದೆಪ್ಪಣಗಲ ಕಂತಾಯಿ ಲೆಕ್ಕ ಆಪುನ ಇರೆ ವಿಶ್ವಾಸ ಅಜ್ಜ ಶ್ವಾಸ ದೆಪ್ಪರ ಆಪುನ ವಿಶ್ವಾಸ ಅಜ್ಜ ತೀರಿ ಹಾ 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 ಅವಂಚನೆ ಹಾ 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 ದಾನು ವೈದ್ಯರೇ ಅವು ಉಲೈದೊಂಜಿ ಅವು ಪೋಂಡಿಗೆ ಅವು ಒಂಜಿ ಎಕಡೆ ತೂದು ಬತ್ತನ ಪೋಂಡ ಮಲ್ಲೆಜ್ ಮಲ್ಲೆಜ್ ಪೋಡ ಅವು ಬೇತೆ ಕೊಣ ಎಂಚಿನ ಎಂಚಿನ ಪೋಯಿನಿ ದಾಲಜ್ಜಿ ಅವು ಎಕಡೊಂಜಿ ತಿಗಲೆ ಬೆಣ್ಣದೊಂಜಿ ಬತ್ತಿ ಇತ್ತಿನ ಅಂಚ ಅವು ಬಣ್ಣಗಣೆ ಪೋತು ಜಾನ್ ಮತ್ತೆ ಪಂತ್ ಜಾತಿ ಬಣ್ಣಗಣೆ ಪೋತು ಬಣ್ಣಗಣೆ ಪೋತನ ಅದೇ ದಾಯ ಗೊತ್ತುಂಡೆ ಬೇರೆ ಮತ್ತೆ ಅವು ಪೋಂಡ್ ಪೋಂಡಲ್ಲ ಪಕ್ಕ ಪೋಂಡಲ್ಲ ನಮ್ಮ ಪನಿಯಾರೆ ಬಲ್ಲಿ ಪನ್ನೀರಲ್ಲಿ ಅವು ದಾಯ ಪಂಡ ಇಲ್ಲ ಇಲ್ಲ ದಕ್ಲು ಮತ್ತೆ ಬೊಬ್ಬೆ ಬಾಡೋದು ಮತ್ತೆ ಒಟ್ಟು ಗುಪ್ಪು ಇರುತ್ತೆ ಪಣ್ಣಾಗ ಐಟ್ಲ ಉಂಚಿಕೊಂಡ ಬತ್ತಿನಿಟ್ಟು ಆತ ನಮ್ಮ ಡೆಪ್ಪು ನಮ್ಮ ಪಜ್ಪ ಮಾತ್ರ ಇದ್ದಾಯ್ತೆ ಬುಡಿ ಪೋತನವರ ತೂಪೆ ಅತ್ತದು ಪೋಪು ನಾವು ಪೋಪು ನಾವು ಪೋಯರಿಂದೇ ಇತ್ತು ನಾವು ಪೋಂಡ ಇದ್ದಾಯ್ತು ಅನ್ಪೇರ ಬಕ ಬುಡೆತ್ತಿಯಲ್ಲ ಕೊಂಬೋಪಾಲು ಬುಡೆತ್ತಿಯ ಬರೋಲ್ಲ ಕೊಂಬೋಪಾಲು ಜೂವ ಪಂಪ್ ನಮ್ಮಲ್ಲ ವಿಷಯನ ಅಣ್ಣನ ಪುದಾರ್ ಬಂಡಾರು ಸಂಕಪ್ಪಿ ಸಂಕಪ್ಪೆರೆ ಒಂದು ವಿಷಯ ಏನ ಗೊತ್ತೇ ನಮ್ಮವು ಬಣ್ಣಗೆ ಕೆಲವು ಅಂಚನೆ ಅದಿಪ್ಪು ತಿಗಳೆ ಬೆಣ್ಣದ ಮತ್ತೆ ಪನೀರ್ ಆಪಿಗತೆ ಅಂಚ ಅಂಚಾದು ಅವು ಟಪ್ಪ ಮಗರಿನಾಗ ಪೋದಾಪುನು ಆಂಡಲ ಏನ್ ಪನ್ಪುಜಿದೆ ಉರೋಣಿ ಬಂಡಾಕ್ಲಿ ಬೇಜಾರತ್ತ ಐಕಿತ್ತೆ ನನ್ನ ತೊಂಜಿ ಮಧ್ಯಾಹ್ನ ಮುಟ್ಟ ಕಾಪಾವಡು ಉಂಡು ಇತ್ತೆ ಉಂಡು ಇತ್ತನೆ ಬುಕ್ಕಣ ಇತ್ತನೆ ಬುಕ್ಕಣ ಆತ್ ಪುರ್ತಕ ಹಾಕಲು ನಾವು ಮನೋಸ್ಥಿತಿ ಉಂಡತೆ ಐಕೆ ತಯಾರಾದಪ್ಪುನು ದೊಲ್ಲ ಪೋಂಡಲ್ಲ ಅಪ್ಪಗ ಅಪ್ಪಗ ಮೆಲ್ಲ ಪಂಪು ಅಂಚ ಮತ್ತೆ ಕ್ರಮ ಉಂಡೆ ಅವಳು ಕೊಯ್ನಿಕ್ಕೆ ಬೊಲಿಗೆ ಬರ್ದು ಅಂದ ಓ ದೇವರ ಮುಕುಳು ದಾಯ ಇಂಚ ಮಲ್ಪೇರು ಅವು ಅವಳು ನೂಲು ಮುಗಿನಿ ಅನ್ ಪಂಡೆ ರಡ್ಡುಂಡೆ ನೂಲು ಉಂಡಲ್ಪ ಆಪೆದ ಪೊಲ್ಲು ನಾವು ದೆತ್ತೋಲ್ನೇಂದು ಈರ್ನ ಕುಂಟು ಬೊಲ್ಲು ಕುಂಟು ಬೊಲ್ಲು ನತ್ತ ಅವು ಕುಲ್ಲು ಪೊಲ್ಲುನೆಕ್ ಅವು ಒಂಜಿ ನಮ್ಮ ಅಂಚ ಚರ್ಮ ತಿಗಿತ್ತಿನಕ್ ಪೊಲ್ಲುನ ನೂಲು ಬೇತೇನೆ ಉಂಡು ಆಯ ಪಂಡೆ ಅಲ್ಪ ನೂಲು ಇಜ್ಜಿ ನೂಲು ಮುಗಿಂಡು ನೂಲು ಮುಗಿಂಡು ಐಕೆ ಅಂತೂನ ಕಾಪೆ ರಡ್ಡುಂಡೆ ನೂಲು ಉಂಡು ಪಂಡ ಉಂಡು ಉಂಡು ಬರ್ಪೆ ಪೊಲ್ಲು ಆಯ ಒಂದು ಅಂದ ಅಲ್ಪ ಪೊಲ್ಲುಲೆ ಪೊಲ್ಲು ಚಿಂದ ಮಲ್ಲೆದ್ ಬುಡಿ ಅಡಿಗೆ ದಾಲ ಪತ್ತಾದ್ ಬಿಡ್ಲೆ ಬಕ್ಕ ಪತ್ತ ಅವನು ಅವು ಅವು ಮತ್ತ ವ್ಯವಸ್ಥೆ ಉಂಟು ಅವು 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 ತಿಗಲೆದ ಮಾತತ್ತು ಅವು ಕಾರು ಮರಗೋಯಿನ ಗೆಂಚಿನ ತಾಗಣಿಗೆ ಐಕ್ ತಿಗಲೆದ ಸೈತಿನಟ್ಟ ದಾಲ ಸೈತಿನಟ ದಾಲ ಒಂದು ಇರ್ ಸೈಲೆಟ ಬದುಕು ಬರ ಒಂಡೆ ಚಾಂಗ್ ಕೊಡ್ತಿ ಕಾರ್ ಕೊರ್ಲಿ ತೂಪನೆ ಕಾರ್ ಕೊರ್ಲಿ ಮೂಡು ಬೇನೆ ಓಡೆ ಹಾಕುದು ಅದು ತಿಗಲೆ ಬೇನೆ ಮಾರ್ರೆ ಕಾರ್ದಾಡಿ ಹಾಕಬಾರ್ದು ಎಂಚಿನ ಒಂಜೆ ಕೊಂಜಿ ಸಂಬಂಧನೇ ಇಜ್ಜಿ ಪಂಡಿತ ಯಾನ ಈರ ಈರಿ ಅಪ ಕೋರಿತಾರೆ ಕಲ್ತನಾರು ಮಾರ್ರೆ ಒಕ ಯಾನ್ ನಿಕ್ಲು ರೋಗಿನಾಟೆ ಬೈದ ನಂದ ಯಾನ್ ಪಂಡಿತ ಅಂದ ರೋಗಿ ಈರ ಅತ್ತ ರೋಗಿ ಇಡೆ ಬೈದ ನಂದ ಯಾನ್ ವೈದ್ಯ ಅಂದ ಯಾನ್ ಈರ್ನ ಶರೀರದ ವಾ ಅಂಗೋಗೈ ವಾಡ್ನಲ್ಲ ಮನಿ ಪಂದೇಳು ಗೊತ್ತಾರತ ಯಾನ್ ಈರೇನು ಪರೀಕ್ಷೆ ಅನ್ಪಡೆ ಬೊಕ್ಕ ಆಂಡ್ ಈರ್ ಸುತ್ತೇಡು ಆವ ಅಂಗೋಗ ಹಾಕಿಯರ್ನ ಪುದರಂಚ ಎನ್ನ ಸಂಕಪಿ ಬೇನೆ ಆಪುನು ಉದರ್ಗೆ ನಾಕರೆಜ್ಜಿ ಅಂಚತ್ತು ಬೇರೆ ಹೃದಯದ ಮಾತ ನರಂಬುಳು ಮಾತ ಸುರುಕು ಕಾರ್ಗ ಬರ್ಪುನು ಗೊತ್ತಾನ ಕಾರ್ಗ ಅಪ್ಪಗ ಒಲ್ಪ ಮಾತ ಈರೆಗ್ ಸ್ಪರ್ಶ ಜ್ಞಾನ ಉಂಡು ತೂಪುನೆ ಮುಳು ಉಂಡು. ಅಲ್ಪ ಇಲ್ಲಿ ಎನ್ನ ಇಲ್ಲ ಸಂಕ ಬೈಲಿ ಸಂಕ ಮದಿಮೆ ಆತನ ಮದಿಮೆ ಆದ್ರ ಅಡ್ಡಿ ಜೋಕುಲು ಜೋಕುಲ್ ಗಂಟು ಬಲಿ ಪಾರ ಟೈಂಕವನಂದ ಅವು ಜೀವಂಡು ಸಹಜ ಮಲ್ತದ ಸಹಜ ಮಲ್ಪಡತ್ತೆ ಸಾವು ಎಜ್ಜಿರೆ ಕೆತ್ಪರೆ ಇದೆ ಉಸಾಲ್ ಮಲ್ಪೊಡ್ಚಿ ಬೇರೆ ಜೂವಡ್ ಮಾತ ಗೊತ್ತಾನದ ಜೀವಡ್ ಬಂದ ತಿಗಲೆದ ಸಮಸ್ಯೆ ಗಂಟು ಗಂಟೆ ತಿಗಲೆದ ಸಮಸ್ಯೆ ಅವೇ ಪಡೆಯತ್ತೆ ಇಪ್ಪು ನೀರ್ನ ಬಕ ಸರಿ ಉಂಟು ಆರು ಸರಿ ಉಂಟು ಈ ಈತ ಮುಳ್ಪಾಡ್ದ ಬೊಕ್ಕ ಸಮ ಉಂಟು ಬೇಲೆ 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 ಪುಗ್ಗೆ ಮಾರನು ಪುಗ್ಗೆ ಮಾರನು ಅಂತ ಪುಗ್ಗೆ ಬೇಲೆ ಕೆಡೆ ಇಪ್ಪಾಡು ತುಕ ಬಲೆ ಈರ್ನ ತುಕ ಲಕ್ಕಿ ಲಕ್ಕಿ ಪೆನಾಪ್ನ ಪೆನಾಪ್ನ ಇಜ್ಜಿ ಇತ್ತೆ ಇಜ್ಜಿ ಇತ್ತೆ ಇಜ್ಜಿ ಇತ್ತೆ ಏನ ಅಂದ ಜೀವ ಇದ್ದೇನೆ ಆ ನಮ್ಮನೆ ಬಗ್ಗೆ ಅಂದ ತಿಗಲತೆ ತಿಗಲತೆ ಒಂದು ಅರಡ ಉಜ್ಜಿ ತೂಪುನ ತೂಪುನ ಇಜ್ಜಿ ತೂಪುನ ಇಜ್ಜಾ ಇದು ಬೇನಪ್ನ ಚುಚೂರು ಇತ್ತೆ ಇಜ್ಜಿ ಇತ್ತೆ ಬೇನಪ್ನ ಇಜ್ಜಿ ಇತ್ತೆ ಅಪ್ಪಗಂಡ ಈರೆಗೆ ತುಕ ಬಲಿ ಈರೆಗೆ ಅತ್ತತ್ತು ತೂಯಿನೆ ಇತ್ತೆ ಅಲ್ಪ ಉಲಾಯಿ ಜೆಪುಡ ನೀರ್ನ ಉಲಾಯಿ ಹಿಡ್ದಾಯ್ತಲ್ಲ ಸಮಸ್ಯೆ ಉಂಟು ದಾಯ್ತ ಆತ ಉಲಾಯಿ ಹಿಡ್ದು ದಾಲ ಆದಿಪ್ಪ ಉಲಾಯಿ ತೂಕ ಅಂಬೇರೆ ತೂಕ ಆರೋಗ್ಯ ಕುಸಾಲ್ ಮಲ್ಪಡು ಗೊತ್ತಾನತ ಆತ ಐಕ ಪೂರ ದಿಂಜ ಕ್ರಾಯ ಅವ ಓ ಕ್ರಾಯ ಆತ ಬೇತೆ ಬೇತೆ ಪರೀಕ್ಷೆ ಕ್ರಾಯ ಉಂಡು ಈರೈಕ ದಾಲ ಮಂಡೆ ಚಾಲ್ ಗೊತ್ತಾನತೆ ಈರವು ಈರ ಎಂಜಿನ ಬೇಲೆ ಎಂಜಿನ ಇರ್ನ ನಾನು ಪುಗ್ಗೆಗ್ ಊರಿಪುನು ಅಂದ ಅನುಕೂಲ ಮತ್ತ ಉಂಡ ಅನುಕೂಲ ದಾಲ ತೊಂದರೆ ಇಜ್ಜಿ ಪುಗ್ಗೆ ಉಂಡು ಬಡ ಆ ಪುಗ್ಗೆ ಉಂಡ ಅನ್ಕೆ ಎನ್ನತ್ತೀರ್ನ ವಿಮೆ ಮತ ಉಂಡ ಕಾಸು ಉಂಡ ಕಾಸು ಕಾಸು ಓಲ್ ಪಂಡಿತರೆ ಆಯುಷ್ ಆಯುಷ್ಯೋಗ ಬೋರ್ಡ್ ಐನದಲ್ಲ ಮಲ್ತೀತಾರ ಆಯುಷ್ಯೋಗ ಬೋರ್ಡ್ ಐನ ಒಂಜಿ ಎನ್ನ ಬುಡದಿ ಆಯ್ತು ಆಲ್ ಒಂಜಿ ಒಂದೆಟ್ಟು ಸಂಗೋಡು ಮಲ್ಪಾದಿ ಇತರೆ ಅವು ಏತ್ ಬರ್ಪುಂಡು ಏತ್ ಅಪ್ಪನಿಗೆ ಅವು ಮೂಜಾರ ಕಟ್ಟರೆ ಮೂಜಾರನ ಅಪ್ಪ ಗೊತ್ತು ಕಬಲಿ ಈರುಳ್ಳಿ ತೂದು ಮಂಡೆ ಚಾಲ್ ಪೊಡಿಚಾನ ಅವೇ ಇರ್ ನನ್ನೋರಂಜಿ ರವಕ್ಕೆ ಒಂಜಿ ಮಲ್ಲ ಪೊಳ್ಳಾಲೆ ರವಕ್ಕೆ ಎತ್ತವು ಅಂಗಿ ಈ ನಮನೆದ ಅವೆ ಅಂಗಿ ಮಲ್ಲ ಪೊಳ್ಳಾಲೆ ಅವೇ ಬುಕ್ಕ ಅಂಜಿನ ಒಂಡಿ ಇರಂಜಿ ಕೈ ಮತ್ತ ಪಿಜಿನ ವರತ್ತಲಕ ಮತ್ತ ಆಪುಂಡತೆ ಒಂಚೂರು ದಿಂಜ ಪೊರ್ತು ಎಂಚಿನ ಗೊತ್ತು ನನ್ನ ವಿಷಯ ಇರ್ನ ಶ್ವಾಸಕೋಶದ ನಮ್ಮ ಹೃದಯಗೂ ನೆತ್ತೇರು ಬರ್ಪುನ ಒಂಜಿ ನರಂಬು ಒಂಜಿ ಞಕ್ಕೆ ತಂದು ಅವು ದಾನೆ ಅಂತ ಗೊತ್ತು ಚುಂಚೂರು ಞಕ್ಕೆ ಆಯ್ತು ದಾನೆ ಅಲ್ಪಣೆ ಅವತ್ತೆ ಮುರಾನಿ ಅರೆಗ್ಗಲುಡು ಉಲ್ಲ ಪಸೆ ಆಜಿನಗ ಉಲ್ಲ ಆಡಿಗೆ ಬೆಚ್ಚ ಅದು ಞಕ್ಕೆ ಐನಾದಿ ಅಂತ ಅಂತ ಇತ್ತೆ ಒರೋ ನಿತ್ತೆ ಬರ್ಸಾರಿಯರ್ ಸುರಂಡತ್ತ ಒರೋ ನಿತ್ತೆರ್ ಬಣ್ಣಗ ಜಾಗ ಇಜ್ಜಿ ಗೊತ್ತಾನ ಐಕಿತ್ತ ದಾನೆ ಅಲ್ಪಣೆ ಐಕ್ ದಾಲದ್ದಿ ರಡ್ಡು ಜನ ಅಲ್ಪಲೆ ಒಂಜಿ ಕೊಟ್ಟು ಬತ್ತಂಬುದು ಐಕ್ ಕೆರೆತ್ತಿದ್ದು ಎಂಚಿನ ಪಂಡಿತರೆ ಬೊಕ್ಕ ಈರ ಅವು ಞಕ್ಕೆ ಆತು ನಾವು ದಾನೆ ಇಡಿ ಎಂಚಿನ ಹಿಡಿಕೆಂಡ ಅವು ಈರ ಈರ್ನ ಬೇಲದ ಬಿತ್ತಪ್ಪು ನಾವು ಒಯ್ಪಾರ ಇಜಬಾ ಜಾ ಅವು ಇನಿ ಮುಟ್ಲ ಅಭ್ಯಾಸ ಅಜ್ಜಿ ಪರ್ಪಾರ ಉಂಡ ದೇಕು ಏನ ಗಂಗಾಸಾರ ಮಾರನ ಇಲ್ಲ ಕತ್ತೋಜುಂಡೆ ಅಂಚತ್ತೆ ದುಂಬು ಉಬ್ರ ಭೂತದಲ್ಪ ಉಬ್ರ ಅವೇ ನರಮನಿಗೆ ಎಂಚ ಗೊತ್ತುಂಡೆ ನಮಕ್ ಜವನ ಟಿಕೆಟ್ ಗೊತ್ತಾಪುಜಿ ಬೇರೆ 40-45 ಕರಿ ಬುಕ್ಕಂದು ಮಾತ ದುಂಬು ಮಾತ ಹತ್ರು ಅಣ್ಣಲು ಮಾತ ಮಿತ್ತು ವಾರ್ಪುಂಡು ಬೊಕದಾಯ್ತ ಅಲ್ಮನು ಇತ್ತೆ ಇಸೆ ಎಂಚಿನ ಬಂಡ ಇರ್ನ ಬೇಲೆ ಬಂಡಾರ್ ಯಾನು ಪುಗ್ಗೆ ಈರು ಪುಗ್ಗೆನಾ ಯಾನ್ ಪುಗ್ಗೆ ಮಾರನು ಪುಗ್ಗೆ ವಾಡ್ನ ಉಮಿಲಿಗೆ ಉಮಿಲಿಗೆ ಪುಗ್ಗೆ ವಾಡ್ನತ್ತಿ ಬಕ ಸಂತೆದಲ್ಪ ಪುಗ್ಗೆ ಮಾರನು ಪುಗ್ಗೆ ಮಾರನು ಓ ಪುಗ್ಗೆ ಓ ಅಂಚ ಇರ್ನ ತಿಗಲೆ ಮತ ಆತ ಬಚ್ಚಿದ ನೈಕಿತ ಗಾಲಿ ಮತ ಪಾಡುವಾರ ಇರು ಗಾಲಿ ಯಾನೆ ಯಾನೆ ಓ ಅಂಚ ಬಕ ಈರು ನನ್ನ ಮಾತ್ರ ಇರು ಪುಗ್ಗೆ ಮಾರ್ರೆ ಬೋಡ್ಚಿ ಸಂತೆದಂಚಿ ಬೋಡ್ಚಿ ಸಂತೆದಂಚಿ ಬೋಂಡಂದುತ್ತೆ ಇರು ಒಂಜಿ ವರ್ಷ ಬದುಕುನಾರು ಒಂಜಿ ತಿಂಗೊಲ್ಲ ಬದುಕಾಯಾರು ಅಂದ ಹಾ ಪಂಡ ಇರೋ ಪುಗ್ಗೆ ಉರಿಪುನ ಗುಂಡತೆ ಮುಲ್ಪಗು ಹೆಚ್ಚ ತ್ರಾಣ ಬುರುಂಡು ತ್ರಾಣ ಬುರುಂಡ ಅವು ನರಂಬು ಪುಡಾವು ಒಲ್ಲ ತಿಗಲೆಗೆ ನೆತ್ತೆರ್ ಬರ್ಪು ನರಂಬು ಪುಡನ ಕೇಂದ್ರ ಎದ್ದಿ ಬೊಕ್ಕ ಮೂಂಕುಡೆ ಬಾಯಿಡೆ ಮತ್ತೆ ನೆತ್ತೆರ್ ಅರ್ಪನೆ ಖಾಲಿ ಬುಕ್ಕ ಒರಿ ಬತ್ತು ನೀರ್ಗೊರಿ ಎಲ್ಲ ಬುರುಸೋ ತುಪ್ಪ ಅಂದೆ ಜಾಗೃತಿ ಅನ್ಪಲಿ ಪನ್ನೇನು ಮತ್ತೆ ಆಡೆಗೆ ಅಲ್ಪಾಡ್ದಾರೆ ಎಂದು ಪೊಕ್ಕಡೆ ಮತ್ತೆ ನೆನೆತ್ತೋ ನೋಡ್ಚಿ ಈರಂಜಿ ವಿಷಯ ಅಲ್ಪಲಿ ನೀರಿಗೆ ಕೊಂಚ ಮಾತ್ರೆ ಬರೆದು ಕೊರ್ಪೆ ಬುಕ್ಕೊಂಜಿ ಮರ್ದು ಬರೆದು ಕೊರ್ಪೆ ಈರ ದೆತೊಲ್ನೆ ದೆತೊಂದು ಪೊರ್ತು ಪೊರ್ತು ದೆತೊನು ಆಂಡ ಜಾತ್ರೆ ಪೊಪ್ಪನ ಕಮ್ಮಿ ಅಲ್ಪಲಿ ಈರಗ ಅಂಚಲತ್ತಲಿ ಈರೆ ಪುಗ್ಗೆ ಗಾಲಿ ಬಣ್ಣ ಬೇತೆ ದಾಲತಿ ಕುಜ ಈ ಜನ ಇಡಕ್ಕೆ ಕೊಣರ್ಪೆ ಗಾಲಿ ಪುಗ್ಗೆ ಯಾನ್ ಪುಗ್ಗೆಗೆ ಗಾಲಿ ಬಾಡ್ನ ಎಲಕ ತೋಜಣ ಅಂಚ ಸುಮಾರು ಜನ ಉಳ್ಳರತ್ತೆ ಮೂಲಾಕಲು ಉರ್ತುದು ಮೂಲು ಪುಗ್ಗೆ ಗುರಿಪುನಕಲು ಉಪ್ಪುನತ್ತಣ್ಣ ಅವು ಅತ್ತ ಬನ್ನಿ ಇತ್ತೆ ಮತ್ತೆ ಇಂಚ ಗಾಲಿ ಬಾಡ್ನ ಮತ್ತೆ ಬರ್ಪುಂಡತ್ತ ಅಂದ ಐಕ ಕ್ರಾಯಜ್ಜ ಬಂಡಿಸೇರೆ ಇದು ಎಡ್ಡೆ ವಿಷಯ ನೀರಿಗೆ 1 ರೂಪಾಯಿಗೆ 4 ಚಿತ್ತು ಬುಲಿಲ ಅವಡು ಚೀಪೆಲ್ಲ ಓಡು ಮಂಡಾಪುನ ಅಂಚತ್ತೆ ಎಂಕ ಹಾತುಪುರ ಇತ್ತಂದ ಯಾನ್ ಎಂಕ ಈತ ಬಂಗೊಂಡೆ ಈರೊಂಜಿ ಶಾನ್ಪುಲಿ ಅಪಗ ಈರೆ ಈರೆ ಪುಗ್ಗೆ ಬುಡ್ದು ಬೇತೆದಲ್ಲ ಮಾರಿಯರ ಅಪಜ ಯಾನ್ ಪುಗ್ಗೆ ಬುಡ್ನು ನನ್ನ ಬೇತೆ ಎಂಚಿನ ಮಾರು ಚಿತ್ತು ಬುಲಿ ಮಾರ್ಲಿ ಅಂದ ಚಿತ್ತು ಬುಲಿ ಮಾರರ ಮಾರುಲಿ ಯಾರ ಅವು ಆರು ಮಾರೊಂದು ತೋರಿ ಉಳ್ಳೇರ ಇದು ಬೇತೆದಲ್ಲ ಗೊಂಬೆ ಮಾರಿಯರ ಅಪಜ ಗೊಂಬೆ ಮಾರಿಯರ ಮಾರುಲಿ ಅಂಡ ಮಂಗೆ ಮಂಗೆ ನಕ್ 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 ಈ ಮಂಗಗೆ ಎಡ್ಡೆ ಕ್ರಾಯ ಅನ್ನಂದು ಬೋವು ಬೋವು ಫಿರ್ ಅವ್ರದ್ದು ಇಂಚ ತಿರ್ಗದ ಇಂಚ ಮಂಗಿ ತಿಕ್ಕು ಜತಿ ಅಂಚಿತ್ರ ಮತ ದಾಲ ಮಾರ್ಲೆ ಇರು ಪುಗ್ಗೆದ ಮತ ಬುಡ್ಲೆ ಅವ ಬುಕ್ಕ ಪಕ್ಕಡೆ ಆಯ ಬಂಡೆ ಅಂಚ ಅಂಚ ಮನೋಡ್ಚಿ ಜಾಗೃತಿ ಅಲ್ಪಲಿ ಅವ ಎನಿತ ದಾಲ ಬೋಡ್ಚಿ ಮರ್ದ ಮತ ಎಣ್ಣೆಲ್ಲ ಕೊಡ್ಪಡಿ ಇಲ್ಲ ಬಾಪದಾರತೆ ಅವ ನನ್ನ ಇಂಚಿನ ತಿಂಗೋಳ್ಗೊರ ಬತ್ತದೆಂಡ ತೋಜ ಒಂದು ಪೋಡು ಬೇರೆ ತಿಂಗೋಳ್ಗೊ ದಯ ಬಂಡ ಆಯ್ಕೆ ಇಂಚಿನ ಆಪುನ ತೂಕ ಬುಕ್ಕ ಐತೆ ಈ ಕೆಲವು ಮತ ಈ ಯುವಕ ಮಂಡಲ ದಾಖಲ್ನ ಬುಕ್ಕ ಈ ಮಲ್ಲ ಮಲ್ಲ ಒಂಜಿ ಸೇವಾ ಸಂಸ್ಥೆ ದಾಖಲ್ ನಾವು ಮುಕುಲ್ನ ಮತ ಒಂಜಿ ಶಸ್ತ್ರ ಚಿಕಿತ್ಸೆದ ಮತ ಧರ್ಮದ ಮತ ಕೆಲವು ಉಪ್ಪುನು ಅಪಗತ್ತನೆ ನೀರೇನು ಪಂಡಿತ ಗಾಡಪುಡು ಪಂಡಿತ ಗಡಪನ್ನ ಅವು ಐನು ದೆತ್ತದ ನರಮ್ಮನ್ನು ತುಂಡು ಮಾಡ್ತದೆ ಆಡೆಗೆ ಒಂಜಿ ಬೇತಂಜಿ ತುಂಡು ತಿಕ್ಕಾಲ್ತದೆ ಅಂಚಿಂಚಿ ಅವು ಮತ್ತೆ ಪಾಡ್ದು ಕೊರ್ಪ ಅವೇ ಸರಿ ಆಪುಂಡು ಇದೆಲ್ಲ ಮಂಡೆ ಚಾಲ್ ಬಿಡ್ಚಿ ಅನ್ನ ಮಾತ್ರ ಪಣ್ಣ ಲೆಕ್ಕ ಕೇಳ್ನೆ ಮರ್ದು ಮಾತ್ರ ಸರಿ ದೆತ್ತೊಳ್ನೆ ಪುಗ್ಗೆ ಮಾತ್ರ ಉರಿಪೇರೆ ಬೋಡ್ಚಿ ಬುಕ್ಕ ಉರಿತಿನ ಬುಕ್ಕ ಹೆಚ್ಚು ಕಮ್ಮಿ ಅಂಡ ಬುಕ್ಕ ನಮ್ಮ ಜನ ಅವೇ ಬತ್ತರಿ ಅನ್ನ ಒಂದು ಆ ಜನ ಪನ್ಪಣ ಎಣ್ಣಗ ಮಾರ್ಯಾರ ಎಣ್ಣೆಲ್ಲ ಹಿಡ್ದೊಕ್ಕ ಉಂಡ್ರ ನಿಜ್ಜಿ ಈ ಜನ ತಲೆಕ ನಮಕ್ ಈತಿ ಎಡ್ಡೆ ಆನಮನೆ ತಂಪುದ ಕೋಣೆದೊಲೆ ಕುಲ್ಲುದು ಖಾಲಿ ಪೋಯ್ನಕಲ್ನ ತಿಗಲೆಗೆ ಒಂಜಿ ಈತ ಮಲ್ಲ ಕರ್ಬದ ತುಂಡು ಇದು ಪನ ಮಲ್ಪನ ತೊಂದರಿಜ್ಜಿ ಈ ಜನ ಪುಗ್ಗೆ ಉರಿಪರೆ ಅಲ್ಲಿ ಒಣದುನ್ನುವರೆ ಪುಗ್ಗೆ ಉರಿ ತೀಜಿನ ಇಲ್ಲಡೆ ಇಂಜಿನ ಕೊಡಪುಣ ಮರೋಯ್ದೊಟ್ಟೆನ ಆ ಜನ ಪೂರಗೆಂಡ ಕುದುರೆ ಜರ ಸಂತತೆ ಕಟ್ಟುನು ಕಾತಿರು ಜಾತ್ರೆದ ವಾತಿಗೆ ಕೊರಡುಂದು ರಾಣಿಗೆ ಸಂತತೆ ಕಟ್ಟುನು ಕಂತಿರು ಜಾತ್ರೆದ ಒಂತಿಗೆ ಕಂಡೊಗುವಾನಿಯೇ ಉಂತೆರೆದಾತಿನ ಸಂತೆದ ನುರ್ಕುಡು ಉಂತೆರೆದಾತಿನ ಸಂತೆದ ನುರ್ಕುಡು ಬೆಂತೆರೆ ಬೇರೆನ ರಾಣಿ ಸಂತೆದ ಕಟ್ಟುನು ಕಾತಿರು ಜಾತ್ರೆದ ಒಂತಿಗೆ ಕಂಡೊಗುಲಾಣಿ ಬತ್ತಿರು ನಮ್ಮ ಸಂತ ನಮ್ಮ ಬಜಿ ಒಂಜಿ ನಮ್ಮ ಸಂತಾನ ಕುರ್ಲರೇ ಅದು ಬೋಪುಂಡ ನಮ್ಮ ಓಳು ಸಂತೆ ಮಾರಿಯರ ಪೋಪಣ ಅವಳು ಮಾತ ಎಡ್ಡೆಡ್ಡೆ ಕಾರ್ಯಕ್ರಮ ಅಪ್ಪುನು ನರಮಾಣಿ ಒರಿ ನಮ್ಮ ಸಂತೆ ದಡೆ ಬರ್ಪುಜೇರು ಪೂರ ಆ ಕಾರ್ಯಕ್ರಮನೇ ತೂಪುನಿ ಅತ್ತ ಕೊಟ್ಟ ಮತ್ತ ನಾಕಲ್ಲ ಅಂದು ಮಾರ್ಯಾರೆ ಅವಳ ಮುರಂದ ಕತೆಗೆ ಹೇಳಿ ಅವು ಗಲಾಟೆ ಜೋರಾತನ ರಾಮಾಯಣದ ಕಾಲುಡವು ಅಕ್ಲಕ್ಲ ಗಲಾಟೆ ಐಕ್ ನಮ್ಮದಾಯ ತರೆವಾಡ್ನು ಪಕ್ಕ ರಾವಣಗ್ಲ ರಾಮಗ್ಲ ಅನಿದ ಕಾಲೋಡು ಇದ್ದಾಯಿನ ವಿಷಯ ಅನ್ಪುಣಿ ಅವತ್ತವು ಅವು ನಾರಾಯಣ ಅನ್ನಾಗಲ ಸುಂದರ ಅನ್ನಾಗಲ ಐನ ಗಲಾಟೆ ಅವು ಅವು ಅಕ್ಲ ಅಮ್ಮೆ ಮಗನ ವಿಷಯ ನಮ್ಮ ಒಂಜಿ ಗೆರೆ ಬಾರ್ದು ಕೊರ್ಪುಜಾರ ಪೊಡಿ ಬಾರ್ದು ಅಂಗಡಿ ಅವು ಆರು ಬೇರು ಶಿಕ್ಷಕಿಯರು ಜೋಕ್ಲೆ ಕೊಡ್ತೀನಿ ಬರೆಯೊಂದು ಅಲ್ಲಿ ಅವು ಅತ್ತಿ ಅಂಗಡಿ ದಿಯರ ಜಾತ್ರೆದಲ್ಪ ಸಂತೆದ ಅಂಗನವಾಡಿ ಸಂತೆ ಸಂತೆದ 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 ಜಾತ್ರೆದಲ್ಪ ಸಂತೆಗೆ ನಮ್ಮ ಅಂಗಡಿ ದಿನಾಗ ಕೊರಿಯರ ಗೀತಿ ತಾಗೆಲ್ಲ ಅಂದು ಒಂಜಿ ಪೊಡಿ ಬಾರ್ದು ಕೊರ್ಪುಜೇರ ಗೆರೆ ಬಾರ್ದು ಇದು ಪೊಡಿನ ಈ ಅವು ಅವು ಬೊಲ್ದುದ ಕುಮಾಯದ ಪೊಡಿ ಜೈನ ಒಯ್ಫೇರ ಬೋತ ಅವತ್ತಿ ಅವು ಬರ್ಸೋಕ್ ಬೋತೀನಿ ಹೋದವು ಕಿರ್ಕಿರಿ ಅದು ಬೊಕ ಮುರಾನಿಗೆ ತೂದಿರಿ ನಿಕ್ಕೊಂಜಿ ಬಾಸೆ ಜಮಾರೆ ನಿನ್ನ ಮಗನ ಕಡಪುಡು ಪುಗ್ಗೆ ಮಾರಿಯರೆ ಏತ್ 5 ವರ್ಷದಿಂಚಿ ತೂ ಒಂದು ಲ್ಯಾತೇ ಪುಗ್ಗೆ ಖಾಲಿ ಅಪುಣದ ಒಜ್ಜಿ ಜೋಕುಲು ಪುಗ್ಗೆ ದೇತು ನೆರೆ ಬಾರ್ಪುಣು ಉಂಬೆ ಗೊಂಗೆ ಒಂದು ಪೋಯ್ತದ ಬೆಲಿಪುಣು ಓಡಿ ಉಂಟು ಎನ್ನ ಎನ್ನ ಅವಸ್ಥೆ ಎಂಕೆ ತೂದು ಬೇಜಾರಾಪುಣು ಮುರಾನಿ ಮುಟ್ಟ ಪುಗ್ಗೆ ತೂ ಒಂದು ಬತ್ ಬರುವಂತನ ಹುಡುಗನ ಹಾಕಲು ಇತ್ತ ಅಕಲ್ನ ಜೋಕ್ಲೆಲ್ಲ ತಾರ್ಪೇರ ಅಣ್ಣ ಪುಗ್ಗೆ ಪುಜಿ ಈ ಸಪ್ರ ಹೊಡಿಜಿ ನಿನ್ನ ಮಗಟ್ಟ ಮಾರಿಯರೆ ಪನ್ನಗ ಎಂಕ್ ನೆನಪಾಯಿನ ಮಾರ್ಯಾರ ಆ ಪೊಗ್ಗೆ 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 ಸರಿ ನೋಡಿ ಅವು ಬೊಗ್ಗಿ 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 ಪುಗ್ಗೆ ಎನ್ನ ಅಂಗಡಿ ನಾನು ಅವಡತ್ತೆ ಅವಳು ಒಂಜಿ ಅಂಗಡಿ ಮುಚ್ಚಿದ ಆತನಿತೆ ಒಂಜಿ ಅಂಗಡಿ ಪುಣಿಪೆದ ಅವು ಅಣ್ಣೇನು ಜಾತ್ರೆದಲ್ಪದ ಜಾತ್ರೆದಲ್ಪದ ಏನು ಮಂಡ ಪೂರ ದೀದ್ ಬೈದೆ ನಾನಿಂತ ಒಂತೆ ಸಾಮಾನು ಉಂಟು ದೆನ್ನೊಂಜಿ ಪಾಡ್ದು ಬೊಕ ಆರ್ಯನ ಒಂಜಿ ಎನ್ನ ನೀಲಮ್ಮೇರ್ನ ಮಗನ ಕುಲ್ಲದು ಮಾತಂದು ಬೇರೆರ್ದು ಮುಂದೆ ಅಂಡತ್ತ ವಂತಿಗೆ ಬಂಡ ದುಂಬುಪುರ ಜಾತ್ರೆ ಅಲ್ಪ ಇಂಚ ಇತ್ತನ ಮಾರ ದುಂಬುಪುರ ಇಂಚ ಇತ್ತನ ದುಂಬು ನಿಕ್ಕಲ್ನ ವಂತಿಗೆ ಪುರ ಬಾರಿ ಜೋರು ಇತ್ತನಿಗೆ ಏರ್ನ ಒವ್ವಂತಿಗೆ ದುಂಬು ಕಮ್ಮಿ ಇತ್ತನೆ ಇತ್ತೆ ಜೋರಾಯ್ನಿ ಅವು ಎಂಚಾಯ್ನಿ ದುಂಬು ದೇವಸ್ಥಾನದ ಜಾಗ ದೇವಸ್ಥಾನಕ್ಕೆ ಇತ್ತನೆ ಅಪಗಾಯ್ಕ ವಂತಿಗೆ ಹೊರದಲ್ಲ ಇದ್ದ ಇತ್ತ ಇನ್ನಾಕಲ ಆಮೇತೆ ಇಮೇತೆ ಮಲ್ಲ ಉಲಾಯಿ ಪಡ್ರತು ಏನ ಆಯಾಗಾಯ್ತು ಕಾಸ ಮುಂದೆ ಗೊತ್ತಾಂಡಿ ಜಾತ್ರೆಗೆ ಅಂಗಡಿ ಪಡ್ರ ಜಾಗ ಬಿಡೋಡಂಡಿ ಇತ್ತು ವಂತಿಗೆ ಸ್ಥಳ ಬಾಡಿಗೆ ಸ್ಥಳ ಬಾಡಿಗೆ ದೇವೇರ್ನ ಜಾತ್ರೆ ದೇವೇರ್ನ ಜಾಗನು ಮಾತ ದುಂಬು ಮಾತ ಅತಿಕ್ರಮಣ ಮಲ್ತದ ಕುಲೊಂದನಿ ಅಂಡ ಇತ್ತೈತೆ ಮಾತ ದೇವೇರ್ನ ಜಾಗನು ದೇವರಿಗೆ ಸ್ವಾಧೀನ ಮಲ್ತು ಕೊರ್ಪಿನ ಕಾರ್ಯಕ್ರಮ ಆವೊಂದುಂಡು ಬೊಕ್ಕ ದೇವರಿಗೆ ಜಾಗೆ ದಾಯ ಮಾರೆ ದೇವೇರ್ನವು ಜಾಗೆ ನಂಕ ಬದುಕೆರಂದಿತ್ತು ನಾವು ಅಂಡ ದೇವರಿಗೆ ಏನ್ ನರಮಣಿಗೆ ಏನು ದೇವೇರ್ನ ಜಾಗೆ ದೇವರೇ ದೇವೇರ್ನ ಜಾಗ ಬಂಡ ಎಂಚ ದೇವಸ್ಥಾನಕ್ಕೂ ಬರ್ಪಣೆ ವ್ಯವಸ್ಥೆಗೆ ಬೊಕ್ಕ ಜಾತ್ರೆ ಆಪುಂಡ ಅಲ್ಪ ತೇರು ಒಯ್ಪೊಡು ದೇವೇರ ಉತ್ಸವ ಮಾತ ಅಣ್ಣಗ ಜಾಗ ಬುಡ್ಚ ಬೊಕ್ಕ ದೇವೇರ್ನ ಜಾಗ ದೇವರ ಜಾಗದಾಯ ಉಂಟ ಖಾಲಿ ನಿಗಲೆ ಕೊಂಚ ಅಂಗಡಿ ಬಣ್ಣ ಅಣ್ಣ ಮಾರೆ ಬೊಕ್ಕ ಜಾಗ ಕಮ್ಮಿ ಆಗಿರ್ಲ ಜನ ಹೆಚ್ಚಾಪು ಜನ ಕೈ ತುಳಿತ ಕಾಲು ತುಳಿತ ಏನು ಏತ್ತು ಜನ ತಡೆ ಒಳ್ಳ ದಾಲಾಬು ಜತ ಎತ್ತು ಮಲ್ಲ ಕಾಲು ತುಳಿತ ಅಲ್ಲ ಎಂಕ ದಾಲಾಬು ಜತ ಸನ್ನಿಲ ಮೇರ್ಜಿ ಇಂಬೆ ಏತ್ತು ಕಾಲು ತುಳಿತ ಅಲ್ಲ ಇಂಬೆ ಎಟ್ಟಿ ರಟ್ಟಿ ಲೆಕ್ಕ ರಟ್ಟಿ ನಮ್ಮ 101 ಪೋಪುಣ್ಣಿ 101 ಡೇ ಪೋಪುಣ್ಣಿ 101 101 ಡತ್ತೆ 101 101 ಪೋಪಿ ಅಜ್ಜಿ ಕತೆಗೆ ಬಲ್ಲೆ ಯಾರು ಮುಂಚಾತಾರದೆ ಹೋಯ್ತಾ ಮುಂಚಾತಾರು ಪುಂಚೆ ಪುಂಚಾತಾರಿ ಪುಂಚೋಡಿತ್ನಾರು ಪುಂಚತ್ತಾರು ಅವು ಅಂಚಿ ಸವನೂರು ಕಾನಿಯೂರ್ದಲ್ಪ ಕಾನಿಯೂರ್ದಲ್ಪ ಅಂಚ ಪಾತು ಸುಮಾರು ವರ್ಷ ಅನು ಬೇರೆ ಸಂತೆ ಸಂತೆಗೆ ಬರಬಹುದು ಬಡಿದಿ ಜೋಕ್ಲೇನು ಸಾಂಕೊಂದುಲ್ಲೆ ಅಂದಪ್ಪ ಇಂಜಿನ ಬೇರೆ ಇಂಜಿನ ಬೇರೆ ಅನ್ನ ಕುಂಟು ವಾರನೆ ಕುಂಟು ವಾರನ ಅಂದು ಅಂದ ಈ ಕುಂಟು ಮಾರದ ಬೊಕ್ಕ ಇಲ್ಲಡೆ ಒಬ್ಬನು ಇಲ್ಲಡೆ ಅನಿಂಚನೆ ಪೋಪಿನಿ ಯಾನ ಪ್ರಾಯದೆ ಯಾನ ಎಂಚ ಪೊಲ್ಲ ನಡಪು ಆರು ಬಾರಿದಿರ ಕಾಟೊಂದು ಆಯ್ತು ಬೊಕ್ಕ ಯಾನ ಯಾನ ಬಾರ್ದಿನ ಕುಂಟುನು ಮಾರ್ನೊಂದು ಬಂಡೆ ನಾನು ಬೊಕ್ಕ ಯಾನ ಇಂದೇನು ಮಾರ್ದು ಮಾರ್ನೊಂದು ಲೈಟ್ ಲಂಗ ಅಂಗಿ ಮುಂಡು ಏರ್ನ ಲಂಗ ಲಂಗ ಈರ್ನ ಬಡಿದಿ ನಾವು ಲಂಗ ಹೊಸತ್ತತಿ ಹೊಸತ್ತ ಏರ್ನ ಬಡಿದಿನ ಅಂಚ ಈ ಲಂಗ ರವಕ್ಕೆ ಪ್ರಾಪಣ ಅಂದುಂಡತ್ತ ಅಲ್ಪ ಕೆಲವು ಎಡ್ಡೆಡ್ಡೆ ಪೂರ ಪಿದೈರು ಕಡಪುಡ್ಬೇರು ಈ ಒಂತೆಂತೆ ಆಲೈನ ಒಂತೆಂದಿತ್ತಿನ ಪೂರ ಕಮ್ಮಿ ಕೊರ್ಪೇರು ಬೇರೆ ಇನ್ನು ಅದು ಸಂತೆ ಸಂತೆ ಮಾರು ಅಂದು ವ್ಯವಹಾರದ ರಹಸ್ಯವನ್ನು ಕುಡೋರಿ ಎಡ ಫಂಡ್ರಿಯರ ಎನ್ನ ಜೋಕುಲ್ನ ಗೊಬ್ಬು ನಾವು ಅಣ್ಣ ಈರೆಗೊಂಜಿ ಎಡ್ಡೆ ಎಂಕ್ಲೆಗೊಂದು ಮಾರಂದೆ ದಾಲ ಅನ್ಪಿಲೆಕ್ಕಿಜ್ಜಿ ಈರೆಗ್ ಬೇರೆ ಜಿನ ದಾಲ ಒಂಜಿ ಸೂಜಿದೆ ತಂದು ಒಟ್ಟೆ ಅಂತ ಸೀದೆ ಇಲ್ಲ ಲಾಭ ನಷ್ಟ ಬೊಕ್ಕ ಲಾಭ ನಷ್ಟ ಸೂಜಿ ಗೊತ್ತೊಂದು ಅಂಡ ಎಡ್ಡೆ ಖಾತೆ ನಿಕ್ಕಲ್ಲ ಅಲ್ಲಿ ಪಿಚ್ಚಾದ ಗಾಳಿ ದೆತ್ತು ಮಣದ್ದಾನಿ ಪಿರ ಉರಿಪೇರ ಅಂಚೆ ಇರೆಗ್ಲ ಲಾಭನಂತ ಲಂಗ ಬೇರೆ ಜಿನ ದಾನೆ ಇಲ್ಲ ಅಲ್ಪ ಯಜಮಾನ್ದಿಗೆ ತುತ್ತಾಲಿ ಏತು ತುತ್ತಾಲಿ 25 ಉಂಡು ಒಂಜೇನು ತುತ್ತಾವಳಿ 25 ಇಲ್ಲ ತಗಲಿ ಗೊತ್ತುಂಡ ಏತುಂಡು 25 ಇತ್ತೆ ಮಲ್ಯಕ್ಕ ಗೊತ್ತಾಂಡ ದಾನೆ ಅವು ಕತೆ ಓ 25 ಲಂಗ ಉಂಡು ಅನ್ಯ 25 ಪೊನ್ನುಲುಲ್ಲ ಅನ್ಯ ಅತ್ತೆ ಕೈನ್ ಫಾನೋಚ್ಚ ಏರಾರು ಇಲ್ಲಲ್ದ ಪೊಂಜೋಗೆ ತುತ್ತಾಲೆ ಮಣ್ಣಾಗ 25 ಉಂಡು ಅಂಟಾರೆ ಓಡೆ ಈ ಪ್ರಾಯಡು ನನ್ನ ಲಂಗ ಆಡ್ಕೊಂಡು ಹೊಸಯದೆ ಇದು ಎಲ್ಲಂಜಿತ ಯಪ್ಪ ಎಲ್ಲಂಜಿ ಉಂಡೆ ಅಪ್ಪ ಪದ್ನೂರು ಬಗ ಜಾತ್ರೆ ಅವು 17 ಪುತ್ತೂರ್ದ ರಥ 17 ಅಂದ್ ಪತ್ತೆಗ್ ಶುರು ಆಪುಂಡು ಪದ್ನಾಜಿಗ್ ಪದ್ನಾಜಿಗ್ ಉಲಾಯಿಲೆಪ್ಪುಂಡು ಈ ಜನ ಆಯ್ತು ಮಾತ ಬೆಡಿತ ಅವಳೆ ದೀಪುನು ಸಂತೆ ಪುರ ಈ ಜನ ಬೆಡಿತ ಕೇನು ಜೊತೆ ಬೊಕ್ಕ ಜನ ಪಣಿಯರುಂಡು ಮಲ್ಲ ಕದಿನ ಬುಣ್ಣಗ ಚಿಂಕ ಅದನ್ನು ಕೂಡ ಪಣಿಯರುಂಡು ಈ ಓಡು ಮಲ್ಲ ಬೇಡಿ ಎಲ್ಲಿಯ ಬೇಡಿ ಬರಿಟು ಬಿಡದು ಲಕ್ಷ ಖರ್ಚು ಮಾಡ್ದೇರಿ ಈ ಜನ ಅನ್ಪುಂಡು ಮಲ್ಲ ಶಬ್ದ ಇಜ್ಜಿ ಬೇಡಿ ರಡ್ಡು ಬೇಡಿ ನಿಗಲ ಒಂಜೊಂಜಿ ಕೆಬಿತ್ತಲ್ಪ ಪುಟವಡು ಈ ಜನಂತ ಬೇಡಿಯೇ ಓತು ಯಾನ್ ಬಂಡ ಎಂಕ್ಲು ಈರಾನ ಯಾಪಾನ್ಲ ಹೊರ ತಿಕ್ಕುಂಡ ಅಂಕ್ಲೆಗ್ ಅವ್ಲು ಅವ್ಲು ಪೋಯಿನವ್ಲು ಈ ಜನಲ ಎಂಕಲ ಒಂಜಿ ಜೊತೆ ಎಕ್ಕಲೆ ಇತ್ತಿನ ಓಲು ಓಲು ಒಟ್ಟೊಟ್ಟಿಗೆ ಕುಲೋನು ಬೇರೆ ಕಷ್ಟ ಸುಖ ಮಾತ ಕುಲೋದು ಮಾತಾಡು ಬೇಡ ಒಂಜೆಡ್ಡೆ ಅಚ್ಚಿಜ್ಜಿ ಬಲಿಪನ ಅಂಗಡಿ ಬಿಡ್ತು ಅಲ್ಲಿ ಪೆರಾಪಣ ಬೇರೆ ತೂವಣು ಬೇರೆ ಈರಾಂಡದನ್ನು ಪತ್ತೊಂದು ಇಡೀಕ ಪೋದಿ ಅಂಚ ಇದು ಪಲ್ಲೆ ಕಂಬರ ದಾನೆ ಉಂಡು ಮುಲ್ಪದ ನಮ್ಮ ಸುಳ್ಯದ ಚೆನ್ನಯ್ಯ ದೇವಸ್ಥಾನದ ರಥೋತ್ಸವದ ನಿಧಾನ ಈರ್ನ ಸಂತೆ ಜನ ಸಂತೆ ಜನ ಇಂಕೊಂಚೂರು ಸಿಗಲೇನೆ ಅವು ಗಾಳಿ ಇಂಜಿದಾದಿಪ್ಪು ಅವು ಆಯು ಅದು ಪುಂಬೆ ಅವೇ ಯಾನ್ ಲಂಚನೆಲ್ಲ ಕಾಡ್ದಿ ತಾತನ ಮಗಳು ಅಂಡಲು ಅಪ್ಪ ಈರರ ಅವು ಪುಗ್ಗೆದ ಗಾಲಿ ಉರಿಪುಣಗ ಬಂಜಿದ ಉಲಾಯಿ ಬೋದು ಅಂಚತ್ತಿ ಮಗಲ್ಲ ಬಂಡೋಲು ಈರರ ಪಂಡಿತರ್ ನಡೆ ಬೋಲಿ ಅಂಚ ಪಂಡಿತರ್ ನಡೆ ಬೋಣ ಪಂಡಿತರ್ ಬಂಡೇರು ಎನ್ನ ಉಲಾಯಿದ ನರಂಬುದು ಒಂಚೂರು ñಕ್ಕೆ ಆತನಿಗೆ ಎನ್ನಲೆ ಕೊಡು ಇರು ಜೆತ್ತು ನಡೆ ಕತ್ತೆದ ಉಂಕುದು ನಾ తెచ్చిని ಅವು ಉಲಾಯಿದ ನರಂಬು ñಕ್ಕೆ ಅವು ಇಂಜಿನ ನೀರು ಪೋಪುಣ ಓಂಟೆ ನಾವು ñಕ್ಕೆ ಆತನಿಗೆ ಇನ್ನು ಕತ್ತೆರ್ದೆತ್ತದು ಅವನು ನೆತ್ತೆರ್ ಸೀದಾ ಪೋಪುಲೆಕ್ಕ ಮಲ್ಪೊಡಿ ಮನ್ಪದಲ್ಲಿ ಆ ಜನ ಪನ್ನೆನ ಪೂರಕ್ಕೆ ಎಂಡ ಮಾರಿ ಯಾನ್ ಒಂಜಿ ದಿನ ಪೋತುನಿ ಪರೀಕ್ಷೆ ಅಲ್ಪಾರ ನಾಲಜ್ಜಿ ಅಲ್ಪ ಪೋದು ಸುರುಕೊರ 150 ರೂಪಾಯಿ ಕಟ್ಟಂಡೆ ಐದೊಕ್ಕ ಉಲಾಲು ಉಲಾಯ್ಬೋದು ಪಂಡಿತರನ್ನು ತೋಡು ಬಂದ್ರೆ ಐಕು ಕೂಡ 150 ಕಟ್ಟಿಂಡು ಐದೊಕ್ಕ ನೆತ್ತೆರ್ ಪರೀಕ್ಷೆಗೆ ಐಕು 150 ಕಟ್ಟಂಡು ಐದೊಕ್ಕ ಬೇರೆ ಪಂಡಿತರನ್ನು ಕುಡೋರ ತೂವರ ಪೋರನ್ನು ಅನ್ನೋದು ಕೂಡ 150 ಕಟ್ಟಿ ಎಂಚಿನ ಕಟ್ಟ ಎಂಜಿಂದೆ ಈರೊಂಜಿ ಆತ ಮಾತ ಪೊಕ್ಕಾಡೆ ಈರು ಮಾತ ವೈದ್ಯರ ನಡೆ ಮಾತ ಪೋಡ್ಚಿ ಇತ್ತ ಅವಲವಲು ಮಾತ ಯುವಕ ಮಂಡಲದ ಜವನಿಯರು ಮಾತ ಉಚಿತ ಆರೋಗ್ಯ ತಪಾಸಣಾ ಶಿಬಿರ ಮಾತ ಮಲ್ಪುವಿರು ಬೊಕ್ಕ ಅಡ್ಡೆ ಪೋತು ಒಂಜಿ ಪರೀಕ್ಷೆ ಏನ್ ಬಳಿ ಧರ್ಮಗ ಆಪುಜ ಬೇರೆ ಆತ ಬೊಕ್ಕ ಆರು ಪನ್ಪೇರು ಈರು ನನ್ನ ಪುಗ್ಗೆ ಮಾರ್ರೆ ಅಲ್ಲಿಗೆ ಬೊಕ್ಕ ಪುಗ್ಗೆ ಮಾರ್ರೆ ಪಪ್ಪ ನಮ್ಮ ಬದುಕಂದೆ ಈರು ಲೆಕ್ಕೊರ್ದು ಜಾಸ್ತಿ ಆರೋಗ್ಯದ ಬಗ್ಗೆ ಲೆಕ್ಕೊರ್ದು ಜಾಸ್ತಿ ಮಂಡೆ ಹಾಲು ಮಂತೊಂಡ್ರೆ ಪೋಯರ ಬಲ್ಲಿ ದೇವರು ಏತ ದಿನ ನಂಗೆ ಆರೋಗ್ಯ ಕೊರ್ಪೇರ ಅಡೆ ಮುಟ್ಟ ಪೊರ್ಲುಡು ಬದುಕೊಂದು ಉಪ್ಪುನು ತುಂಬುದಕ್ಕಲು ಪಂತಿನ ಗೊತ್ತಿಜ್ಜ ಗಬ ಗಬ ಅಂದ ನಮ್ಮ ತಿಂಡಿ ತಿನಿಸಲನ್ನು ತಿನ್ನಾಗ ನಮ್ಮ ಕೂಲಿ ನಮ್ಮ ನಾಲೈನೆ ಚುಚ್ಚುಂಡಿಗೆ ಕೂಲಿಲ್ಲ ನಮ್ಮವೇ ನಾಲೈಲ ನಮ್ಮವೇ ಅಂದಾಗ ನಮ್ಮ ನಾಲೈನ ನಮ್ಮ ಕೂಲಿ ಚುಚ್ಚು ನಂಚಿನ ಅಗತ್ಯ ದಾನೆ ನಂದು ಮಾತ ದೇವೇರ್ನ ಲೀಲೆ ದೇವೇರು ಎಂಚ ಪನ್ಪೇರ ಅಡೆ ಮುಟ್ಟ ನಮ್ಮ ಬದುಕುನು ಹಿರೇ ಬಂಗ ಅಪ್ಪುಂದ್ರೆ ಇಸ ಬರ್ಲೆ ಸೈತ್ಯ ದಾನೆ ಮಂಡೆ ಹೆಚ್ಚು ಇಸ ಬರ್ತ ಸೈ ಅಪಗ ಇರೇಗ ಕದೋನಿ ನೀರ್ನ ತಿಗಲಿಡ್ದು ಕೂಡ ಅಂಚನೆ ಮರ್ಲೆ ಒಕ್ಕಾಡೆ ವೈದ್ಯರೇ ನಮ್ಮ ಬೆಂದು ನೀನು ಮತ್ತೆ ದಾಯಿ ಖರ್ಚು ಅಂದು ಈ ಜನ ನಲ್ಲ ಒರಿದಿನ ಇಂಥ ಪಾತ್ರೆ ಏರೇರೆ ಲಗಡಿದೆತ್ತದೆ ಆ ಜನ ಒರಿತಾನೆ ಏತ ಲಗಡಿ ಉಂಡು ಈ ಜನ ಲಗಡಿ ಹೋಗು ಜನ ಭಾಷೆಗೆ ಎಲ್ಪತ್ತೇಳು ಅಣ್ಣ ಬೇರೆ ಎಲ್ಪತ್ತೇಳು ಎಲ್ಪತ್ತೇಳು ಇರುವ ಕಮ್ಮಿ ಬಂಡು ಮಾಡ್ಲಿ 87 ಐಜಿ ಲಭ್ಯ ಮಾಹಿತಿಯ ಪ್ರಕಾರ ಲಭ್ಯ ಮಾಹಿತಿ ಈ ಹವಾಮಾನ ಲಭ್ಯ ಮಾಹಿತಿ ಎಂಜಿನ ವಿಮಾನ ಬೋದು എന്നൊഞ്ചി ಆಧಾರ ತೂಣಾಗ ಇಂಕ ಅಂಚದ ಆಧಾರದಲ್ಲ ಮೀಸೆನ ಆ ಜನತ ಮೋನೆನ ಹುಂಜೆ ಕೊಂಜಿ ಸಂಬಂಧ ನಿಜಮ ಏರ್ನ ಮೀಸೆ ಕಟ್ಟ ಏರ್ನ ಮುರಾನಿ that ಇರೇ ದಿನಾಗ ಇರೇ ಸೊಯ ಇಜ್ಜಾಂಡ ಅವನಿ ಎಂಕು ಅನ್ಪ ಅಂಚ ಮಾತಾ ಕತೆ എന്നೊಂಜಿ ಗಾಡಿ ಉಂಟು ಮಾರ್ರೆ ಅವಳು ಉಂತತೆ ನನ್ನ ದಾಲ ಗಾಡಿ ದಾಲ ಅವಂತಿ ಓಲ್ ಗಾಡಿ ಇರ್ನ ಈರ್ನ ಜನ್ಮ ಸೂದಿಯರೆ ಏರೇರ್ನ ಗಾಡಿ ಬರ್ಪು ಏರೇರ್ನ ಗಾಡಿ ಕೈ ಬತ್ತನು ಕೂಡ ಅವಳೊಂಜಿ ಗಾಡಿ ಸಾವು ದೀಪುನಿ ಏರೇರು ಕೂಡ ಸಂಗತಿ ಲೆಕ್ಕ ಇಂಚಕುಲು ಡೌಲುಕುಲ್ಲೇ ಮೂಲು ಎತ್ತರ ಜತ್ತೆ ಮಲ್ಲ ಸಂಗತಿ ಲೆಕ್ಕ ತೂಪಿನಕ್ಲೇ ನಿಂದು ಆಯನವೇನು ಎಂಕಲ್ ಆಣೆ ಬರ ಎಲ್ಲ ಏನನ್ ಪಂಡಿತರು ಬರ್ಯಾರ ಅಂತೆ ಎಲ್ಲ ವೈದ್ಯರ ಅಂದ್ ಅವು ಎಂಚಿನ ನಮಗೆ ಪರೀಕ್ಷಾ ಮಣಿಪದಲ್ಲಿ ಪರೀಕ್ಷೆ ಕರ್ಮ ಪಂಡ ಎಲ್ಲ ಓಡ್ಲ ಪಾರೆ ಜಾತ ಎಲ್ಲ ಜಾತ್ರೆ ಜಾತ ಎಲ್ಲ ಪರೀಕ್ಷೆ ಉಳ್ಳದಾರಿ ಪರೀಕ್ಷೆ ಉಳ್ಳದ ಅತ್ತಿ ಪರೀಕ್ಷೆ ಉಳ್ದೇರು ಎಲ್ಲ ಎಂಚಲ ಎಂಕೊರ ಅಂಪನಾಟೆ ಉಂಟು ವಾರ ಉಂಡು ಪೋನಾಗ ಎಂಚಲ ಪಂಡಿತರುಲ್ಲರೆ ಒಂಜಿ ಗಳಿಗೆ ತೂದು ಬರೋಡು ಆಯ್ತಾ ಅಂದೆ ನಿಕ್ಲೆ ಮಿನಿ ಬರ್ರಂಡ ಎಂಕ್ಲೆ ಕಂಗನಾಡಿದ ಗರಡಿದ ಜಾತ್ರೆ ಎಲ್ಲ ಶುರು ಆಪಣೆತ್ತ ಎಲ್ಲಂಜಿ ಜಾತ್ರೆ ಶುರು ಆಣನಲ್ಲ ಎಂಕ್ಲೆ ಎಲ್ಲೇನೆ ಬೋಡ್ಚ ಮಾರ ಗಾಡಿ ಜೀವಡೆ ಸಾಮಾನ್ಯ ಗೆರೆ ಬಣ್ಣಲ್ಲ ಎಂಕಲ್ಲ ಪೂರ ಅಂದೇನು ಬುರದಿಯೋಡತ್ತ ಅಪಗಂದ ಒಂಚೂರು ಬೇಗನೆ ಪೋಯ್ ಬೇಗನೆ ಪೋಂಡ ಒಂಜಿ ಪಂಡಿತರ ನಡೆ ಅನ್ನು ಒರಿಯೇ ಪೋನಾಗ ಇಂಕೊಂದು ಐರೋಗಲ ನಮ್ಮ ಒಟ್ಟು ಉಲ್ಲತ್ತ ನಮ್ಮ ಕೆಲ ವಿಷಯ ಅರ್ಥಲ ಆರು ಕೆಲವು ಪನ್ಪೇರ್ ಮಾರ್ರೆ ಕೊಂಜಿಲ ಅರ್ಥ ಪುಜಿ ಅವು ಭಾಷೆ ಅರ್ಥ ಪುಜಿ ಅವು ಮಲ್ಲ ವೈದ್ಯರ್ನ ಅಕಲ್ ಮಾತ ಅಂಚನೆ ಅಕಲ್ ಕೆರಳ ಮರ್ದದ ಚೀಟ್ ಮಾತ ಬರೆದು ಕೊರಿಯರ್ನ ನರಮಾನಿ ಐನಾಗ ಓದಿಯರ ತೀರುವ ಅವು ಆ ಜೋರು ಚಳಿ ಪುನಗ ಕಾಶ್ಮೀರೋಡು ಚೀಟು ಬರೆದು ಕೊರ್ಲೆಕ ಖಾಲಿ ಒಂಜಿ ಗೆರೆ ಮಾತ್ರ ಒಪ್ಪುಂಡು ಅವು ಮರ್ದು ಕೊರ್ಪಿನ ಆಗ್ಲ ಬರೈನ ಆಗ್ಲ ರಡೇ ಜನಕ್ಕೂ ಗೊತ್ತು ಎಂಚಿನ ತಿಗಲ್ದ ಕಟ್ಟ ಬರೆ ಪೇರ ಎಲ್ಲ ನಿಕುಲ್ಲ ಬರ್ಪಾರ ಊರುಂಡ ಜಾತಿ ಕೋಲೆ ನಡಪುಂಡ ಅವನುಲ್ಲೇ ಸಾರ್ಥ ಸೌತಪ್ಪೇ ಅವನುಲ್ಲೇ ಸಾರ್ಥ ಸೌತಪ್ಪೇ ಬೇರೆ ಮುಗಿಲತ್ತಿ ಎಲ್ಲ ಒಂಜಿ ಅವಸ್ಥೆ ಉಂಡ ಒಂಜಿ ಆಂಡಿ ನಿತ್ಯ ದೇವರ ದಾಟ ಪೂರ ಖಾಲಿ ಆಂಡು ಹೊರತ ವಾಜರೆ ದಾತಿ ಎಂಚಿನೇ ಬಲಿ ಬರ್ಪು ನೀರು ಫುಲ್ಲೆಲ್ಲ ಎಂಕು ಬೇಜಾರಾತಿನತಿ ಆನಿತ್ತೆ ಅಲ್ಪ ಜಾತ್ರೆದಲ್ಲಿ ಒರಿದನಿ ಖಾಲಿ ರಡ್ಡು ಲಂಗ ಮಾತ್ರ ಬಾಕಿ ಪೂರ ಗುಣತ್ತೆ ರಡ್ಡು ಲಂಗ ಒರಿದನು ಎನ್ನೆಲ್ಲ ಒಂಜಿ ಒಂಜಿ ಗೋಣಿದಾದುಂಡು ಎಲ್ಲ ಎಲ್ಲ ಬಣ್ಣಾಗ ಲಡ್ಡು ಲಂಗ ಒರಿದನು ಕೊಣಪಣ ಇಲ್ಲ ಏರಿಗೆ ಯಾನ್ ಲಂಗ ಆಡಿನಿ ಇವ ನಿನ್ನ ಬಡಿದಿ ಅಡ್ಜನ ಯಾನ್ ಲುಂಗಿ ತುತ್ತುನತ್ತ ಇಂಚಿನ ಇಜಾರ್ ಬಾಡ್ನಿ ನೇ ಇಂದು ಅಲ್ಲ ಇನಿ ಪುಗ್ಗೆ ಪೂರ ಖಾಲಿ ಅಂಡ ಪುಗ್ಗೆ ಪುಗ್ಗೆ ಖಾಲಿ ಅಪಣತ್ತೆ ಪುಗ್ಗೆ ಹಾ ಪುಗ್ಗೆ ಪುಗ್ಗೆ ಖಾಲಿ ಅಂಡು ಇಂದು ಅಪಣ ಎಲ್ಲ ಕಾಂಡೆ ಬರ್ಬಾರದ ಕಾಂಡೆ ಒಂಜಿ ವೈದ್ಯರ ನಾಡೆ ಪೋನ ನಮ್ಮ ಪೋಯ್ ನಂಕ ಮತ್ತೊಂಜಿ ಗಂಟೆ ನಂಗೆ ಅಲ್ಪ ಕಂಕನಾಡಿದ ಅಲ್ಪ ಗರಾಡಿದ ಅಲ್ಪ ಜನ ಸೇರ್ನೆ 12 ಗಂಟೆ ಇರ್ದು ಬೊಕ್ಕತ್ತ 10 ಗಂಟೆ ನಾಗ ನಡೆಂಜಿ ಹೋದ್ರು ಹೋದ್ರು ನಿಕುಲು ಬಲಿ ಬತ್ತದು ಮಧ್ಯಾಹ್ನ ನಾಗ ರಾಮಪಣ್ಣನ ಉಪಾರ ಮಂದಿರಾಗ ಪೋಯ್ ಹೋದರೆ ಉಂತಾನೆ ಅಯ್ಯವಳು ಉಂತ ದಾನೆ ಅತಿ ಅನುಂತು ಜೈಕಿ ಉಂತ ಈ ಬಣ್ಣ ಗೋಲ್ಲ ನಾನು ಈ ಅಲ್ಪ ಯಾಪಲ ಉಂಟು ಉಂತಾನೆ ಅಂಚ ಅಲ್ಪ ಭೂತ ಇದ ಕಜಿಪು ಬಂಗುಡೆ ಅಲ್ತ ಬಂಗುಡೆ ಇಂತಾನೆ ಬೀಲ ಇಬೇದ ಬೈಟ್ ಆಯ್ತಾ ಬಂಗುಡೆದ ಮುಟ್ಟೆ ಇಬೇದ ಬೈಟ್ ಮಾತ ಬಂಗುಡೆಗೆ ಇಂಚ ಅಂಚನೆ ಅವ ಅಂಚಿರ್ದುಕುಳ್ನಾಗ ನಂಗೆ ಅಂಚಿಜಿ ಎಡೆ ಎಡೆ ಬಣ ಬಾರಿ ಅರ್ಧೋಡು ಮುಡಿಯಾರ ಬಾಯಾರ ನಿಕಲು ಮರ್ದುಡು ನಿಕ್ಲು ಗಂಜಿ ಮೀನಿ ಬುಡಿಯಾರು ನಿಕ್ಲು ಅಲ್ಪ ಬಾಜನ ದೆಕ್ಕೇರ್ನೆ ತೋಡ ಅಂಚೆ ಅಲ್ಪದ ಕ್ರಮ ಮಾತ್ರ ಎಂಕ್ಲೆಗಳ ಗೊತ್ತುಂಡು ಅಪ್ಪನ ಮಧ್ಯಾಹ್ನ ಎನ್ನಲೆ ಕೊಡೊಂಜಿ ರಡ್ಡ್ ರಾಂಪಣ್ಣ ನಾವು ಒಣಸ್ವಾಲ್ತ ಒಣಸ್ವಾಲ್ತ ಹಿಡಿದೊಕ್ಕ ನಿಕ್ಲು ಕಂಕಣ ಗರಡು ಜಡೆ ಪೋಲಿ ಯಾನ್ ಮರ್ದು ಒಂದು ಸೀದೆ ಇಲ್ಲಡೆ ಬಾಪ ಜಾತ್ರೆ ಜಾತ್ರೆದಲ್ಲಿ ಎಲ್ಲೆ ಬೊಡ್ಚಿಂದು ಹೋಜಿನ ಪಂಡಿತರ್ನಲ್ ಪಡೆದ ಬಿದಡ್ನ ಏತು ಹೊರ್ತು ಅಪ್ಪ ಏರೇ ಉತ್ತು ಎಲ್ಲ ನಿಮಿನಿ ಬರ್ಪ ಅಲ್ಪ ಈರೇದಲ್ಲ ಮುಂದಿಜ್ಜತೆ ಎಂಕ್ಲೆ ಗಂಡ ಪೋಂದಿ ಉಪಾಯ ಜಿಗೆರೆ ಬಾಟ್ನಲ್ ಪಂಗಡಿ ಅಲ್ಪ ವಯಸ್ಸೊಂದು ಆತನ ಮಾರೆ ಏರಲ್ಲ ಅವಳು ಬತ್ತದು ಬಕ್ಕ ಬೇತ ಅಂಗಡಿ ವಾಡಿಯಾರು ಎಂಕ್ಲೆ ಊರಿ ಜನ ಏನಪ್ಪನ ಇದು ಇಂದು ಎಲ್ಲ ಬಣ್ಣ ಇಲ್ಲ ಅಂತ ಚಿಲ್ಲರೆ ಇತ್ತನೆ ಪತಾಲೆ ಚಿಲ್ಲರೆ ಅಂದೆ ಬಾರಿ ಬಂಗ ನಿಂಗೆ ಚಿಲ್ಲರೆ ಅವು ಪೂರ ಮಲ್ಲವೆ ಚಿಲ್ಲರೆ ತಿಪ್ಪುನಂದೆ ಸರಿ ಅಪ್ಪ ನಾ ಏನ್ ಬರ್ಪ ಕಾಂಡೆ ಬತ್ತದು they ಬೇರೆ ಗೊಂಜಿ ದೀಪ ದೀದು ತೆರನ ತೂದು ಬರ್ತದೆ ಪಂಡಿತರು ಉಳ್ಳೇರ ತಿಗಲ್ದ ಕಟ್ಟದಾರು ವೈದ್ಯರು ಎಂಕಲ್ ಎಂಕಲ್ ಮಾತಾಡ್ರು ಯಾರಡ ಮಾತಿರ್ಲಿ ಬಲಿ ಮಾತ್ರ ಜೋರ್ ಮಾತಾಡು. ನಮಸ್ಕಾರ ನಮಸ್ಕಾರ ವೈದ್ಯರೇ ನಮಸ್ಕಾರ ನಮಸ್ಕಾರ ಬುಗ್ಗೆ ಆಗ್ತದೆ ಮುಳ್ಳು ತಿಗಲೆದ ತಿಗಲೆದ ಪರೀಕ್ಷಾ ಏರು ಪಂಡಿತ ಒಟ್ಟು ಬಲ್ಲೆ ತಿಗಲೆದ ಪಂಡದ ಉಂತಾನ ಅರ್ಥ ಬೇತೆ ಗೊತ್ತಿಲ್ಲ ತಿಗಲೆದೆ ನೀನಿ ವೈದ್ಯರೇ ಈರು ಎಂಕ ಮಸರಳು ಉಂಟು ಮೊನ್ನೆ ಪುದಾರೆ ಪುದಾರೆ ಎನ್ನ ಪುದಾರೆ ಇಂಚೆ ಚೆನ್ನಪ್ಪೆ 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 ಪುದಾರ್ ದೀತಿಜೇರೆ ಪುದಾರ್ ದೀತಿಜೇರೆ ಪುದಾರ್ ಬಡ ಪಾಪ ಅಣ್ಣ ಇಂಚೆ ಎಂಕದಾಲತ್ತ ಎಂಕದಾಲತ್ತಿ ಮದಿಮೆ ಮದಿ ಮದಿಮೆ ಜೀರೆಗ ಆತನಿ ಎಂಕ ಯಾವನಿ ಅನ್ ಸುಧಾರಿತೋನ್ ಬೈಟಿ ತಿಗಲವೇನತ್ತ ಏರಿ ಇದೊಂದು ಅವಸರ ಆಲ್ಪಡೆ ಅರೆ ಸಣ್ಣ ಎಂಕ ಸಣ್ಣ ಮಿಡ್ದು ಎಂಕ ಆಚನ್ ತೊಟ್ಟು ಬತ್ತದಿನಿ ಚೆಕ್ ಈಚನ್ ತೊಟ್ಟು ಬತ್ತ ಇವು ರಟ್ಟು ರಟ್ಟು ಲಂಗವರಿ ಇದು ನಿಮ್ಮ ಲಂಗ ಅಂಚಿನಿ ಕೇಕ್ ಅತ ಐನ ಲಂಗವನ್ನು ಚೀತು ಮಲ್ತಾರ ನೀರಿಗೆ ಆಪುಣವು ನಟ್ಟು ರಟ್ಟು ಚೀತು ಮಲ್ತಾರ ನೀರಿಗೆ ವಾಡು ಶಸ್ತ್ರಕ್ರಿಯೆ ಮಲ್ಪುಣಗ ಶಸ್ತ್ರಚಿಕಿತ್ಸೆ ಮಲ್ಪುಣ ಮಡೆ ನಟ್ಟು ಪಾಡೋ ನೇರ್ನ ಎಂಜಿನ ಲಂಗ ಪಾಡ್ದಿನ ಕೋರಿ ಮುರಿಯರೋ ಪುಣ್ಯ ಈರು ಜೆಪ್ಪುಣಗ ತಿಗಲೆಡು ಚಿಮಿನಿ ಬೊತ್ತ ಇದು ಜೆಪ್ಪುಣ ಎಂಚಿನಿಗೆ ಮೂಲ್ಪುರ ಕರಿವಂತ ಕರಿವಂತ ನಾತ್ಯವು ಅವೆಂಗ್ಲ ಒಟ್ಟ ಸಾತಿ ಮಗ ಇವಟಾಸಿ ಗಡ್ಡ ಒಟ್ಟಾರೆ ಬಾತೆರ್ ಎಂಗ್ಲ ಆರೋಟು ಬತ್ತದನೆ ಇರು ಎಣ್ಣೆನ್ ಮನ್ ಬರತ್ತೆ ಇರು ನೆಂಚ ತೋಜುನ್ ಗೊತ್ತುನ ನಂಗನ್ನು ಬುಚ್ಚದ ಇನ್ನಿ ತುಚೋಲ್ನೆ ಗೊತ್ತೋಜುನ್ ಅಂದ ಬಂಡೆ ಬಂಡೆ ಬೋರ್ಚಿ ಅವು ಒಂದು ದೇಪ ಹೊಡಿತೀನಿ ಅವು ಮೀಸೆ ನುಂಚ ಪೋಯರತ್ತ ನುಂಚ ಇಂಚ ಹೋಗ್ತದೆ ಅವು ಐನ ಖುಷಿ ವಾಸಿ ಓಡೆ ಹೋಗುಣ ಅವು ಓಡೆ ಪುನಃ ಐನ ಒಟ್ಟು ಎಂಕಲ್ ಬದುಕುಣ ಅತಿ ವೈದ್ಯರು ಬಲ್ಲೆ ಕೌಲೆ ಓಡು ಮೂಲೆ ಓಡು ಒಂದು ಮನೆಯರ ಎಂಚಿ ನಾವು ತೀರ್ಥ ಅಲ್ಲಿಗೆ ಹೋಗು ನಾವು ನಿಕ್ಲೆಡ್ ಪೊಂಜೋನಾಕಲ್ನ ಮತ್ತೆ ಪರೀಕ್ಷೆ ಅನ್ಪುಣ ಎಂಕಲ್ನೆಟ್ ಬಂಡ ಎಂಚಿನನ್ನ ಎಂಕಲ್ನ ಒಲ್ಪದವು ಎಂಕಲ್ನ ಎಂಚಿನವು ಇದು ನಿಕ್ಲ್ನ ಉಳ್ಳೇರು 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 ಹಾ ಅವ ಮಾತಾಯ್ತ ಮುಖ್ಯಸ್ಥೆ ಯಾನೆ ಯಾನು ಮುಲ್ಪ ತೋದು ಯಾನು ಬರೆದು ಕೊರ್ನಾಯ್ಕ ಮತ್ತೆ ಉಳ್ಳೇರಿಗೆ ಎತ್ತ ಏನಪ್ಪ ಸುರುಕೆ ಅಂತಾರೆ ನಾ ಬಿಡಿದ್ದಿಲ್ಲ ಅಲ್ಲೇ ತಾತದ ಹಾಲು ಇತ್ತು ಇತ್ತು ತೋರಾತು ಈರ್ಲವರ ಇರ್ನವರ ಶ್ವಾಸಕೋಶವರ ತೋಜಲೆ ಮುಲ್ಪ ಇರಗ್ ಪ್ಲಾಸ್ಟಿಕ್ ಅಂಶದ ಕೊರತೆ ಪ್ಲಾಸ್ಟಿಕ್ ಅಂಶ ತೋರಾಪುನ ಪ್ಲಾಸ್ಟಿಕ್ ಅತ್ತಿ ಪೌಷ್ಟಿಕ ಪ್ಲಾಸ್ಟಿಕ್ ಅಂಶದ ಚೂರು ಕೊರತೆ ಉಂಟು ಈರು ಓಲ್ ಕಲ್ತೀನಿ ಈ ಊರು ಕಲ್ತದೆ ನಾನೇ ಜನ ಅಂಚ ಮಾತಾಡ್ದೆ ತಾವು ಯಾನ್ ಅಂಚಿ ಕಲ್ತೀನಿ ಯಾನ್ ಅಲ್ಪ ಅತ್ತ ಈರೊಂಜಿ ಚೂರು ತೋಜಾಲೆ ವಿಟಮಿನ್ ಕಮ್ಮಿ ಉಂಡುಗೆ ವಿಟ್ಲದಂಚಿ ಮೀನಿ ಪೋನಾಗ ತೋಜಾ ಓಡಿಗೆ ಮೂಲ ಆಯ್ತಿಂದ ಅವಳು ಕಮ್ಮಿ ಉಂಡಿಗೆ ಅವು ಕಮ್ಮಿ ಉಂಡುಗೆ ಇಟ್ಲಾಡು ಕಮ್ಮಿಗೆನಾ ಇಟ್ಲಾಡು ಮೀನ್ ಜೊತೆ ತಿನ್ನ ತಿನ್ನ ತೊಂದರೆ ದೇನ್ ಪುತ್ತೂರ್ಲ ಕಮ್ಮಿಗೆ ದಿಕ್ಕೊಂಡು ಪಂಡಿತರೇ ಏನನ್ನತ್ತೆ ತೂವರ ಬುಕ್ಕ ಇತ್ತೆ ಈರ್ನೊಟ್ಟಿಗೆ ಮಕ್ಕಳು ಬರ್ತೇನೆ ಎಲ್ಲ ಇತೆ ಇಸಿಲು ಇಂದು ಎಂಚಿನ ಇತ್ತೆ ಇಸಿಲಣ್ಣ 25 ಜನ ಒರಿಯನೊಟ್ಟಿಗೆ ಒರಿ ರೋಗಿ ಅಂಡ 25 ಜನ ಬರ್ಕೊಂಡು ಬತ್ತದು ಕೂಡ ಮೂಳು ಬತ್ತದ ಆಯನು ಕುಲ್ಲವಡು ಆಯನು ಉಂತವಡು ಒರಿ ಮೂಲಿ ಅನಿತವಲ್ಲ ಏರನಾಂಡ ಉಂತಾಯಂಡ ಜೆಪ್ಪೇರ ಮತ್ತೆ ವ್ಯವಸ್ಥೆ ಹೊಡುತ್ತೆ ಐನೈನು ಜನ ಉಂಟು ದಾಯ್ತ ಅನ್ಕೊಂಡು ನಿಜ ಎಂಕಲು ಎಂಕಲ್ ಮುಲ್ಪಿದ ಈ ಜಾಗ ಎಲ್ಡಿ ಜಪ್ಪು ಜಗಲ್ ಜಲ್ಸ ಮತ್ತೆ ಜಪ್ಪೆರಾಪು ಜನ ಜಗನ್ ಮತ್ತೆ ಜಪ್ಪೆರಾಪುನ ಎಂಚಿನ ನಾವು ಧರ್ಮಜಾತ್ರ ಎಂಕ್ಲೆಗ್ ಸಂತೆದ ಕಂಡೋಡಿ ಜೆತ್ತದ ಅಭ್ಯಾಸ ಉಂಟು ಬೇರೆ ಅಂಚದಾಲದ್ದಿ ಬೇರೆ ಲೆತ್ತೊಂದು ದಾನೆ ನಾ ಎತ್ತ ಎಂಚಿನ ದಾನೆ ಮೋನೆ ಮತ್ತೊಂದು ಬಾರಿ ಅಸ್ಕದಲ್ಲಿ ಏಪದಲ್ಲ ಎಂಕ್ ದಾಯ್ತಾನೆ ಎಂಕ್ ಈರ್ನಡೆ ಬರ್ಪುಣ ಅಣ್ಣ ಗಣಿ ಬೋಡಿಗೆ ಬೋಡಿಯರ ಮತ್ತೆ ದಾಲದ್ದಿ ಎಂದು ಅತ್ತ ಈರ್ನ ಮುಲ್ಪತ ಅವೇ ಒಂಜಿ ಕುತ್ತಿ ಕುತ್ತಿಲೆ ಕಾಪುನಿಗೆ ಒರ ಕತ್ತಲೆ ಒರ ಬೊಳ್ಪುದ ஒரு ವಾಡಿಗೆ ಸಂಕಪ್ಪಗೆ ತರೆ ತಿರ್ಕಿಡು ಸೊರ ಕಾಲ್ತಿಡು ಮರಪಾದಿನ ಬೇರೆ ಮರಪಾದಿನ ಬೇನೆ ದೊಂಬುಗು ಬತ್ತನ ಕಣ್ಣು ಕತ್ತಲೆ ಓ ಕತ್ತಲೆ ಕಣ್ಣು ಬೈಲೆ ಕಾಯಿಲೆ ಅರೆ ಕತ್ತಲೆ ನಾಗ ಮತ್ತೆ ಕತ್ತಲೆ ತೋಜುನಿಗೆ ಬೇರೆ ಹೀರೆಗೆ ಎಂಚ ತೋಜುಂಡು ಹೀರೆಗೆ ಇರಲಿ ಜೀಟಿಗೆ ಹತ್ತೊಂದು ಒಂಜಿ ತಿಗಲೆ ಕಂತಿಲೆ ಒಂಜಿ ఒక ರಡ್ನೆದ ಆ ಮುರಾಣಿ ಸೋಮವಾರ ಮುಟ್ಟ ಪೂ ಒಲಿತ್ತನಿಗೆ ಇತ್ತೆ ಓಡೆ ಪೋತು ಉಂಡಿಯೇ ಪೋಲು ಉಂಡು ಉಲಾಯಿ ಉಲಾಯಿ ಉಂಡು ಉಂಡು ಬೇರೆ ಅವು ಬರ್ಚಿದ್ದು ಅವು ಕಂತನೆ ಕಣ್ಣು ಕತ್ತಲೆ ಪೂರ್ಲ ಕಣ್ಣು ಕತ್ತಲೆ ಪೋಯ್ಲ ಕಣ್ಣು ಕತ್ತಲೆ ಇತ್ತೆ ಇತ್ತೆಲ್ಲ ಇತ್ತೆ ಒಂಚೂರು ತರೆದಿರ್ಗ್ಲೆ ಅವು ಒಂದು ಮಯಮಯ ಆಪುಂಡು ಮಯಮಯ ಆಪುಂಡು ಬಂಜಿದೊಲೈ ತರೆದಿರ್ಗಿಲೆ ಬಂಜಿದೊಲೈ ತರೆದಿರ್ಗುಣಂಚೆ ತರೆ ಬಂಜಿದೊಲೈ ಪುಣ್ಣ ಬೇತೆ ಮಿನಿ ಎಂದೆತ್ತ ಏಡ್ದ ಮಿನಿ ತರೆ ಮಿನಿ ಏಡ್ದ ತೆರೆ ಎಂಚಿನ ದಕ್ಷಿಣ ದಕ್ಷೆ ಗುಲ್ಲು ಲೆಕ್ಕ ತೋಜಿಲ್ಲೇರು ಏಡ್ದ ತರೆ ನಿಕಲ ಏಡ್ದ ಕುದುರೆದ ತರೆ ಕೊಣತ್ತು ಅಂತಾಲೆ I agree with ಚೆನ್ನಬಣ್ಣ ಒಟ್ರಾಸಿ ಮರಳು ಆತರ ಮರಳು ಆತರ ಪಾಪ ಆರನೇದರು ಗೊತ್ತಾಗತ್ತೆ ಅಣ್ಣ ಈರಿದಲ್ಲ ಅನ್ಮಾನ್ ಮಾಡ್ಕೊಡ್ತಿ ದಾದನ ತರೆ ತಿರ್ಗಿಲೆಕ್ಕ ಬೆರಿ ತೋಜಿನ ಬೆರಿ ಬೆರಿ ತಿರ್ಗಿ ಬೆರಿ ಓಡೆ ತೋಜುನ ಎನ್ನ ತೋಜಿನ ಅದಲ್ಲಿ ಹಾ ತೋಜುನ ಅವು ಬೆರಿ ಅವು ಓಂತಿ ಅವು ಒಂದು ಯಾನ್ ದಾಣೋಡು ಈರಾ ಈರ ಈರ್ನ ಮಗಕ್ಕ ಅಮ್ಮೆ ಅವಳು ಇಂಚಿನ ಮಗಕ್ಕ ಅಮ್ಮೆ ಬಂದಿನಲ್ಲ ಎಂಚಲೆಂಕಲು ಮೂರು ಜನ ಬೈದ ಯಾನ್ ಒರಿಯೇ ಜೆಪ್ಪುನೆಕ್ ನಮ್ಮ ನಾಲ್ ಜನ ಪಾತಿರೋ ಒಂದು ಜೆಪ್ಪು ಪಾತಿರೋ ಒಂದು ಎಂಚಿನ ಜೆಪ್ಪುನೆ ನಮ್ಮ ಮಹಾರಾಷ್ಟ್ರ ಬಿದಾರ್ದಿನ ಎಂಜಿನ ಮತ್ಸ್ಯಗಂಧೋಡು ಜೊತೆ ಒಪ್ಪು ನಂದೇ ಅಂಚತ್ತೆ ಅಂಚೆ ಹುಷಾರ್ಲೇರು ಹುಷಾರಿ ಉಳ್ಳೇರನ್ನ ಆಂಡ ತೂಲೆಗೆ ಆರೇನಿತ ಪತ್ತಲಿಂದ ಎಂದು ಮಾತ ಶರೀರ ಮತ್ತೆ ಎಂಚಿನ ಗೊತ್ತಿಲ್ಲ ಅವು ಮಾತ ನೀರ್ ನೀರ್ ಬತ್ತಲೆ ಗಾತನಿಂದೆ ನೀರ್ ಬತ್ತನ ದಾಲೇಜ್ ಅವು ಕೋಡಂಚೂರು ನಿದ್ರೆ ನಿದ್ರೆ ಈರ್ ಪಂತ್ ಜನ ನಿದ್ರೆ ಗಜ್ಜೆ ಓಡ ಆಜಿನುತ್ತೆ ಇರುವತ್ತೆರಡು ಪುಗೆ ಮಾಡ್ದೆ ಪುಗೆ ಉರ್ತಾರ ಉರ್ತಿಜಿ ಅವು ಆಜನ ಉರ್ತ ಪಗಂಡಾವು ಈರೊಂಜಿ ಈರೆಗುಂಡತೆ ಈರೆಗೆ ಆಡೆಗೆ ಒಂಜಿ ಈರೆಗೆ ಒಂಜಿ ಶರೀರೋಗು ಒಂತೆ ಉಲ್ಲಾಸ ಬರ್ಪುನಂಚಿನ ಅಲ್ಪ ಉಂಡು ಒಂಜಿ ಒಂಜಿ ಕುಪ್ಪಿ ದಿದ್ದಾನೆ ಸಮಾಪಾರಿ ಅಲ್ಲಿ ಒಂಜಿ ಕುಪ್ಪಿ ಉಲ್ಲಾಸ ಬರ್ಪುನೊಂದಿಗೆ ಒಂಜಿ ಕುಪ್ಪಿ ಉಂಡಿಗೆ ಓ ಓ ಬೇರೆ ಅವು ಎನ್ನ ಈರ್ನ ಓವು ಅಣ್ಣ ಈರ್ನ ಉಪ್ಪುನವು ಈರ್ನ ಓವು ಏನ್ ಗೋವುಲ ಆಪುಡು ಧರ್ಮ ಇಕ್ಕನ ನಂಗೆ ಗೋವುಲ ಅಂದ ನಿಂಗುನ ಗಂಗಾ ಸರತ್ತು ಇಂದು ನೆತ್ತೆರ್ಗಿ ನೆತ್ತೆರ್ಗಿ ಒಂಜಿ ತ್ರಾಣ ಬರ್ಪುನಂಚಿನವು ಬಗ ನಿಂಗುನನೇ ಪುಣ್ಣ ನಿಕ್ಲೆಗ್ ಕತ್ತಿ ಮಾತ ಕೂಟ್ರಿತಾರ ದಾಯ್ತೆಗ್ ಕೋರಿ ಸಜ್ಜು ತುಂಡು ಎಲ್ಲಿ ಎಪ್ಪಾಟು ಹೋಯ್ತು ದಿಂಜ ಮಲ್ಲಾಣೆ ಒಂಚೂರು ಕೂಲಿ ಬೇನೆ ಮತ್ತೆ ಆಚಾರ್ಯ ನಿನ್ನ ಆಚಾರ್ಯ ಮಾಸ ಕಡಪುಣ್ಣ ಅವು ಮತ್ತೆ ದಾಲದ್ದಿ ಇತ್ಯಾರಿನ ನಿಕಲು ಪಾತೆರ್ನಗನೆ ಪೋಡಿಗೆ ಆಪುನು ಒಂಜಿ ಕಸೈ ಕಾಣಿಡು ಪಾತೆರ್ನ ಅನ್ನ ಈ ದಾಲದ್ದಿ ಈ ರೀತಿ ಒಂಜಿ ಗುಪ್ಪಿ ದೀಪುಂಡಲ್ಪ ಐದು ಕೈರಿ ಸಮಾಪರ ಐದು ಕೈರಿ ಲಕೊಂಬೋಲಿ ಅವ ಅವ ಅರೆ ಒಂಚೂರು ತಿರ್ಗಲೆ ಎನ್ನ ಪೊಲಬೂದಾತಿ ಊರುಂಡ ನನ್ನ ಜಾತ್ರೆ ಕೋಲ ನಡಪುಂಡ ಅವಳುಲ್ಲೇ ಸಾಧ್ಯ ತಪ್ಪೇ ಹೌದಾಯ್ತಾವತ್ತು ದುಮ್ಮನೆ ಆ ಜನ ಕೆತ್ತಿಲ್ಲ ತಿಂತೀನಿ ಐದು ಕಾಣಿ ಪೂರ ಜರಿನ ಜರಿನ ಕೆತ್ತಿಗಲ್ಲ ಜರಿನ ಕೆತ್ತಿಗಲ್ಲ ಜರಿನತ್ತಿ ಕೆತ್ತಿಗಲ್ಲ ಕೆತ್ತಿದಿಂದನೇ ಅಲ್ಲಿ ಕೆತ್ತಿಗಲ್ಲ ಒಂತೆ ಪೋಡಿಗೆದ ಮನುಷ್ಯ ಆಯನ ಸರ್ರ ಅಂಚಿ ಇಂಬಿಯನ ಲೆಕ್ಕ ಉಂಡುಂದು ಬಂಡದು ಅವು ಬೊಲ್ತು ಕೋರಿದ ಲೆಕ್ಕ ಬೊದುಂಬು ಸರಿಗ ದಾಲತ್ತಿ ಜಪ್ಪುನ ಅವು ದೀನವು ಜತ್ತೊಂದುಂಡ ಫೋನುಂಡ ದೀನವು ಫೋನುಂಡು ಆಂಡ ತೆರಗಿತ್ತು ಒಂಜಿ ನೆತ್ತೆರು ಬೋಡು ಒಂಜಿ ಗುಪ್ಪಿ ನೆತ್ತೆರು ಆ ಆರ್ನಲ್ಲ ಎನ್ನಲ್ಲ ಗುಂಪು ಒಂಜಿ ಅವು ನಿಕಲ ಸೊಸಾಯ ಗುಂಪು ಅತ್ತ ಅವು ಗುಂಪತ್ತಿ ನೆತ್ತೆರ್ದ ಗುಂಪು ಒಂಜೇನ ಪ್ರಪಂಚದ ಮತ್ತನೆ ಅದ್ಭುತ ಬೇರೆ ನೆಟ್ಟು ಓಂಡಿ ನೆತ್ತೇರು ಇಂದೇನು ನೆತ್ತೇರ ತಂದೇನು ನಮ್ಮ ಈ ಕೂಲಿ ದೆಕ್ಕುನ ಉಂಡತ್ತ ಕೂಲಿ ದೆಕ್ಕುನೇನು ಕೆಲವು ಐಟ್ ಬರ್ಪೂಜಿ వంಡದ ಆನೆದ ಕಾಡ್ದ ಅಡಿಕ್ ಪುಂಟು ಇಂದೇನು ಅಂಚ ಮಲ್ತಲ್ಲ ನೆತ್ತೇರು ಬರಂದು ರಡ್ಡು ಎಲು ಬಿದಾಯಿ ಬೀಂಕೊತ್ತಂದು ಅಂಚ ಕಡೇಡ್ದು ಬುಂಟೊಂದು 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 ಒಂಜಿ ಚೂರು ತಿಕ್ಕು ದಾಲೆಪ್ಪಂದ ಎತ್ತಿನ ದಾಲಪ್ಪು ಈರೆಗೆ ನೆತ್ತೆರೆಲ್ಲ ಬೇತಾಕ್ಲು ಗುರು ಏತು ಕುಪ್ಪಿ ಏತು ಕುಪ್ಪಿ ಎಂಚೆ ನಾವು ನೆತ್ತೆರಪ್ಪ ಐದು ಒಂಜಿ ಓಂಡಿ ನೆತ್ತೆರು ಐದು ಒಂಜಾರೆ ಕುಪ್ಪಿ ಐತ ಐತ ಒಲ್ಲ ನೆತ್ತೆರು ದೆಪ್ಪೊಡ್ಚೀರು ಒಂಜಿ ವೇಳೆ ದೆತ್ತರ್ನಾಂಡ ಬೊಕ್ಕ ಕುಂಟ ಆಜಿನ ಬಲ್ಲುಡೆ ಆಜಿಡುಡತ್ತೆ ದಾಲತ್ಯ ಈರ್ನ ಒಂದು ಈರ್ನ ದೆಟ್ಟು ದೇತಲ ಪುಂಟುಗ ಇಂದೇನು ಪಾತೊಂದು ಗೆಜ್ಜೆಗಿರಿಟ್ಟು ಎಂಕ್ ಮೂಜಿ ಸಾರ ಸಂಬಳ ಬೋಡು ಏನಾರು ಇತ್ತೆ ಏರು ನೆತ್ತೆರು ಕೊರ್ಪು ನೆತ್ತೆರ ಎನ್ನ ಪ್ರಾಯದ ಪ್ರಾಯದ ನೆತ್ತೆರ ಆಪುನು ನೆತ್ತೆರ ಪ್ರಾಯ ಆಪುಜಿ ಆಪುಜವು ಅಣ್ಣ ಆರೆಗೆ ನೆತ್ತೆರ ಆಪು ಅತ್ತು ಈರ್ನ ನೆತ್ತೆರ ದೆತ್ತದ ಐತ ಪಗತ್ತೆಗ ಆರೆಗೆ ಬೋಡ ನೆತ್ತೆರ ಕೊರ್ಪ ಕೊರಡು ವೈದ್ಯರೇ ಸೂಜಿ ತೂನ ಎಂಕ್ ಪೂಡಿಗೆ ಆಪುಂಡು ಬೇತೆ ವಿಧಾನ ಉಂಡು ನೆತ್ತೆರ ಇಜ್ಜೆಂಡ ಕಪ್ಪುದ ಕನ್ನಡ ಕೊಂಡು ಇರ ಐಂದಿದ್ದು ಜೆಪ್ಪುಲೆ ಸೂಜಿ ತೋಜುಜಿ ಇರು ಸಂಗ ಜಲ್ಪ್ಲಿ ಆರೆಗೆ ಸೂಜಿಡು ಗುತ್ತುನತ್ತ ಸಬ್ಬಲ್ಡು ಗುತ್ತುಲೆ ಸಬ್ಬಲ್ಡು ಗುತ್ತುಲೆ ಕೆರೆಂಗು ಅರ್ಪುನ ಲಗಲೆ ಲಗಲೆ ಬೈ ಇದು ಎದುರು ಬೋಡಿಗೆ ನೆತ್ತೆರ್ ದೆತ್ತದಾಂಡ್ ಪೂರ ದೆತ್ತಾರೆ ಒಳ್ಳೆ ಬರಿ ದಾನಂಡಿ ಅಜ್ಜರೆ ದಾನಂಡಿ ದಾನಂಡಿ ಮರ್ಕಾಪುಂಡ ಕಣ್ಣಗ ಮರ್ಕಂದಾಪುಂಡ ವರ್ಕ ವರ್ಕಂದಾಪುಂಡು ಮರ್ಕಾಪುಂಡ ಮರ್ಕಾಪುಂಡು ಓ ದೇವರೇ ಈ ಬೇಜಾರು ಮಲ್ಪೆರ ಬಳ್ಳಿ ಈ ಸೋತ ಜಾನಿಗೆ ಇಂಕ್ ಮುಸುಂಬಿ ಕೊರಿಯರು ಮುಸುಂಬಿ ಕೊರ್ತುನ ನಾವು ಅವ್ ನೆತ್ತಿರ ದೆಪ್ಪನಿಗೆ ಇಂಚ ಪುಂಟೇರೆ ಚೆಂಡು ಕೊರ್ತುನೆ ಇರ್ ತಿಂದಾರ ಗುಳ್ಕ ನಿಂಗ ಮುಸುಂಬಿ ಎಲ್ಲ ಪಿದೈ ಕುಣ್ಣ ಬಂಗಾಟ್ರು ಅವು ಮಲ್ಲೆದ್ದಿ ಅವು ಹಿಡ್ದು ತಿಗಿತಿದ್ದಿ ಅನ್ ದೆಪ್ಪು ಎಂಕ ಅಭ್ಯಾಸ ಉಂಡತೆ ಕೊಯ್ದು ಒಂಜಿ ಎನ್ನ ಚೆಂಡತೆ ನಿನ್ನ ನಿನ್ನ ಪರಿಚಾರಿಕೆಯರು ಪಂಡ ಬೊಲ್ದು ಕೊರಂಗುಲ್ಡ ಒಂಜಿ ಪಂಡ್ರೋಡು ಅವು ಕಲ್ಪನ ಮಾತ ಜೋಕುಲು ಎಂಚ ಎಂಚಿನ ನರಂಬು ತಿಕ್ಕುಜಿ ಬಂದು ಒರಂಬ ಕಡೆರ್ದು ಕೂತದು ಒರಂಬ ಕಡೆಟು ಓಲು ಕೈ ಬಾಟಿ ಕಲ್ಪನಕ್ಲತೆ ಕಲ್ಪನಕ್ಲತೆ ಕಲ್ಪನಕ್ಕಲ್ ಯಾನ ಬದು ಕೊಡತ್ತ ಮಾರೆ ಆರೆಗು ಏನನ್ನಟ ಓಟಿ ಕೂತುದೇರಿ ಒರಂಬ ದಿಕ್ಕು ಜಾಗ ಅಲ್ಲ ಓಲು ಐಟಲ್ಲ ಅಗೇಲ ಜಾಗ ಉಂಟು ಕಲ್ಪನಕ್ಲು ಇರೆನ್ ನೆತ್ತೆರೆ ದೆತ್ತನೆಟ ಅಂದೆ ಒಲ್ಲ ಕೊಯ್ಯರೆ ಬಿಡ್ತು ಒಲ್ಪ ಮತ ಓ ದೇವರೇ ನನ್ನ ಮಾಸಾನ ತೋಡ್ದು ಮಲ್ಲೆದ್ದಿ ಒಂದು ನೆತ್ತೆರಿ ಯಾನ್ ಬುಕ್ಕ ಪಂಡೆ ಹಾಕಲ್ದ ನೆತ್ತೆರಿ ತಿಕ್ಕುಜಿ ನರಂಬು ತಿಕ್ಕುಜಿ ಮಂಡೇರಿ ಬುಕ್ಕ ಮಂಡೆ ನರಂಬು ತಿಕ್ಕಂಡ ನರಂಬು ಐಟ್ ದೂಜಿ ಹಿಡ್ದೆಪ್ಪುಲೆ ತಿಕ್ಕುಜಿನ ಆಡೆಗೆ ಕೊಯ್ದು ಚಿಪ್ಪಿ ಹಿಡ್ದೆ ತೊಂದರೆ ವಿಷಯ ನೆತ್ತಿಯರ್ ಕೊರಂದು ಆರ್ನ ರಕ್ತದ ಒತ್ತಡ ತಿರ್ತು ತಿರ್ತೆ ಪೊಂದು ಮಿತ್ತು ಬರುವಂತ ಹೆಚ್ಚಿಗೆ ಅಂಚ ಅಂದು ಅಂಚೆ ಹುಷಾರಿತ್ತೇರಿ ಆಂಡಲ್ಲ ಅವಳು ಒಂಜಿ ತಿರ್ತಿರ್ತೆ ಪೊಂದು ದಾದನ ಗೊತ್ತಾಗ್ಲಿ ಅಂಚೆ ಹೊರ ಅವನ ಹುಷಾರಿತ್ತನೆ ಸಂತೆಗಿಂದು ಬರ್ಪಿನೆ ಹೊರ ವೈದ್ಯರ ತೋಜದು ಬರ್ಲಿ ಬೊಬ್ಬೆ ವಾಡು ಮಿತ್ತು ಬರು ಮಿತ್ತು ಮತ್ತೆ ಮತ್ತೆ ಕಾಪಡ ಅರ್ನ ಇಲ್ಲ ಇಲ್ಲ ಓಳು ಇಲ್ಲ ಏರ್ ಮತ್ತೆ ಒಳ್ಳೆ ಒಂಜಿ ತೆರಿಪಲ್ಲ ಇರ್ ಮಗೇನ ಮಗೇನ ಇರ್ ಮಗೇನ ಎಂಕಲ್ ಮತ್ತೆ ಒಟ್ಟುಗು ಬೇಲೆ ಅನ್ಬಿಡು ಬೇರೆ ಅರ್ನ ಬುಡಿದ್ದಿ ಮಮತಕ್ಕ ಎಡ್ಡೆ ಪುಂಜು ಅರೆಗೆ ಉರೋಣಿ ಪನ್ಪಿನ ಉಡ್ಚಿನಿ ಅಂಕಲ ಬರ್ತೀನಿ ಅವು ತೆರಿಪ ಅತ್ತತ್ತೆ ಆಂಡಲ ಐತೆ ತೂ ಉಂತಲೆ ಉಂತಲೆ ಬತ್ತೆ ಎಂಜಿನ ಓ ಹೊರಕತ್ತಲೆ ಹೊರ ಬಳ್ಪುದ ಬರುವಾಟಿಗೆ ಸಂತಪ್ಪಗಿ ತಲೆ ತಿಕ್ಕೊಂಡು ಸ್ವರಗಾನದ ಮರಪಾಟಿನ ಮೇಲೆ ವೈದ್ಯರ್ ದಾನೆ ಈ ತರಗಂತ ಹಾಡೊಂದು ಬಣ್ಣಗ ಎಂಕ್ಲೆಗ್ ಒರನೆ ಸೆಕ್ಕಾದ್ ಪೋಣು ಮಾರೆ ದಾದಾ ಬೇರೆ ಎಂಚೊಲ್ಲೇರಿತ್ತೆ ಓ ಓ ಅತಿ ಅನುಕೂಲ ವಿಷಯ ಅತಿ ಎಂಕ್ಲೆಗ್ ಆಯನ ಆರೋಗ್ಯ ಮುಖ್ಯ ದಾದ ಪಂಡ ಓ ಆರ್ನ ಇಲ್ಲಲ್ದ ಪರಿಯರ ಬೋಡಿಗೆ ಬೋಡಿಗೆ ಅದು ಪಾತೇರ್ನಾಗ ಎಂಕ್ಲ ಎಂಚಿನ ಅಂದ್ ಎನ್ನಿಟ್ರು ಇಲ್ಲಲ್ದಾಕ್ಲೆ ಒಂಜಿ ಬರಿಯರ ಪನ್ನೆ ದಯ ಪಂಡ ಎಂಕ್ಲ ಪ್ರಯತ್ನ ಎಂಕ್ಲ ಮಾತ ಮಲ್ತಾನ ಎಂಕ್ಲನ ಪ್ರಯತ್ನ ಎಂಕ್ಲ ಮಲ್ತೊಂದುಲ್ಲ ಮಲ್ತ ಇತ್ತೇನೆ ನೇರ ಬಣ್ಪುಂಡು ಈತ ನಮ್ಮ ಪಾತಿರಂತದೆ ನಮ್ಮ ಕಡೆ ಉಲ ಇಲ್ಲಿ ಬೋದು ನೆತ್ತೇರು ಒಂಜು ಕುಪ್ಪಿಲ ಪೋತುಜಿ ಅರ್ಧ ಕುಪ್ಪಿದ ತಾನಾಗ ಆರು ತೀರಿ ಆಂಡಿಯ ಮುಗಿಂಡ ಕಣ್ಣು ಮುಚ್ಚಿದೆ ಪಾತೆರ್ನದೆಟ್ಟಿಜೆ ಅವು ಪೋಸುನು ಮಾರ ಎಂತ ಬಾಬುನ ಜನ ದಾದ ವೈದ್ಯ ಹುಷಾರಿತ್ತರತೆ ದಾಯಿ ಇಂಚ ಮಲ್ಪರಿ ನಂಬುದು ಇನ್ನೆಂಬಿಟ ಲೆತಾತನತಿ ಬೇರೆ ಕೆರ್ನಿ ಆತು ಹುಷಾರಿತ್ತು ನಾ ಒರೊರ್ದು ಒರನೆ ಸೈಯೋಡು ಅಂದಾಂಡ ಆಯ ಖಂಡಿತವಾದಲ ಅವು ಆಯುಷ್ಯ ಮುಗಿದು ಸೈದಿನತ್ತು ನಿಕ್ಲು ಆಯನ ಮುಳು ಕೆರ್ತನೆ ಕೆರ್ತನೆ ನಿಕ್ಲು ದಾಯ ಕೆರಿಯಾರೆ ಗೊತ್ತುಂಡು ಬಾರ್ ಕಲ್ಲು ಕಲ್ಲುದಲ್ಲಿ ಕೊಂಚ ಜುವ ಮಾರ್ಯಾರ ಅಪ್ಪ ಎಂಚ ಸೈಪುಡು ಎಂಚ ದಾದ ಪಂಡಿತರೆ ಒರಿ ನರಮಣಿ ಆಯುಷ್ಯ ಮುಗಿಯಂದ ಸೈಯರ ಉಂಡ ಅಂಚನಂದು ನಿಕ್ಲು ಕೆರ್ತನೆ ನಿಗಂಟಲ್ಲ ಉತ್ತರ ಕೊರ್ಲೆ ದಾಯ ಬೋಡದ ಆಯನ ಕೆರಿಯಾರು ಆಯನ ಕೆರ್ನಿಟ್ಟು ನಿಕ್ಲಿಗೆ ದಾದ ಲಾಭ ಉಂಡು ಓ ವೈದ್ಯರೇ ಮರ್ದಲಂಚನೆ ಅಂದು ಬರತ್ತೆ ಚೀಟಿ ಓರ್ಪುಣೆ ನಮ್ಮ ಮೊತ್ತು ತಿರ್ತಿರ್ದ ಫತ ಓರ್ಪುಣೆ ಮೂಜಿ ಮಾಲಿಕೆಗೆ ಒಂತ ಹೊರ್ತನಕ ಐನು ಕೊಣಪುಣಿ ಮೊಗಳು ಕುಡ ಅಡೆಗೆ ಮಾರುನಿ ಯಾವ ಎಂಗ್ ಕೊತ್ತುಂಡು ನಿಕ್ಲ ಪೂರ ಆಯನ ಇಲ್ಲದಕ್ಲೆಗೆ ನನ್ನ ಎಂಕ್ಲು ಎಂಚ ಪಾತಿರ್ಲಿ ವೈದ್ಯರೇ ಪಾತಿರ್ಲಿ ಎಂಕ್ಲೆಗೆ ನ್ಯಾಯ ಬೋಡು ಆರೋಗ್ಯ ಎಂಕ್ಲೆಗೆ ಜೀವ ಬೋಡು ಆರೋಗ್ಯ ಅಡಿತದೆ ನಾನೆಲ್ಲ 25 ವರ್ಷ ಬದುಕುದುವೆ ಅವಾಗ ಈರ್ನ ಈಡೆ ವೈದ್ಯರೇನು ಈರೇನು ಪಾತೆರಿಯರು ಬೋಡದು ಈರ್ನಡೆ ಪರೀಕ್ಷೆಗೆ ಓಡದು ಬತ್ತಿನಿರ್ತದೆ ಸಾಯ್ತೀನಿ ನೆಟ್ಟು ನಿಕ್ಲನ ದಾದನ ಕೈವಾಡ ನಿಕ್ಲೆಗೆ ತಿಂಗೋಲ್ಗೊರ ನಿಕ್ಲನ ದನಿಕುಲೆಗೆ ಈತೆ ಸಂಪಾದನೆ ಮಲ್ತದ ಕೊರೋಡು ಬಂಡ್ಮಿನ ಒಪ್ಪಂದ ಇತ್ತು ನೆಡ್ತದ ಇಂಚಿತ್ತಿನ ಪಾಪದಪ್ಪೆ ಮಗನ ನಿಕ್ಲು ಕೆರ್ತನಿ ಆಡೆಗೆ ಬುಟಯ ಎಂಕಲ್ ಪಾಪದಕ್ಲಾದುಪ್ಪು ನಟ್ಟು ತಿನ್ಪುನಕ್ಲಾದುಪ್ಪು ಬೇರೆ ಮಲ್ತನಕ್ಲಾದುಪ್ಪು ಆಂಡ ಅನ್ಯಾಯವನ್ನು ಏಪಲ ಎಂಕಲ್ ಖಂಡಿಸವ ಬುಡಯ ಬುಡಯ ನಮ್ಮ ಮಾತೆಲ್ಲ ಒಟ್ಟು ಮಲ್ಪುಗ ಈರ್ನ ಇಡೀ ಕಟ್ಟಡವನ್ನು ದರ್ತು ಮಾಡುವ ಕನ್ನಡಿನ ದರ್ಪುವ ಊರನ್ನು ಒಂಜಿ ಮಾಡುವ ಈ ಪಂಡಿತ ಈ ಖಂಡಿತ ಸಂಕಪ್ಪನ ಜೀವನು ಕಂಡು ತಿಂತ ಹಣೆ ಬರ ಕೆಟ್ಟಯ ಎಂಕ್ಲೆಗ್ ನ್ಯಾಯ ಬೋಡು ಎಂಕ್ಲೆಂದೇಲಿ ಬುಡ್ಪುಜ ಬುಡಯ ಈ ಲೋಕನು ಕಾಪು ದೇವರಿಗೂ ಔಸಾರ ಸೊಲುಮೆ ಸದಾವಾ ಈ ಲೋಕನು ಕಾಪು ದೇವರಿಗೆ ಔಸಾರ ಸೊಲುಮೆ ಸದಾವಾ ಆದೇಕಿದ ಜೀವದ ಸಂಕಟ ದೂರ ಮಲ್ಪುನ ಬೀರರ ನಿಂಪುಂಡ ಉತ್ತವುದಾಂತೆ ಪಿರಣನು ಕಾದ ಉತ್ತವುದಾಂತೆ ಪಿರಣನು ಕಾದ ದೇವಿರು ಒರಿ ಬಾಯಿರು ಪಂಡ ಬರವವು ಮಾಜಿದು ಅಂತ್ಯನೆ ಆಡಲ ಕೆರ್ಪೈ ಬುದ್ಧಿನ ಎಲ್ಕುದ ನನ ತೆರಿದಾಡಲ ಬಿಲೆ ಕೊರುಲ ನಿನ್ನ ಕಾಯುಗು ಸಬುರುನು ಕೊರುಲ ನನ ತೆರಿದಾಂಡಲ ಬಿಲೆ ಕೊರುಲ ನಿನ್ನ ಕಾಯುಗು ಸಬುರುನು ಕೊರುಲ ಮುರುದಾಯೇ ಈ ಅಪವಾದ ಮೂಲದಾಯೇ ಈ ಅಪವಾದ ಯಾನ ಪಲ್ಡಿನ ಪಾತೆರ ನಡಪಾಲ ಮುಳುದಾಯಿ ಈ ಅಪವಾದ ಮುಳುದಾಯಿ ಈ ಅಪವಾದ ಯಾನ್ ಪಲ್ಡಿನ ಪಾತೆರ ನಡಪಾಲ ಯಾನ್ ಪಲ್ಡಿನ ಪಾತೆರ ನಡಪಾಲ ಪಾತೆರೆ ನಾ ಪಾತೆರು ದಾನೆ ನಾಳೆ ಬರ್ಪುಜ ಒಂಜಿ ದಾಯ ಧರ್ಮ ಒಂಜಿ ಜೀವನ ಬಲಿದೆ ತೊಂಡರ ಮಾರೆ ಪಾಪದ ಜೀವನ ಬಲಿದೆ ತೊಂದು ನಿಖಲ್ನ ಸಾರ್ಥಕ ಓಡದ ಒಂಜಿ ಪಾಪದಪ್ಪೆ ಮಗೆ ಧರ್ಮಗು ಪೋಯತ್ತ ವೈದ್ಯರೇ ದಾಯ ಪಾತೆರ್ ಜಾರ್ ದಾಯ ಪಾತೆರ್ ಜಾ ಪಾತೆರು ಪಾತೆರು ಕಿರ್ತರಾಕಲೆತ್ತ ಒಡೆ ಬತ್ತೇನು ಅಣ್ಣನಕ್ಲೆ ನಮ್ಮ ಪಾತೆರ್ನಗ ಓಲು ಪಾತೆರೊಂದುಲ್ಲ ದಾದ ಪಾತೆರೊಂದುಲ್ಲ ಪನ್ಪುನೆ ಚೂರು ಯೋಚನೆ ಮಲ್ಪೊಡವೆ. ಖಾಲಿ ಮುಲ್ಪ ಬತ್ತದು ನಿಕ್ಲೆಗ್ ಸಂಬಂಧಪಟ್ಟ ಒಂಜಿ ಜೂವ ಪೋಂಡು ಬಂಡಿ ಬೆಟ್ಟಿಗೆ ನಿಕ್ಲು ಈ ನಮೂನೆ ಬೊಬ್ಬೆ ಪಾಡ್ದು ಈ ಕೆರಿಯ ಈ ಕೆರಿಯ ಈ ಕೆರಿಯ ಅಂದ್ ಎನ್ನಂಚಿದ್ ಬಿರೆಲು ತೋಜಾದ ನಿಕ್ಲು ಬೊಬ್ಬೆ ಪಾಡ್ ಬರತ್ತೆ. ನಿಕ್ಲ್ನ ಮನಸ್ಸಿಗೆ ಏತು ಬೇಜಾರಾಪುನ ಆತೇ ಮನಸ್ಸಿಗೆ ಎಂಕ್ಲ ಬೇಜಾರಾಪುನನ್ನ ನಿಕ್ಲದತ್ತನ ಮನಸ್ಸೇ ಎಂಕ್ಲ ವೈದ್ಯರ್ ನಕ್ಲಪ್ಪುನು ಅವೇ ದಾದನ ಒಂಜಿ ಅಚಾನಕ್ ಅದೊಂಜಿ ಪ್ರಾಣ ಪೋಣುಂದಾಂಡ ಬೊಬ್ಬೆ ಪಾಡುವರತೆ ವೈದ್ಯರ್ನ ನಿರ್ಲಕ್ಷ್ಯ ವೈದ್ಯರ್ನ ನಿರ್ಲಕ್ಷ್ಯ ವೈದ್ಯರ್ ಕೆರಿಯರ್ ವೈದ್ಯರ್ ಕೆರಿಯರ್ ಅಂದನ್ನ ಸರಿ ನಮ್ಮ ಯೋಚನೆ ಮಲ್ಪಡ ದಾದ ಗೊತ್ತುಂಡಿ ನಿಕ್ಲ್ ಲೆಕ್ಕನೆ ಎಂಕ್ಲ ನರಮಣಿ ಅನ್ನ ಎಂಕ್ಲ ನರಮಣಿ ಎಂಕ್ಲ ದೇವೇರ್ ನಕ್ಲು ದಾಲತ್ತಾತೆ ಎಂಕ್ಲ ದೇವೇರ್ ನಕ್ಲಿ ಎಂಕ್ಲ ಬದುಕ ಬಂದ್ ಮನ್ಪುಜ ದೇವೇರ್ನ ದಯತ್ತನಾರ ಬದುಕು ಬೇರೆ ಬಂಡದ ಎಂಕ್ಲ ಅಡಿಯಲ್ಲ ತೊಂದು ಬೋಪ ನನ್ನೊಂಜಿ ದಾದ ಗೊತ್ತುಂಡಿ ನಿಕ್ಲು ಪನ್ಪರು ಆ ಆರು ಉಳ್ಳೇರು ಆರು ಉಳ್ಳೇರು ಪಂಡಿತರು ಉಳ್ಳೇರು ಆರು ನಾಡಿಯಲ್ಲ ತೊಂಬೋಯ್ ಇಲ್ಲೇ ತೊಂದು ಬರ್ಪಾರು ಸೈಪುನಂಚಿನ ಸ್ಥಿತಿಡುತ್ತನಾಯನೆ ಎಂಕ್ಲ ಪೊರ್ಲುಡು ಮರ್ದು ಮಲ್ತದು ಆಯೆ ಉಸಾರಾದ ಪೋನಾಗ ದಾದ ಪನ್ಪಾರು ದೇವೇರ್ನ ದಯತ್ತನ ಆಯಂಜಿ ಬದುಕ್ರಿಯಪ್ಪ ಓಲಾಂಡಲ ಆರು ಪಂಡಿತರು ಬದುಕ ಇருந்து ನಿಕ್ಲು ಪನ್ಪಾರನ್ನ ಇಜ್ಜತೆ ಈಡೆ ಬತ್ತನಂಚಿನ ರೋಗಿಯೋರಿ ಆಯನ ಹಣೆ ಬರ ಅಂಚತ್ತಂದು ಆಯುಷ್ಯ ಆತೆ ಇಪ್ಪುಂಡು ಆಯ ಆಯುಷ್ಯ ಮುಗಿದು ಮುಲ್ಪ ಕೈ ಮೀರ್ದು ಆಯನ ಜೂವ ಪೋಣು ನನ್ನ ದಾದ ಮನ್ಪಾರು ಆಯೆ ಕೆರಿಯೇ ಆಯೆ ಕೆರಿಯೇ ಆಯೆ ಕೆರಿಯೇ ಅಂದ್ ಮನ್ಪಾರತೆ ದಾಯಗಣ್ಣ ಎಂಚಿತ್ತನ ಅಪವಾದ ಎಂಕ್ಲ ಮಿತ್ತಿ ದಾಯ ಎಂಚಿತ್ತನ ಅಪವಾದ ಎಂಕ್ಲೆಲ್ಲ ನರಮಣ್ಯರಿ ಎಂಕ್ಲೆಲ್ಲ ಕಲ್ತದೆ ಬರ್ಪನಕ್ಲು ಅವೇ ಒಂಜಿ ಪಾಪದಾಯನ ಕೆರಡು ಬನ್ಪನಂಚಿನ ಉದ್ದೇಶೋಡು ಎಂಕ್ಲ ಕೆರ್ಪುನಂದಾಂಡ ಮಾತೆರ್ಲ ವೈದ್ಯರ್ನಕ್ಲು ಬದುಕೊಡಂಡತೆ ಒರಿಲ ವೈದ್ಯ ಒರಿಲ ಮರ್ದು ಕೊರ್ಪುನೆ ಸೈಯರ್ ಬಲ್ಲಿತ್ತಂಡತೆ ವೈದ್ಯರ್ನಕ್ಲ ಮಲ್ಲ ಬರ್ಪನಂಚಿನ ಅಪವಾದವು ಗೊತ್ತುಂಡಿ ಒಂಜಿ ಕೂಲಿ ಬೇನೆ ದಾಡೆ ಪೋವಾಡು ಕೂಲಿ ದೆಪ್ಪದ ರಡ್ಡು ದಿನ ಬೇನೆ ಹೆಚ್ಚೆತ್ತನ ಪನ್ಪುನಂಜಿನ ಆಯ್ ಕೂಲಿ ದೆತ್ತನೆ ಒಟಾರೆ ವೈದ್ಯೆ ಒಟಾರೆ ವೈದ್ಯೆ ಒಟಾರೆ ವೈಪೆರೆ ಎಂಚಿನ ಗುಯಲಿಡ್ದು ನೀರು ಐಪುಣ್ಣ ಐಕೊಂಜಿ ಕ್ರಮ ಇಜ್ಜ ಅವೇ ವರಿ ಬಂಜಿ ಬೇನೆ ದಯ ಬರಡಿ ಬಂಜಿ ಬೇನೆ ಜೋರಾಣ ತಾನು ಪನ್ಪುನಂಜಿನ ಆ ಎಂಚಿ ಸಾವದ ಮರ್ದು ಕೊರ್ತಿನಿಯಾ ಎಂಜಿನ ಮರ್ದು ಕೊರ್ತೀನಿ ಆಯಕ ದಾಲ ಗೊತ್ತುಜ್ಜಿ ಆಯಕ ದಾಲ ಗೊತ್ತುಜ್ಜಿ ಆಯನ ಅಂಚೈತಿಂದಾಂಡ ಎಂಕ್ಲ ದಾದ ಅಲ್ಪೇರೆ ಸಾಧ್ಯ ಉಂಡು ಅತ್ತೆ ಈ ಜನ ತಿಗಲ ಬೇನೆಡು ಎತ್ತ ಸಮಯಕ್ಕೂ ತುಂಬ ಬತ್ತದಿತ್ತಂಡು ಸುರು ಬತ್ತದ ಪುನಗನೆ ಯಾನ ಪಂಡದಿತ್ತೆ ಅಣ್ಣ ಈರು ಮಲ್ಪುನಂಚಿನ ಬೇಲಿನ ಬೇತೆ ಬೇಲಿನ ತೂಲೆಣ್ಣ ಈರು ಪುಗ್ಗೆ ನನ್ನ ಲೆಕ್ಕೊಡ್ದಿಚ್ಚ ಉರಿಪೆರೆ ಪೋಡ್ಚಿ ಈರೆಗೆ ತಿಗಲೆಗೆ ಸಂಬಂಧಪಟ್ಟನಂಚಿನ ಕಾಯಿಲೆ ಉಂಡು ಈರು ನನ್ನಲ್ಲ ಒಂದುವೇ ಬೇಲಿನ ಮಲ್ತೊಂದು ಪೋಣಂದಂಡ ಈರಿನ ಜೀವಗೂ ಅಪಾಯ ಉಂಡು ಯಾನ ಬಾಯಿಗೆ ನೀರು ಮೈತದ ಪಂತೆನ್ನ ಅಪ್ಪಗ ನಿಕ್ಲಿ ಏರನ್ಲ ಬತ್ತಾರೆ ಇಡ್ಯಾರನೊಟ್ಟಿಗೂ ಬತ್ತದ ಜರತೆ ಆರ್ ದಾದ ಮಲ್ತೇರಿ ಯಾನ ಪನ್ನೇನು ಒಟ್ಟಾರೆ ಆ ಬಿಎಂ ಬೆಗದಾದನ ಲಾಭ ಉಂಡು ಬಿಯ ದುಡ್ಡು ಮಲ್ಪೆರೆ ಬೋಡದ ಪನ್ಪುನು ಎಣ್ಣೇರು ಆರು ಯಾನ ಪನ್ನ ಪಾತೆರು ನಾಡೆಗೆ ಇನ್ನು ಬುಡಿಯೇರು ಆರ್ನ ಬೇಲೆ ನಾರು ಮಲ್ತೊಂಪೋಯರು ಇನಿಕನಗ ಜೋರಾಂಡು ಕೈ ಮೀರಿದು ಪೋಂಡು ಬಣ್ಣಗ ನಡತೊಂದು ಬತ್ತದೇರನ್ನ ಜುವದ ಮರ್ಕೊಡು ನಡತೊಂದು ಬತ್ತದೇರು ಪೋಯ್ ಬುಕಾರನ ಸ್ಥಿತಿ ಅಂಚತ್ತನ ಗೊತ್ತು ನಿಕ್ಲಿಗೆ ಇಜ್ಜತೆ ಎಂಕ್ಲ ಮಲ್ಪನಂಚಿನ ಪ್ರಯತ್ನನು ಎಂಕ್ಲ ಮಲ್ಪು ಅಣ್ಣ ಪ್ರತಿ ಒಂಜಿಲ ನಮನ ಕಾಪುನಂಚಿನ ದೇವೇರ್ನ ಕೈಟುಪ್ಪು ನನ್ನ ಆಯುಷ್ಯ ಪನ್ಪುನವು ದೇವೇರು ಬರೆಪುನು ಗೊತ್ತಂಡತೆ ಪಂಡಿತೇರ್ ನಕಲು ಒರಿಯಾಗ ಉಸಾರಿದ್ಯಂದಂಡ ಆಯನ ಉಸಾರಿದ್ಯಂದೇನು ಮಾತ ಗುಣ ಮಲ್ಪುನತ್ತನ್ನ ಒರೋನೆ ನೀರು ಬಣ್ಣಗ ಒರೋನೆ ಜಾಲ್ಗೆ ಬರ್ಪುನ ಬೊರ್ಚಿ ಬಣ್ಣದ ನಮ್ಮ ಕನಿ ಮಲ್ತದು ಎಂಚ ಕೊರ್ಪನ ಅಂಚನೆ ಉಸಾರಿದ್ಯಂದನಗ ಐಕ್ ಬೋಡಾಯಿನ ಒಂಜಿ ವಿಧಾನವನ್ನು ಮಲ್ತದು ಉಸಾರಿದ್ಯಂದಾರನ ರೋಗವನ್ನು ದೂರ ಮಲ್ತದು ಕೊರ್ಪುನ ಮಾತ್ರ ಪಂಡಿತೇರ್ನ ಬೇಲೆ ಬುಕ ಆಯನ ಮುಗಿನಂಚಿನ ಆಯುಷ್ಯವನ್ನು ಒರಿಪುನವು ವೈದ್ಯರ ನಕಲ್ನ ಬೇಲೆ ಅತ್ತನ್ನ ಗೊತ್ತನ್ನತೆ ನನ್ನ ಆಂಡಲ್ಲ ತೆರಿಲಿ ಒಟ್ಟಾರೆ ದಾದನ ಆಂಡು ಆಯನ ಆಯುಷ್ಯ ಮುಗಿದು ವೈದ್ಯರ್ನ ಜಾಲ್ಡು ಸೈತ್ಯ ಬಂಡು ಬೆಟ್ಟಿಗೆ ವೈದ್ಯರ್ನ ನಿರ್ಲಕ್ಷ್ಯ ಬಂಡದು ಜೋರು ಬೊಬ್ಬೆ ಬಾಡ್ದು ಗಲಾಟೆ ಮಲ್ಪುನತ್ತನ್ನ ನಿಕ್ಲ್ ಲೆಕ್ಕನೆ ಎಂಕ್ಲ ನರಮಣಿಯರ್ ಪನ್ಪುನಂಚಿನ ಸತ್ಯವನ್ನು ನಿಕ್ಲು ತೆರಿಯೋಲ್ನೆ ಅವೇ ವೈದ್ಯರೇ ಓ ಎಂಕ್ಲೊಂಜಿ ಆತ್ಮೀಯನ ಕಲೆ ಉಂಡ ಆ ಬೇನೆ ಬೇಜಾರು ಬಾಯಿಗೆ ಬತ್ತಲಕ ಪಾತೆರ್ಯ ಈರ್ಲವರಿ ನರಮಣಿ ಈರ್ಡಲೊಂಜಿ ಮಾನವೀಯತೆ ಉಂಡು ಪನ್ಪುನವು ಎಂಕ್ಲೆಗ್ ಮದತ್ತು ಉಂಡು ಬೋರ್ಡ್ ಮಂಡದ ಏರ್ ಕೆರ್ಪೇರ ಅತ್ತ ಬೋರ್ಡ್ ಮಂಡದ ಏರ್ ಕೆರ್ಪೇರ್ ಯಾನ್ಲ ನರಮಣ್ಯತಿ ಖಂಡಿತ ಎಂಕ್ಲ ಕೆರಿಯರ ಏರ್ ಎಂಕ್ಲ ಕೆರಿಯರ ಏರು ಒರಿಪೇರೆ ಏರು ದೇವೇರ್ನ ಅನುಗ್ರಹ ದೇವೇರ ಎಂಕ್ಲನ ಕೈಟ್ ಮಲ್ಪಾವುಂಡು ಅತ್ತ ಅಂಚಾಂಡಲ್ಲ ನಿಕ್ಲ್ನ ಕೆಲವು ಮಾರ್ಗದರ್ಶನವನ್ನು ಎಂಕುಲು ಪಾಲಿಸಾವಂದೆ ಎಂಕುಲು ನಿಕ್ಲು ಪಣ್ಣೆ ನಿಕೇನಂದೆ ನಿಕ್ಲು ಕೊರ್ನ ಒಂಜಿ 4 ದಿನ ತಿಂದು 2 ದಿನ ತಿಂದದ್ದು ಒರಿನೇನು ದಕ್ಕದು ಎಂಕುಲು ಐತ ಬಗ್ಗೆ ನಿರ್ಲಕ್ಷ್ಯತೆ ತಂದು ಎಲ್ಲ ಕಾಯಿಲೆ ಜೋರಾನಾಗ ಅವು ವೈದ್ಯರ ಮಲ್ತನ ತಪ್ಪು ಅನ್ಪ. ಕೆಲವು ಸರ್ತಿ ನಮ್ಮ ವ್ಯಕ್ತಿ ಆದವ್ರಿ ಆಲೋಚನೆ ಅಲ್ಪಡು ವೈದ್ಯರು ದಾನೆ ಆಯನ ಒಟ್ಟೂಗೆ ಬರಿಯರ ಅಪಡ ಆರು ಒಂಜಿ ಮರ್ದ ಮಾತ್ರೆನ ಬರೆದು ಕೊರ್ಪೇರು ಐನ್ ಇಂಚ ದೆತೊನೊಡು ಅನ್ಪೇರು ಒಟ್ಟುಗು ಒರಿಯನೊಟ್ಟು ಪೋದು ಇಂಚ ಇತ್ತು ಬರ್ತುಗೆ ದೆತ್ತೊಲ್ಲೆ ಇಂಚನೆ ದೆತ್ತೊಲ್ಲೆ ಏಪಲ ಪಣೊಂದಿಪ್ಪೇರ ಅಪಡ ಅಪಗ ದೆತೊನೊಡು ಐನ ಏರು ರೋಗಿ ಐನೆ ಎಣ್ಣೆಡು ಒಂದು ಎನ್ನ ಕಾಯಿಲೆಗು ಬೇರೊಂಜಿ ಮಾರ್ಗದರ್ಶನ ಮಲ್ತದೇರು ದೆನ್ನು ಪೊರ್ತು ಪೊರ್ತುಗೆ ಯಾನು ಗೆತೊನೊಡು ಎಂಕ್ ಬದುಕು ಬೋಡು ಯಾನು ಬದುಕೊಡು ಆಂದ್ ಬರ್ತ ಆಯೇ ಸಂಕಲ್ಪ ಮಲ್ತದ ನಿಶ್ಚಯ ಮಲ್ತಂಡ ಆ ದೇವರ್ನ ದಯ ಆಯಗ್ಲಾ ತಿಕ್ಕೊಂಡು ಯಾನು ಮಲ್ತಂಡ ನಿರ್ಲಕ್ಷ್ಯ ಈರೆಗ್ ನೆಡ್ತು ದಾನೆ ಸುಖ. ಸಾಮಾನ್ಯ ಜನಕ್ಕುಲೊಂಜಿ ಎಲ್ಲೇ ಬುದ್ಧಿ ಹೋಗೊತ್ತು ನನ್ನ ನಮ್ಮಡ ಆ ವಿಮೆ ಉಂಡು ನಮ್ಮಡ ಈ ವಿಮೆ ಉಂಡು ಇಂಚಿತ್ತಿನ ಜಾಗಕ್ಕೆ ಪೋಂಡ ಮಾತ್ರ ಒಂದು ನಡಪುಣೆ ಐಕ್ ಬೋಡದು ಈಡೆ ಪೋಯಿ ಆಯನಡೆ ಪೋಪುನು ಬಿಡ್ಚ ಅಲ್ಪ ದುಡ್ಡು ಕೊರಡು ಇಂಚಿತ್ತಿನ ಮತ ಕೀಳರಿಮೆಯನ್ನು ಬರಿಕದಿದು ಆರೋಗ್ಯವೇ ಭಾಗ್ಯ. ನಮ್ಮ ಆರೋಗ್ಯತ್ತಿನ ಎಲ್ಲ ದುಡ್ಡು ಏತಲ ಸಂಪಾದನೆ ಮಲ್ಪ ಆರೋಗ್ಯಕ್ಕೂ ಬೋಡದು ದುಡ್ಡು ನೊಂಜಿ ಚೂರು ಖರ್ಚು ಮಲ್ಪನಾಗ ದುಂಬು ಪಿರ ತೂವರ್ಚಿ ಒಯ್ತೊಯ್ತ ವೈದ್ಯರ ನಕಲು ಉಳ್ಳೇರ ಐತೈತಾಡಿಗೆ ಪೋಲಿ ತಿಗಳೆ ಬೇನೆ ಲಕ್ಕಣ ಬಂಡದು ಬಂಜಿ ಬೇನೆಗೆ ಮರದು ಕೊರ್ಪನಾರ ನಾಡಿ ಪೋವರ್ಚಿ ಗಂಟು ಬೇನೆ ಲಕ್ಕಣ ಬಂಡದು ತಿಗಳೆ ಬೇನೆದಾರ ನಾಡಿ ಪೋರ್ಚಿ ಗಂಟು ಬೇನೆ ಲಕ್ಕಂಡ ಗಂಟು ಬೇನೆ ದಯನಾಡಿಗೆ ಪೋಡು ತಿಗಳೆ ಬೇನೆ ಲಕ್ಕಂಡ ತಿಗಳೆ ಬೇನೆ ದಯನಾಡಿಗೆ ಪೋದು ನಿನ್ನ ಮಾತ ಸಾಮಾನ್ಯ ಜನಕ್ಕಳು ಮಾತ ತೆರಿದು ಏಪ ವ್ಯವಹಾರ ಮಲ್ಪಿರಣ್ಣ ಇಂಚಿತ್ತಿನ ವಾ ಸಮಸ್ಯೆ ಎಲ್ಲ ಒಲ್ಪಲ ಬರ್ಪುಜಿ. ವೈದ್ಯರೇ ನಮ್ಮ ಸಮಾಜದ ಬೇತೆ ಬೇತೆ ವಿಭಾಗಗಳು ಇಂಚಿತ್ತಿನ ಘಟನೆలను ಘಟನಾವಳಿನ ಮಾತ ಎಂಕಲು ತೂಪ ತನ್ನ ಆಪ್ತೆ ಒರಿ ತನ್ನ ಸಂಬಂಧಿಕೆ ಒರಿ ಉಲೈ ಸೈತೆ ಎಂದಾಂಡ ಇಡೀ ಕಟ್ಟವನನ್ನೇ ಬತ್ತದ ಲಗಾಡಿ ಕೊರ್ಪಿನಂಚಿನ ವ್ಯವಸ್ಥೆ ಎಲ್ಲ ಒಂದುಂಡು ದಾಯೆ ಎನ್ನ ಆತ್ಮೀಯ ಈ ಕ್ಷಣ ಮಾತ್ರೋಡು ಎಂಕಲು ಕಲೆ ಒಂದ ಪನ್ಪಿನ ಆ ವೇದನೆಡು ಅಂಡ ದೇವೇರ್ನ ಸೃಷ್ಟಿ ದೇವೇರ್ನ ನಿಯಮ ಪನ್ಪಿನವು ಬೇತೆ ಉಂಡತಿ. ಈ ಭೂಮಿದು ಏತು ಜನ ಏತು ಜನಕುಲು ಬೋಡ ಆತೇ ಜನಕುಲು ಒರಿಪಾವುನ ಏತು ಜನತ ಅಗತ್ಯ ಉಂಡ ಆತೇ ಜನ ಸೃಷ್ಟಿ ಮಲ್ಪಿನವು ದೇವೇರ್ನ ನಿಯಮ ಅಂದು ಬಂಡಿ ಬೊಕ್ಕ ವೈದ್ಯರಾಯಿನ ಈರೆರ್ದು ದಾದಾಯರುಂಡು ಎಂಕ್ಲು ಈ ನಮ್ನೆ ಅರಬಾಯಿ ಪಾಡ್ನ ಎಂಕ್ಲೆರ್ದು ದಾದಾಯರುಂಡು ಅಣ್ಣ ಪಂಡಿ ಬೆಟ್ಟಿಗೆ ವೈದ್ಯರು ಮಲ್ತೇರಂದು ಪನ್ಪೆರತೆ ಎಂಕ್ಲ್ನ ಅವಸ್ಥೆಯನ್ನು ಎಂಕ್ಲ ಏರ್ಡ ಪನ್ಪುನಣ್ಣ. ಮಧ್ಯರಾತ್ರಿ ಅಂದಿದ್ದಿ ಬೊಲ್ಪುಂದಿದ್ದಿ ಮಧ್ಯಾಹ್ನದಿದ್ದಿ ಬುಡೆದ್ದಿನೊಟ್ಟಿಗೆ ಜೋಕುಲ್ನೊಟ್ಟಿಗೆ ಒಂಜಿಗಳಿಗೆ ಕುಳ್ಳುದು ಪಾತೇರ್ರೆ ಪುರುಸೊತ್ತುಂಡ ಆ ಪೊರ್ತುಡು ಪಕ್ಕ ಲೆಪ್ಪು ಬತ್ತು ನಿಂಚಿನೋರಿ ಬತ್ತೆಂದು ಮಂಡೆ ಎಂಕ್ಲ ಅಲ್ಪಡ್ದು ಲಕೊಂದು ಬರಪು ಜನ ಎಂಕ್ಲ ಇಂಚಿನ ಸಂಕಷ್ಟವನ್ನು ಮಾತ ಎಂಕ್ಲ ಏರ್ಡ ಪನ್ಪುನಣ್ಣ. ಅತೆ ಖಂಡಿತ ಎಂಕ್ಲ ದಾದನ ಒಂಜಿ ಬಾಯಿ ತಪ್ಪು ಪಾತೆರ್ದು ಬೋಂಡು ದಯಮಲ್ತ ಮಾಪು ಮಲ್ಪಲೆ ಎಂಕ್ ಇತ್ತ ತೆರಿನ ಒಂಜಿ ಸತ್ಯ ವೈದ್ಯರು ಪಂಡ ಕಣ್ಣುಗು ತೋಜಿನ ದೇವೇರು ಪಂಡ ಸತ್ಯ. ಅತೆ ಮಾತಾಂಡ್ ಎಕಡಿರೊಂಜಿ ಪಣ್ಣಂಚಿನ ಪಾತೆರ ಉಂಡತೆ ಅವು ನಿಜವಾದ ಎನ್ನ ಉಡಲ್ಗ ನಾಟನ್ ಮುಲ್ಪಡ್ದು ಈರು ಪಂಡನೆ ಬೆಚ್ಚೋಡಾದಿಪ್ಪು ಮುಲ್ಪ ವೈದ್ಯರು ವೈದ್ಯರು ರೋಗಿಲ್ ನಕಲ ಈತಿತ್ತು ಮರ್ದು ಬೋಡು ಪನ್ಪೇರು ಆ ಮರ್ದನ ಅಂಚಿರ್ದು ಕೊಣದು ಕುಡ ಅಂಚಿದ ಜಾಗಿಗೆ ಕೊರ್ಪೇರು ಕುಡ ಇಂಚಿರ್ದು ತರ್ಪ ಬೇರು ಪಿರಾಡೆ ಕೊರ್ಪೇರು ಇಜ್ಜನ್ನ ಇಜ್ಜಿ ಕೆಲವು ದಿಕ್ಕಡ ನಡಪುನಂಚಿನ ವ್ಯವಸ್ಥೆಯಲ್ಲಿ ಇಂಚಿನ ಗೊತ್ತುಂಡೆ ಕೆಲವು ಒಂಜಿ ನಾಲು ಮಾತ್ರೆ ಬೋಡುಂದಂಡ ಅಲ್ಪ ನಾಲೇ ಮಾತ್ರೆ ಬರ್ಪು ಜನ 10 ಮಾತ್ರೆ ಬರ್ಪುಂಡು ಐಟು ಒರಿನೇ ನೆಂಕ್ಲ ಕುಡ ಕೊರ್ಪ ಐನು ನಿಕ್ಲಿ ಕಡೇಕ್ ರೋಗಿನ ಮುಲ್ಪಡ್ದು ಬುಡ್ದುಗ್ ಬೋನಾಗ ಆಯನ ನಿಂಕ್ಲ ಐನು ಕರಿತದು ಕಡಪುಡ್ಬ ಕೆಲವು ಒಂಜಿ ರಡ್ಡು ದಿಕ್ಕಡ ಅಂಚ ಮಲ್ಪುನಕಲು ಉಪ್ಪೇರು ಒರಿ ಅಂಚ ಮಲ್ತೇನ್ ಬಂಡದು ಸಾರ್ವಜನಿಕವಾದ 4 ಜನಕ್ಕೆ ಉಪಕಾರ ಮಲ್ಪುನಂಚಿನ ಜಾಗೆಲೆಗೆ ಅಂಚಿನ ಅಪವಾದನು ಪಾಡೋರ್ಚಣ್ಣ ಸೈತಿ ಬುಕ್ಕ ಪುನೋನು ದೀದು ಕಾಸು ಮಲ್ಪೇರು ಪನ್ಪೇರು ಏರಾ ಒಳ ಒಂಜಿ ದಿಕ್ಕಡು ಮಲ್ತೇರ್ದು ಮಂಡಿ ಮಾತಾ ದಿಕ್ಕುಗಳ ಅಂಚಿತನ ಅಪವಾದನ ಆರೋಪಣ ಮಲ್ಪೊಡ್ಚಿ ನಿಕ್ಲಿ ನಿಯತ್ತಿನ ಬೆನ್ಪುನಂಚಿನ ಎಂಕಲ್ನ ಜಾಗಡು ದಾದಾಲ್ ನಿಂಚಿನ ಸಹಜ ಸಾವಾಯಿ ಬೆಟ್ಟಿಗೆ ಮುಲ್ಪ ಉಂತುದು ಗಲಾಟೆ ಮಲ್ಪುನೆ ಪ್ರತಿಭಟನೆ ಮಲ್ಪುನೆ ದರ್ಪುಣೆತ ಪಗತ್ತೆ ಅಂಚಿತನ ಅನ್ಯಾಯ ಒಲ್ಪ ನಡಪುಂಡು ಐಕ್ ಪ್ರತಿಭಟನೆ ಮಲ್ಪುಲಿ ಎಂಕಲ್ ಲೆಕ್ಕ ಎಡ್ಡೆ ಅದು ನಿಯತ್ತಿನ ಬೆನ್ಪುನಂಚಿನ ಪ್ರತಿಯೊಂಜಿ ವೈದ್ಯರ್ಲ ನಿಕ್ಕಲ್ನೊಟ್ಟಿಗೆ ಎಂಕಲ ಉಂತುಬ ದಯಪಂಡ ಎಂಕಲ್ನ ಮರ್ಯಾದಿಲ್ಲ ಪೋಪುಂಡು ಅಂಚಾದ ಪುನಗ ಎಡ್ಡೆನ್ನ ಒಲ್ಪ ಹಾಲು ಒಂದು ಬಂಡದು ತೆರಿದು ನನ್ನದು ವ್ಯವಹಾರ ಮಲ್ಪುಲಿ ಅವೇ ಎಂಚಿನೆಲ್ಲ ಸಮಸ್ಯೆ ನಮ್ಮಡ ಬಲ್ಲೆ ನಮ್ಮ ತೊಟ್ಟು ಗುಲ್ಲ ಇತ್ತ ತೀರ್ ಪೋಯಿನಾರೆ ಕೊಂಚ ವ್ಯವಸ್ಥೆ ಮಾತ ಮಲ್ಪುಲಿ ನನ್ನ ತೆರಿದಾಂಡಲ ಬಿಲೆ ಕೊರುಲ ನಿನ್ನ ಕಾಯುಗು ಸಬರುನು ಕೊರುಲ ನನ್ನ ತೆರಿದಾಂಡಲ ಬಿಲೆ ಕೊರುಲ ನಿನ್ನ ಕಾಯುಗು ಸಬರುನು ಕೊರುಲ ಕಾನನವಿಲ್ಲ ಓಂಕಾರ ವೀರರು ಕಾನನವಿಲ್ಲ ಓಂಕಾರ ವೀರರು ಕಾಲದ ತಾಳಕ್ಕೆ ನಾಳಿಯು ಬರಲು ಕಾಣದ ಕಾಲವು ಆಸೆಯ ತರಲು ಮೋಗವೋ ಮಾಯೆಯು ಭಾವಿ ಬರೇ ಕಾನನ ವಾಸ ಕಲಿಯುಗ ವರದ ಕಾನನ ವಾಸ ಕಲಿಯುಗ ವರದ ಕಾಲಿನ ಬಳಿ ನಬಲ್ಲೆ ನಿನ್ನ ಕಾಲಿನ ಬಳಿ ನಬಲ್ಲೆ ಶ್ರೀ ಕೇಶವಿಂಬಾದ ನಾಕಳ್ಳಿ ಕಾನನ ವಾಸ ಕಲಿಯುಗ ವರದ ಕಾನನ ವಾಸ ಭದ್ರಂ ಶುಭ ಮಂಗಳ. ಯಕ್ಷ ತೆಲಿಕೆ.